ನಮಸ್ಕಾರ. ಸೂತ್ರಾಕಿನ ಬುಲೆನಕುಲು ಸೂತ್ರೋಗ ಬೇಲಿಯಾನ ಸೂತ್ರನು ಅಡೆತದು ಬಿತ್ತಿ ಬಿತ್ತು ಕುಂಭಾವಂದಿನಲ್ಕ ನಡೆಸಸಿ ಮುಲ್ಯಂದಿನಲ್ಕ ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರಪನ ಚಿತ್ತನ ಮಾಯ ಇಂಚ ನಮನ ಮಾತೆರೆಲ್ಲ ಬಾರಿ ಪಿರ್ತಿಡು ಕಟೊಂದು ಪೋಪುನಂಚಿತ್ತಿನ ತುಳುವನಾಡದ ಕಾರ್ಣಿಕದ ಸತ್ಯಳು ಆ ಸತ್ಯೊಳಗೆ ನಮ್ಮ ಓಮನೇಮ ಕೊರ್ಪ ತಂಬಿಲ ಕೊರ್ಪ ಜಾತ್ರೆ ಉತ್ಸವ ನಡಾವಳಿ ಪೂರ ಕೊರೊಂದು ಬರ್ಪ ಅಂಚಿತ್ತಿನ ಆ ನೇಮ ನಡಾವಳಿದ ಮೂಲ ಉದ್ದೇಶದಾದಂದು ಕೆಂಡ ನಮನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುನಂಚಿತ್ತನ ಸತ್ಯಳು ನಂಕ ಕಬ್ಬಿನಂಚಿತ್ತಿನ ಮಾತ ರೀತಿದ ದೂರ ದುರ್ದೈತಲಿನ ದೂರ ಮಲ್ಪೊಡು ಪಣಪುನಂಚಿತ್ತಿನ ತನ್ಮುಖೇನ ಎನ್ನೆನ ಕೋಡಿಯತ್ತಾವಡು ನೆನತಿಕಾರಿ ಶೀಘ್ರ ಮಲ್ಪೊಡು ಜತ್ತಿಕಾರಿ ಜಯ ಮಲ್ಪೊಡು ಅಂದಕ್ಲೆ ನಂಬೊಂದು ಬರಪ ಐತೊಟ್ಟಿಗೆ ಸಾಮಾಜಿಕ ನ್ಯಾಯ ನಂಕ ಪ್ರಾಪ್ತಿಯಾವಡು ಬರಿ ವಿಶೇಷವಾದ ಸಿಕ್ಕು ಸಂಕಟ ದೂರ ಆವಡು ನೆಕ್ಕು ಬೋಡಾದ ನಮ್ಮ ಮಲ್ತೊಂದು ಬತ್ತನಂಚಿತ್ತಿನ ಈ ಆರಾಧನದ ಬಾರಿ ವಿಶೇಷ ಕಲ ಅವು ದೈವದ ಕಲ ನೆಟ್ಟು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕವುಲ್ಲ ಆಯನಾಯನ ಗುಣಕರ್ಮಗೂ ಅನುಸಾರವಾದ ಜಾತಿ ವಿಭಾಗ ಇಂಚಾತಂಡ ಆಯನಾಯನ ಕರ್ತವ್ಯನು ಆಯಾಯ ಪೊರ್ತುಡು ಆಯಾಯ ರೀತಿಡು ಆಯಾಯ ಮಲ್ತೊಂದು ಬರ್ಪೆ ಅಂಚಿತ್ತಿನ ಪೊರ್ಲ ಕಂಠದ ದೈವದ ಕಲತ ಉಳೈತಿನಂಚಿತ್ತಿನ ವಿಶೇಷತೆನು ಪೂರ ಒಕ್ಕು ದೆತ್ತದ ಸಮಾಜಗ ಪಟ್ಟೊಡು ಐಕೊಂಜಾತು ತುಳಿಪು ಕೊರಡು ಗೇನದ ಬಡವನ ಅರಪಾವಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಬಂದುಡೆ ನಿರಂತರವಾದ ಬೇತೆ ಬೇತೆ ವಿಭಾಗದಕ್ಕೆ ನಮ್ಮ ಈ ದೈವದ ಕಲಟ ಕುಲ್ಲ ಒಂದು ಬತ್ತ ಕೋಡದ ದಿನ ಬಾರಿ ವಿಶೇಷವಾದ ನಮ್ಮ ಕಂಬೆರ್ಲಿನ ಬಗ್ಗೆ ಬಾರಿ ಚರ್ಚೆ ಮಲ್ತ ಐಕ್ ಎಡ್ಡ ರೀತಿಯ ಉತ್ತರ ನಂಗೆ ತಿಕ್ಕಂಡು ಇನ್ನಿತ ದಿನ ನಮಕ್ ಆದಿದ್ರಾವಿಡ ಸಮುದಾಯದ ಕುಲ್ಲ ಕಂಬೆರ್ಲಿನ ಒಂಜಿ ಒರಟು ಆರಾಧನೆ ಮಲ್ತೊಂದು ಬರ್ಪೇರು ಕಾನದ ಕಟದೆರನಕಲು ಕಂಬೆರ್ಲಿಂದ ಲೆಪ್ಪೇರು ನೆತ್ತ ಬಗೆಟ್ಟು ನಮ್ಮ ಅಕಲ್ನ ಸಮುದಾಯದ ಪ್ರಮುಖರು ಬತ್ತುಕೊಳ್ಳೋಡು ಐಟ್ಲ ಒಂಜಾತ ವಿದ್ಯಾವಂತರು ವಿದ್ವಾಂಸರು ಬತ್ತುಕೊಳ್ಳೋಡು ಆ ದೈವದ ಕಲಟ ಕೆಲಸ ಮಲ್ಪನಕಲು ಕೊಲ್ಲೋಡು ಪನ್ಪುನ ನಿಲೆಟ್ಟು ಇನಿತ ದಿನ ಆದಿದ್ರಾವಿಡ ಸಮುದಾಯದ ತುಳುವ ನೆಲದ ಮೂಲ ಮನುಷ್ಯ ಸಮುದಾಯದ ಅಕ್ಲಿನ ಲೆಪ್ಪುನು ಮನ್ಸ ಪಣಪನಂಚಿತ್ತನ ಶಬ್ದೋಡ್ ಲೆಪ್ಪೇರು ಅಂಚಿತ್ತಿನ ಸಮುದಾಯದ ರಡ್ಡು ಪ್ರಮುಖರೇನು ಇನ್ನಿತ ಕಾರ್ಯಕ್ರಮ ಗೌರವಪೂರ್ವಕವಾದ ಲೈದ ನಿಕಲು ಮಾತಿರ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 ಒಂಜಿ 0 ನೆಕ್ ಲೆಪ್ಪು ಕೊರ್ಲೆ ಕುಡರ ಬರೆಯವನ್ಲೆ ಟಿವಿದ ಸ್ಕ್ರೀನ್ ಬರ್ಪಂಡವು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 ಒಂಜಿ 0 ಇನ್ನಿತ ನಮ್ಮ ಲೇಸಿಗೆ ಬತ್ತನಂಚಿತ್ತಿನ ಗೌರವಾನ್ವಿತ ರಡ್ಡು ಜನ ಭಿನ್ನರೆಲ್ಲ ಗೌರವಪೂರ್ವಕವಾದ ಮೋಕೆಡಿ ಎತ್ಕೊಳೋದಿಲ್ಲ. ನಮಸ್ಕಾರ ಸೂರಜಣ್ಣ, ಅಂಜನ ಯಶವಣ್ಣ ನಮಸ್ಕಾರ. ಇನಿ ಬಾರಿ ವಿಶೇಷವಾದ ಆದಿದ್ರಾವಿಡ ಸಮುದಾಯದ ಪುಟದು ಯಶವಣ್ಣ ಈರು ಆ ವಿಭಾಗಡೆ ಅಧ್ಯಯನ ಮಲ್ತದು ಆದಿದ್ರಾವಿಡ ಸಮುದಾಯದ ಕಂಬೆರ್ಲಿನ ಬಗೆಟಾದಿಪ್ಪು ಬೆಲೆಟಜ್ಜನ ಬಗೆಟಾದಿಪ್ಪು ಅತ್ತಂಡ ಕಾನದ ಕಟದೆರ್ನ ಅಕಲ್ನ ಬಗೆಟ್ ಪರಿಪೂರ್ಣ ಐಟ ಅಧ್ಯಯನ ಮಲ್ತದ ಅವನೇ ತೀಸಿಸಾದ ಸಂದೈತ ಮಲ್ತದ ಡಾಕ್ಟರೇಟ್ ಪಡೆಯಿನಾರೆ ನಿಕಲ್ನ ಸಮುದಾಯ ಗಂಜಿ ಪೆರ್ಮೆ ದಾದಕೆಂಡ ದುಂಬುದ ಕಾಲಡು ನಮ್ಮ ಪೂರ ಸಮುದಾಯಡು ಮಲ್ಲ ವಿದ್ಯಾಭ್ಯಾಸ ದೆತ್ತೊನ್ನಕಲು ಬಾರಿ ಕಮ್ಮಿತ್ತೇರು ಇನ್ನು ಐಟು ಮಹತ್ ಸಾಧನೆ ಮಲ್ತದು ಈರು ಮಲ್ಲ ಸ್ಥಾನಡುಳ್ಳಾರ ಅಥವಾ ಆತ ಮಾತ್ರ ತಂದೆ ಇನ್ನು ಶಿಕ್ಷಕಿ ಅದು ಅವಿನ ವಿದ್ಯಾಭ್ಯಾಸ ಕೊರಪನಂಚಿತ್ತೊಂದು ಪ್ರೊಫೆಸರ್ ಆದಿಲ್ಲ ಕೆಲಸ ಮಲ್ತೊಂದುಳ್ಳಾರು ಈರನಿ ಲೇಸಿಗೆ ಮೋಕೆಡಿ ಎತ್ಕೊಂಡಲ್ಲ ಸೂರಜರೆ ಮಹಾನಗರ ಪಾಲಿಕೆದ ಉದ್ಯೋಗಡಿ ಇತ್ತೊಂದು ಐತೊಟ್ಟಿಗೆ ನಮ್ಮ ಹಿರಿಯಾಕ್ಲೆನ ಕುಲಜನ್ಮದ ಸೇವೆದಾದುಂಡ ನಿಗಲ್ನ ಕುಲ ಸತ್ಯುಳ್ನ ಸೇವೆದಾದುಂಡ ಅವಿನೇನೆ ಅಜ್ಜೆರೆಡ್ದು ಒಕ್ಕ ಅಮ್ಮೆರೆಡ್ದು ಒಕ್ಕ ಈರು ನಿನ್ನ ಭಾರಿ ಪೊರುಡು ಪರಿಪಾಲನೆ ಮಲ್ತೊಂದು ಬರಂದುಳ್ಳಾರೆ ಇರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಲ್ಲ ನಮ್ಮ ಸೀದಾ ವಿಷಯಕ್ಕೆ ಬರಂತಿಲ್ಲ. ನಮ್ಮ ದ್ರಾವಿಡರು ಪಂದ್ರ ಪನ್ಪ ಇತ್ತೆ ದ್ರಾವಿಡರು ಬಂಡ ಆದಿ ದ್ರಾವಿಡನ ಆದಿ ಬಂಡ ದ್ರಾವಿಡರು ಪೂರ ವಾವಾ ಜಿಲ್ಲೆಲೆಡು ನಂಗೆ ಪಸರಿಸದುಳ್ಳೇರು ನಂಗೆ ಪ್ರಪ್ರಥಮವಾದ ದ್ರಾವಿಡರು ಉಡುಪಿದಂಚಿ ಬೇರೆಲ್ಲೆನಿಕೆದಾತ ಮಾತ್ರ ಇಪ್ಪು ಬಕ್ಕ ಇಂಚಿ ಕುಡ್ಲ ತಾಲೂಕು ಬಂಟ್ವಾಳ ಮೂಡಬೆದ್ರೆ ಕಾರ್ಕಳ ಗಟ್ಟರ್ದು ಮಿತ್ತುಲ ಅಂಚುಲ್ಲೇರು ಇತ್ತೆ ಎಂಕ್ಲೆಗ್ ಗಟ್ಟರ್ದು ಮೂಲ ತೀರ್ತು ಆದಿ ದ್ರಾವಿಡ ಗಟ್ಟರ್ದು ಮಿತ್ತು ಆದಿ ಕರ್ನಾಟಕ ಬನ್ಪಿನ ಜನಸಂಖ್ಯೆ ಅಂತ ಜಾಸ್ತಿ ಇಲ್ಲ ಆದಿ ಕರ್ನಾಟಕ ಅಂತ ಬಂಟ ಆದಿ ಕರ್ನಾಟಕ ಅಂತ ಎಂಗ್ಲೆ ಬನ್ಪೇರು ಗಟ್ಟರ್ದು ಮಿತ್ತುಗೆ ಗಟ್ಟರ್ದು ತೀರ್ತು ಎಂಗ್ಲೆಗ್ ಆದಿ ದ್ರಾವಿಡ ಅಂತ ಬನ್ಪೇರು ಯಶಣ್ಣ ದಾದ ಬನ್ಪೇರು ಇನ್ನೊಂಜಿ ನಮ್ಮ ಆರಾಧನೆದ
ಮೂಲೋರ್ದು ನಮ್ಮ ಆದಿ ದ್ರಾವಿಡರು ಏರು ಎಂದು ನಮ್ಮ ತೆರಿಯೊಂಡ್ರೆ ಪೋಂಡ ಬಹುಶಃ ಸೂರಜನ್ನೆ ಪನ್ಲೆಕ್ಕನೆ ಉಡುಪಿರ್ದು ಅಂಚಿಗೆ ಮತ್ತು ಕಾನದ ಕಟ್ಟದರಿನ ಆರಾಧನೆ ಮಲ್ಪುನ ಈ ಸಮುದಾಯ ಆದಿ ದ್ರಾವಿಡರು ಎಂದು ಲೆಪ್ಪುನ ಈ ಸಮುದಾಯ ಮತ್ತು ಬೆರಳೆಣಿಕೆ ದಾತು ಉಲ್ಲೇರು ಬಾಕಿ ಊರಿನ ಪೂರ್ತಿ ಅವಿಭಜಿತ ದಕ್ಷಿಣ ಕನ್ನಡದಲ್ಲಿ ಆಯ್ತಾ ಒಟ್ಟುಗು ಘಟ್ಟ ಪ್ರದೇಶಗ್ ಕೂಲಿ ಕಾರ್ಮಿಕರಾದ ಪೋಯಿನಕ್ಕಲ್ಲ ಅಲ್ಪ ಕಾನದ ಕಟ್ಟದರಿನ ಆರಾಧನೆ ಮಲ್ಪರು ಒಂದು ಜಾತ್ ಕೆಲವು ದಿಕ್ಕಡು ಅಕ್ಲು ಕಾನೂನುದ ರೀತಿ ದೆತ್ತೊಂದಿನ ಸರ್ಟಿಫಿಕೇಟ್ ಬೇತೆ ಬೇತೆ ಪುದರುಂಡು ಅಂತೂ ಅಕ್ಲೇನ್ ಪೂರರೆಲ್ಲ ನಮ್ಮ ಆದಿ ದ್ರಾವಿಡರು ಎಂದೇ ಪರಿಗಣಿಸಬಹುದು ಎಂಕ ಅನ್ಸನ್ಸು ಅತ್ ಇತ್ತೆ ಕಾನೂನು ರೀತಿಡ್ ಅಕ್ಲಿಗೆ ಸರ್ಕಾರ ಜಾತಿ ಸರ್ಟಿಫಿಕೇಟ್ ಕೊರ್ಪುನು ಕಾಸ್ಟ್ ಸರ್ಟಿಫಿಕೇಟ್ ಐಟ್ ಪ್ರವರ್ಗ ಪಾಡು ಇತ್ತ ಪರಿಶಿಷ್ಟ ಜಾತಿ ಪಂಬದ ಸಮುದಾಯ ಪರಿಶಿಷ್ಟ ಜಾತಿ ನಲಿಕೆ ಸಮುದಾಯ ಪರಿಶಿಷ್ಟ ಜಾತಿ ಆದಿದ್ರ ನಿಗಲ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಜಾತಿ ಆದಿದ್ರಾವಿಡ ಸಮುದಾಯ ಆದಿ ದ್ರಾವಿಡ ಸಮುದಾಯ ಆದಿ ಕರ್ನಾಟಕ ಅಂದ್ಲ ಪಾಡ್ನ ಪುಂಡ ಐಟ್ ಆದಿ ಕರ್ನಾಟಕ ಅಂದು ಮೆನ್ಷನ್ ಮಲ್ತದನ್ನ ಸರ್ಟಿಫಿಕೇಟ್ ಉಂಟು ಅವತ್ತಂದೆ ಹಸಲರು ಅಂಚಿತ್ತಿನ ಸರ್ಟಿಫಿಕೇಟ್ ಹೊಲೆಯ ಅಂಚಿತ್ತಿನ ಪೂರ ಪುದರ್ಲ ಸರ್ಟಿಫಿಕೇಟ್ ಕೊಡ್ತಾರೆ ದ್ರಾವಿಡಗೆ ಸಂಬಂಧಪಟ್ಟಿನ ಅಂಡ್ ಅಕ್ಲೇನು ಆದಿ ದ್ರಾವಿಡದ ಆ ಮಲ್ಲ ಕ್ಯಾನ್ವಾಸ್ದ ಉಲೈ ನಮ್ಮ ಸೇರ್ಸವುಡು ಅಂಡ ಕಾನದ ಕಟ್ಟದೇರನ ಆರಾಧನೆ ಮಲ್ಪುನ ಸಮುದಾಯವು ಪೂರ ಉಲ್ಲ ಅಕ್ಲೇನ ಪುದರ್ ಬೇತೆ ಬೇತೆ ಉಪ್ಪು ಇತ್ತೆ ನಮ್ಮ ಒಂಜಿ ಚೂರು ಸಂಘರ್ಷಾತ್ಮಕ ಪಾತೆರಂದೆ ತೊಂದ್ರೆ ಮೇಲೆ ಒಂಜಿ ಪೊರ್ತುಡು ಹೊಲೆಯ ಪಣಪುನಂಚಿತ್ತನ ಶಬ್ದನೇ ಬಾರಿ ನಿಷೇಧ ಮಲ್ಪುನಂಚಿತ್ತನ ಅನಿವಾರ್ಯತೆ ಸರ್ಕಾರ ಬರ್ತನ ಬಲ್ಲಿಲವು ಅಗತ್ಯತೆ ಉಂಡ ನಿಷೇಧ ಮಲ್ಪುನ ಬಹುಶಃ ಎಂಕ್ ದಾದ ಅನಿಸುನು ಪಂಡ ಆ ಪರ್ಟಿಕ್ಯುಲರ್ ಪದನು ದೆತೊಂದು ಏನೊಂಜಿ ಕೀಳು ಒಂದು ಮಲ್ತದು ಒತ್ತುದು ಪನ್ಪುನ ಒತ್ತುದು ಈ ಹೊಲೆಯೇ ಎಂದು ಪನ್ಪುನ ರೀತಿ ಒಂಜಿ ಋಣಾತ್ಮಕವಾದ ಆ ಪದನು ಬಳಕೆ ಮಲ್ಪುನವು ತಪ್ಪು ಅಂಜನ ಹೊಲೆಯ ಪಣಪುನ ಶಬ್ದ ತಪ್ಪತ್ತು ಹೊಲೆಯ ಪಣಪುನ ಶಬ್ದ ಅರ್ಥದಾದ ಮಾತ ಭಾಷಿಕೆ ಅವು ಆ ಹೊಲೆಯ ಅನ್ ಪನ್ಪುನ ಕನ್ನಡ ಹೊಲೆಯ ಅಂದಿತ್ತಂದ ಅವೇ ನಮ್ಮ ಬ್ಯಾರಿ ಸಮುದಾಯ ಪೊಲೆಯ ಅಂದ ಪನ್ಪೇರು ಅಂಚ ಹೊಲಸನ್ನು ಇಂಚ ಪೂರ ಅಂಚಿತ್ತನ ಅರ್ಥಲ ಕೆಲವು ದಿಕ್ಕಡು ಯಾನ್ಲ ಅವೇ ಅರ್ಥಗೋಸ್ಕರ ಪನ್ಪನೆ ಹೊಲಸದ ಮಲ್ಪನೇನ ಹೊಲೆಯ ಅಂದ ಪಣಪುನವೇನು ಯಾನ್ ಒಪ್ಪು ದಾಯ ಅವು ನಂಗೆ ಸಹಿ ಹೊರತಾದ ಪ್ರತಿಯೊಂದು ಮನುಷ್ಯನ್ ದಾಯಿ ಬೊಕ್ಕ ಇತ್ತೆ ಮನಸ್ಸ ಬಣ್ಪುನ ಒಪ್ಪೆ ಎದೆ ತಟ್ಟದ ಯಾನ ಬಣ್ಪೆ ದಾಯಗಂಡ ನಿಕುಲನ ಒತ್ತು ನೋಡು ದಾಯಗಂಡ ನಮ್ಮ ಶಬ್ದಗ ಮನುಷ್ಯನ ಮೂಲ ಅತೆ ಅವೇನ ಕುಡಂಜಿ ಎಂಚ ಬಣ್ಪನ ಕುಡಂಜಿ ಎಂಚಿನ ಶಬ್ದ ಮಾನ್ಯರು ನಮ್ಮ ಇತ್ತೆ ತುಳುಟು ಲೆಪ್ಪನೆ ಮಾನ್ಯರನ ಮೋಕೆಡಿ ಎದುಕೊನವೆ ಪಣ್ಪನ ಮಹಾನೀಯರು ಬಣ್ಪನ ಶಬ್ದಲ ಐಕ್ ಬರ್ಪುಂಡು ಈ ರೀತಿ ದೆತ್ತೊಂಡಾಗ ಈ ಹೊಲೆಯ ಪಣ್ಪುನಂಚಿತ್ತನ ಶಬ್ದನು ನಮ್ಮ ಸರ್ಟಿಫಿಕೇಟ್ ಕೊರ್ಪನವಿ ಎತ್ತ ಸರಿ ಅವೇ ಬಾರಿ ಮಲ್ಲ ಒಂಜಿ ಸಂಘರ್ಷದ ಕೆಲಸ ಆದಿತ್ತು ಯಾಕಂಡ ಹೊಲೆಯ ಅಂದ ಸರ್ಟಿಫಿಕೇಟ್ ಎಂಕ್ಲೆ ಕೊರ್ರೆ ಬಲ್ಲಿಂದು ಪಂಡಲ ಕೆಲವು ಅಧಿಕಾರಿಲು ಆ ಅಂಚಿತ್ತಿನ ಒಂಜಿ ಆಲೋಚನೆ ದಿವಂದು ಬತ್ತದು ಅಕ್ಲ ಅಧಿಕಾರಿ ಆದು ಕುಲ್ಲು ದಿಪ್ಪುನಗಲ ಆ ಸಾಮಾಜಿಕ ಜಾತಿ ಶ್ರೇಣೀಕೃತ ವ್ಯವಸ್ಥೆಡೆ ಬತ್ತದನ ಕೆಲವು ಅಧಿಕಾರಿನಕ್ಲು ಏನ್ ಬಾರಿ ಒತ್ತು ದಿಜ್ಜಿ ನಿಕ್ಲೆಗೆ ಒಂದೇನೆ ಕೊರ್ಪುನು ಬೋಡಾಂಡ ದೆತೊನ್ಲೆ ಇಜ್ಜಿ ಪನ್ಪುನ ಅಂಚಿತ್ತಿನ ಒಂದು ಬೆಳ್ತಂಗಡಿನ ಪೂರ ಬಾರಿ ಮಲ್ಲ ಹೋರಾಟ ಪೂರ ಆತಂದು ಈ ಬಗ್ಗೆ ಅತ್ತನ ಘಟ್ಟದ ಮಿತ್ತಲ ಇಜ್ಜಿ ಅಂಕ್ಲೆಗ್ ಅಂಚಿತ್ತಿನ ಸರ್ಟಿಫಿಕೇಟ್ ಬೊರ್ಚಿಂದು ಪಂಡುಂಡಲ ಇಜ್ಜಿ ಒತ್ತಾಯ ಪೂರ್ವಕವಾದ ನಿಕ್ಲು ದೆತೊಂಜಿನ ಆಪುಜಿ ಅತನ ಅನಿವಾರ್ಯ ಕಾರಣ ಯಶುಕುಮಾರ್ ನಿಖಲ್ನ ಈ ಒಂಜಿ ವಿಭಾಗ ಸೀದ ಬಣ್ಪನೆ ಯಾನೊಂಜಿ ಸಾಮಾಜಿಕ ಒಂಜಿ ಕ್ರಾಂತಿದ ವಿಚಾರ ಯಾನ್ ಇತ್ತನೆ ಹಿಡ್ದವರ ಈ ವಿಚಾರ ನಿಖಲ್ ಎಂಚಿನ ಇತ್ತನೆ ಯಾನ್ ನಿಖಲ್ ನೊಟ್ಟಿಗಲ್ಲೆ ಖಂಡಿತ ಸರ್ ಸೀದ ಬಣ್ಪನೆ ಯಾನ್ ಈ ವಿಚಾರಡು ನಿಖಲ್ಗ ಸರ್ಟಿಫಿಕೇಟ್ ದ ಬಗೆಟ್ ದಯಗಂಡ ತುಳುನಾಡದ ಮೂಲ ಶಬ್ದಲು ಎಂಚಿನುಂಡು ನಮ್ಮ ದೈವದ ಕಲಟಿ ಕೆಲಸ ಮಲ್ತಿ ನಡೆದ ಅವರ ಈ ವಿಚಾರಡು ನಂಗೆ ಭಾರಿ ಜವಾಬ್ದಾರಿಯುತ ಸ್ಥಾನ ನಮ್ಮಲ್ಲ ಸರ್ಕಾರಗೂ ಸರಿಯಾಗಿ ನಂಚಿತ್ತನ ಅಧಿಕಾರಿಗಳು ಸರಿಯಾಗಿ ನಂಚಿತ್ತನ ತಿಳುವಳಿಕೆ ಕೊಡ್ದು ವಾಸ್ತವಾಂಶದಾದುಂಡು ಅವಳೊಂಜಿ ಮನ್ಸ ಬಣ್ಪುನ ಶಬ್ದ ಬತ್ತನ್ಲ ಬೇಜಾರೆಚ್ಚಿ ಆದಿ ದ್ರಾವಿಡ ಬಣ್ಪುನ ಚಿತ್ತನ ಶಬ್ದ ಬತ್ತನ್ಲ ಮಲ್ಲ ನಂಗೆ ಬತ್ತಂಡಲೇ ಎಡ್ಡೆ ಎಂಚಿನ ನಮ್ಮ ಬೇಡಿಕೆ ಉಂಡ ಅವಿನ ಖಂಡಿತವಾದ ನಮ್ಮ ಈಡೇರಿಸವಡು ಇದು ನೇರ ನಮ್ಮ ವಿಷಯ ಬರೋದಿಲ್ಲ ಆದಿ ದ್ರಾವಿಡ ಸಮುದಾಯ ನಂಗೆ ನಮಕ್ ಆರಾಧನೆಗೆ ಮೂಲ ದೈವಳೇನು ನಮ್ಮ ದೆತ್ತೊನೊಡೊಂದಂಡ ಈ ದೈವ ಆರಾಧನದ ಪಿರವುಡು ನಮ್ಮ ಕುಲ ಕಸುಬು ಪ್ರಾಮುಖ್ಯ ಅದು ಖಂಡಿತ ಕಸುಬುದಾಧಾರಡೆ ದೈವ ಆರಾಧನೆ ಎಂಚಗೆಂಡ ಕೆಲವು ಮಸ್ತ್ ದೈವದ ಬಾರ್ದನ ಬೆನಿಯರೆ ಕಂಡಕಲ ಇತ್ತಂಡು ದಪ್ಪೆರೆ ಎರಡು ರಿಜ್ಜಾಂಡು ಕುಮಾರ ಕುಕ್ಕಿನಡೆ ಸಂತದ ಗೋಲಿನಡೆ ಎರುವತ್ತಿ ಸುದ್ದಿ ವರ್ತಮಾನ ಕೆಂಡರು ಅಂಚ ಕೃಷಿಕ ಕಂತದ ಐತಪಿರವು ದೈವವತ್ತ ನಂಬುನಂಚಿತ್ತಿನ ಪರಂಪರೆ ನಮ್ಮಂತಪ್ಪ ಕೃಷಿ ಬೊಕ್ಕ ಪಶು ಸಂಗೋಪನೆ ಒಂದು ಬೆರಿಮುಲ್ಲ ಆದಿತ್ಯ ನಡೆದ ಅವರ ದೈವಾರಾಧನೆಗಳ ಐಕ್ಲ ಭಾರಿ ಪ್ರಾಮುಖ್ಯ ಆಪುಂಡು ನಿಖಲ ಕುಲ ಕಸುಬು ಎಂಕ್ಲನ ಕುಲ ಕಸುಬು ಕೃಷಿಯೇ ಸರ್ ಕೃಷಿ ಬಹುಶಃ
ಇಡೀ ಸಮುದಾಯನು ಮೂಲದ ಸಮುದಾಯ ಇಂಚ ಪೂರ ಪನ್ಪುನ ಇರ್ದಾವರೆ ಆಯ್ತ ಒಟ್ಟುಗು ಇತ್ತೆ ಮುಟ್ಟಲ ಕೃಷಿ ಕಾರ್ಮಿಕರಾದ ಇತ್ತೆ ಉಪ್ಪುನ ಇರ್ದಾವರೆ ಮೂಲತಃ ಎಂಕ್ಲು ಕೃಷಿಕ ಸಮುದಾಯ ಆಯ್ತ ಒಟ್ಟಿಗೆ ಇರು ಪನ್ಲೆಕನೆ ಪಶುಪಾಲನೆ ಪಶು ಸಂಗೋಪನೆ ಇತ್ತು ಪಶುಪಾಲನೆದ ಏರು ಪಶು ಸಂಗೋಪನೆ ಮಲ್ಪೆರ ಅಕ್ಕಲ್ನ ಇಲ್ಲಲ ಚಾಕಿರ್ದಕ್ಕಲ ಅದು ಪಶುಪಾಲನೆ ಹೊಂದಿದ್ದಾರೆ ಆ ಓಡೆ ಮುಟ್ಟ ಪಂಡ ಇತ್ತೆಲ ಒಂಜಿ ಕಂಬುಲದ ಎರು ಕಟ್ಟಂಡ ಅವ್ಲೋರ್ ಎಂಕ್ಲೆನ ಸಮುದಾಯದ ಬೋಡು ಆಗ ಪೂರ ತೆರಿದುಪ್ಪುಂಡು ಆಯೆ ಒಂಜಿ ಕಂಬುಲದ ಎರು ಒಂಜಿ ಅಂಬಿಪಾಡ್ನ ಐನು ತೂದುಲ ಆಯೆ ಅಂದಾಜಿ ಮಲ್ಪೆ ಐತ ನಮಕ್ ಅವೇನು ತೂದು ನಮ್ಮ ಅಂದಾಜಿ ಮಲ್ಪುನಂಚಿತ್ತನ ಕ್ರಮಕಲಿ ಬಾರಿ ಸರಿಯಾಯಿನಂಚಿತ್ತನ ವಿಚಾರ ಈತೆ ನಮ್ಮ ಆ ವಿಭಾಗಡು ಪಾತೆರಂದು ಪೋನಾಗ ಒಂಜಿ ಸಂಗತಿ ಎಂಕ್ ನೆನೆಪಾಪುಂಡು ದಾದಕೆಂಡ ಇತ್ತೆ ನಮ್ಮ ದೈವದ ಮೂಲವಾದ ಕೃಷಿಕ ಮೂಲವಾದ ನಮ್ಮ ಕಂಬುಳ ಅತ್ತಂಡ ಈ ಪೂರ ಕ್ರಮಕ್ಕಲು ಬರ್ಪುಂಡು ಈ ಸಂದರ್ಭಡು ನಮ್ಮ ಪಶು ಸಂಗೋಪನೆದ ವಿಚಾರ ಬಂದಾಗ ನಮ್ಮ ದುಂಬುದ ಪಾತೆರಂಡು ಬುಳೆಪುನ ಪೆತ್ತದ ಅಂಬಿತೂನಾಗ ಗೊತ್ತಾಪುಂಡು ಪಂಡ್ಪನ ಕ್ರಮ ಅಪಂಡ ಐತೆ ಇಡೀ ಚರಿತ್ರೆ ನಿಖಿಲೆಗೂ ಗೊತ್ತಾಪುಂಡು ಐತ ಬಗ್ಗೆ ನಮಸ್ಕಾರ ಏರು ಪಾತೆರಂದೆಲ್ಲ ರೋಲ್ತರದು ಹಲೋ ನಮಸ್ಕಾರ ಯತೀಶ್ ಕೊಳಕೆ ಬೈಲದು ಪಲ್ಲೆ ಯತೀಶ್ ಅಣ್ಣ ದಾಲ ಜನ್ನೊಂದು ಕ್ವಶನ್ ದಾದ ಪಂಡ ಈ ಪಂಜುರ್ಲಿದ ಉಗ್ರೋಡಿ ಎಣ್ಣೆ ಕೊರತೆ ಅವು ಓ ಪಂಜುರ್ಲಿಗೆ ಕೊರ್ಪುನಿ ಕಲ್ಲುಟಿ ಪಂಜುರ್ಲಿ ಕೊರ್ಪುನ ಅಥವಾ ಸಿಂಗಲ್ ಇತ್ತಿನ ಪಂಜುರ್ಲಿ ಕೊರ್ಪುನ ಅಂತ ನನ್ನ ಪ್ರಶ್ನೆ ಪುದರಿನ ಯತೀಶ್ ಅಣ್ಣ ಇರು ಕೇನ್ನ ಪ್ರಶ್ನೆಗಿತ್ತು ಉತ್ತರ ಕೊರ್ಪೆ ಯಾನು ಈ ಮುಖೇನ ಮಾತ ಕರೆ ಮಲ್ಪನಕ್ಲೊಂಜಿ ವಿಜ್ಞಾಪನೆ ದಾದ ಕೆಂಡ ಎಂಗ್ಲೊಂಜಿ ಟಾಪಿಕ್ ಕೊರ್ದಿಪ್ಪ ಇನ್ನಿತ ದಿನ ಆದಿ ದ್ರಾವಿಡ ಸಮುದಾಯದ ಅತ್ತಂಡ ಕಂಬೇರ್ಲಿನ ಆರಾಧನೆದ ಬಗೆಟ್ ಇನ್ನು ಒಂಜಿ ವಿಚಾರ ಕೊರ್ಪ ಆಯ್ನಾತ್ ಈ ಬಗೆಟ್ ಪ್ರಶ್ನೆ ಬತ್ತಂಡ ಬಾರಿ ಎಡ್ಡೆ ನೆತ್ತ ದುಂಬುಲ ಮಲ್ಪಲಿ ಇತ್ತ ಆರೊಂಜಿ ಪಂಡೇರು ಇರು ಕೇನ್ನ ಪ್ರಶ್ನೆಡು ಪಂಜುರ್ಲಿ ದೈವಗು ಉಗ್ಗುರೊಡಿ ಎಣ್ಣೆ ಕೊರ್ಪನೆ ಖಾಲಿ ಒಂಟಿ ಪಂಜುರ್ಲಿಗೆ ಮಾತ್ರನ ಅತ್ತಂಡ ಕಲ್ಲುಟಿನೊಟ್ಟಿಗಿತ್ತಿನ ಪಂಜುರ್ಲಿಗೆ ಆರಾಧನೆ ಮಲ್ಪರ ಅಂದ ಐಕ್ಯ ಕೊರ್ಪೆರ ವಿಷಯ ಎಂಚಕೆಂಡ ಒವೇ ದೈವಗು ಮೂಲತವಾದ ಉಗ್ಗುರೊಡಿ ಎಣ್ಣೆ ಕೊರ್ಪನ ಕ್ರಮ ಇಜ್ಜಾಂಡ್ ಅವಿಯನ್ನ ಅಮ್ಮೆ ರಾಜ್ಯರ ಬಂತನ ಕ್ರಮ ಬೊಕ್ಕ ಕೆಲವೊಂಜಿ ಕಡೆ ಪಂಜುರ್ಲಿಗೆ ಪಿಲ್ಚಂಡಿಗೆ ಕೆಲವು ಕಡೆ ಮರಳು ಜುಮಾದಿಗೆ ಇಂಚೆ ಕೆಲವು ಕಡೆ ಆಕಲು ಉಗ್ಗುರೊಡಿ ಎಣ್ಣೆ ಕೊರ್ಪನಂಚಿತ್ತು ಕಟ್ಟುಬಾಡ ಆ ಪ್ರದೇಶಡು ಮಲ್ತೊಂದು ಬತ್ತೇರು ಅವೇನು ಇನಿಕೋಡೆ ಬತ್ತಿನ ಬತ್ತು ಇನ್ನು 100 ವರ್ಷದ ಪಿರಾಕಡೆ ಇತ್ತಂಡವು ಅವು ಮಲ್ತೊಂಬತ್ತೇರು ಬೊಕ್ಕ ಕಲ್ಲುಟ್ಟಿ ಪಂಜುರ್ಲಿ ಇತ್ತಿನಲ್ಪ ಯಾನು ತೂಯಿನ ಮಟ್ಟಿಗೆ ಪಂಜುರ್ಲಿ ಉಗ್ಗುರೊಡಿ ಎಣ್ಣೆ ಕೊರ್ಪನಂಚಿತ್ತನ ಕ್ರಮ ಇಚ್ಚಿ ಉಗ್ಗುರೊಡಿ ಎಣ್ಣೆ ಕೊರ್ಪನಂಚಿತ್ತನ ಕ್ರಮ ಇಚ್ಚಿ ಅಂಚಂದು ಕೆಲವು ಕಡೆ ಐಟ್ಲ ಮಲ್ಪುನ ಕ್ರಮ ತೂಪೇರ ಅವು ಏರು ನೇಮ ಮಲ್ಪೇರೆ ಆಕಲ ಮನಸ್ಥಿತಿಗೆ ಆ ವ್ಯವಸ್ಥೆಗೆ ಸರಿಯಾದ ಪೋಪುಂಡು ಹೊರತಾದ ದೈವಳಿಗೆ ಉಗ್ಗುರೊಡೆ ತೆಂಗ್ಲ ಪೆರಾರದ ಪಿಲ್ಚಂಡಿಗೆ ಉಗ್ಗುರೊಡೆನ್ನೆ ಕೊರ್ಪನ ಕ್ರಮ ಇಚ್ಚಿ ಅವೇ ಎಂಕುಲ ಅವೇ ಪಿಲ್ಚಂಡಿಗೆ ಅಕರ ಬಂಡ ಕೊಂಪದವಡು ಉಗ್ಗುರೊಡೆನ್ನೆ ಕೊರ್ಪನ ಚಿತ್ತನ ಕ್ರಮ ಇಂಚ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಅವು ಆಯ ನೇಮ ಮಲ್ಪವುನಾಯೇ ಅತ್ತಂಡ ಆ ಒಂಜಿ ಊರದ ವ್ಯವಸ್ಥೆ ಆ ಕಟ್ಟುಬಾಡ ಅಂಚೆತ್ತಿನೆಟ್ ಹತ್ರ ಆ ರೀತಿ ಪೋಪುಂಡು ಅಣ್ಣೆರೆ ಇತ್ತೆ ಯಾನ್ ನಿಖಿಲ್ಡ ಕೇರ್ನ ಪ್ರಶ್ನೆದ ಬಗ್ಗೆ ನಮ್ಮ ಪಾತ್ರಗ ನಮಸ್ಕಾರ ಏರು ಪಾತ್ರದಲ್ಲ ಹೊಲ್ತಿರೋದು ನಮಸ್ಕಾರ ದಯಾನಂದ್ ಸರ್ ನಮಸ್ಕಾರ ಒಂದು ಸಕಲೇಶ್ಪುರ ಅರ್ದು 3 ದಿವಸ ನಿಲ್ಪಂದು ಪಾತ್ರೆಯಲ್ಲಿ ಪನ್ಲೆ ಅಣ್ಣೆರೆ ಪನ್ಲೆ ಒಂದು ನಮಡ ಇನಿ ಗಣ್ಯರಿಗೆ ಮಾತ ಉಡಲ್ದಿನ ಸೊಲ್ಮೇಲೆ ನಮ್ಮ ಇನಿ ಆದಿದ್ರಾವಿಡ ಸಮುದಾಯ ಅಕಲ ಆರಾಧನಾ ಶಕ್ತಿ ಅಕಲೆಗಲ ಸಮುದಾಯಗಳಿತ್ತಿನ ಸಮಾಜಗಳಿತ್ತಿನ ಚಿತ್ತನ ವಿಶೇಷತೆ ಈ ಬಗ್ಗೆ ನಮ್ಮ ಪಾತ್ರಂದಲ್ಲ ಪನ್ಲೆ ನಮ್ಮೊಟ್ಟಿಗೆ ಡಾಕ್ಟರ್ ಯಶಕುಮಾರ್ ಉಳ್ಳೇರು ಶಿವರಾಜ್ ಅನ್ನೇರು ಪಾತ್ರಲ್ಲ ನಮಸ್ಕಾರ ಬಿನ್ನೇರೆ ಮತ್ತ ನಮಸ್ತೆ ನಮ್ಮ ಸಮುದಾಯದ ಬೋದು ಕೊಲ್ಲಾರು ಮಸ್ತ್ ಖುಷಿ ಹಾಕೊಂಡು ಸೋನಾಗ ಯಾನ್ ಒಂದು ಸಕಲೇಶ್ಪುರ ಅರ್ದು ಸುನೀಲ್ ಬಂದೆ ಪಾತ್ರಿಲ್ ಬನ್ಲೆ ಪಾತ್ರಿಲ ಬಳ್ಳಾಲ್ ಬಾಗಡ್ ಫಂಕ್ಷನ್ ಅಂದೆ ಅವೇ ಬಳ್ಳಾಲ್ ಬಾಗ್ ಫಂಕ್ಷನ್ ಬತ್ತಿತ್ತಂಕ್ಲೆ ಅಂಚ ಅವಂದು ಸಾರ ಮುಪ್ಪಡ್ನೇರ್ನ ಬಗೆಟ್ ಅನ್ಪುನು ಇನಿ ನಮಕ್ ಮಾತೆರೆಗ್ಲ ತೆರಿಯೋಡು ಇನಿ ದಯಬನ್ನ ನಮ್ಮ ಸಮುದಾಯದಾಗ್ಲಿಗೆ ಕೆಲವು ತೆರಿಚಿ ದಯಬನ್ನೊಂದು ಈತ ಅಂಕ್ಲ್ ಕಾಲ್ ಮಲ್ಪಿನ ಒಂದೊಂದು ಘಟ್ಟದ ಬಾಗಡ್ ಸಕಲೇಶ್ಪುರ ಮೂಲು ಬಂದ ಎಂಕ್ಲ ದೈವಾರಾಧನೆ ಮೂಲ ಎಂಕ್ಲಿನ ಚಾಮುಂಡಿ ಗುಳಿಗನ ಬೊಕ್ಕ ಕೊರಗಜ್ಜನ ಸಾನ ಎಂಕ್ಲೆನಲ್ಲಿ
ವರ್ಷದ ನೇಮ ಪೂರ ಮೂಲ್ ನಡಪುಂಡು ಅಲ್ಲ ಮೂಲ್ ಎಂಚ ಬನ್ನಾಗ ಮುಲ್ಪದಕ್ಲೆಗ್ ಒಂಜಿತ್ತೆ ಸರ್ಟಿಫಿಕೇಟ್ ಇತ್ತಾಕ್ಲೆ ಕಡೆ ಪಂಡೇರು ಜಾತಿದೆ ಕೆಲವೆರಗ್ ಅಸಾಲೇರು ಬುಕ್ಕೊಂಜಿ ತರದ ತಿಕ್ಕದೇಂದು ಪನ್ಪಿನ ಒಂಜಿ ಲೆಕ್ಕಾಚಾರ ದಾಯ್ ಬನ್ನಾಗ ಎಂಕ್ಲೇನ ಒಂಜಿ ಸಮುದಾಯಗೆ ನಿಕ್ಲ ಮೂಲು ಘಟ್ಟದ ಬಾಗಡು ಒಂಜಿ ವಿದ್ಯಾಭ್ಯಾಸ ಒಂಜಿ ಕೊರತೆ ದಾಯ್ ಬನ್ನ ಬೋಡಾಯನಂಚಿನ ಸವಲತ್ತು ಏರ್ಲದೆ ಪೂಜೇರು ಇತ್ತೆ ಬರ್ಪಿನ ಸವಲತ್ತು ಪನ್ಲೆ ಹಲೋ ಲೈನ್ ಕಟ್ಟಾಣ ಹಲೋ ಪನ್ಲೆ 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 ಅವೇ ಎಂಕ್ಲೆಗ್ ಮೂಲಿತ್ತೆ ಘಟ್ಟದ ಬಾಗಡ್ ಎಂಚಿನ ಬನ್ನಾಗ ಒಂಜಿ ಆದಿ ದ್ರಾವಿಡ ಸಮುದಾಯನ ಇನಿ ಗಟ್ಟಿ ಉಂತಾಡ್ ಬಂದು ಕೆಲವು ಸಂಘಟನೆ ಎಲ್ಲ ಮೂಲ ಇತ್ತ ಲೆಕ್ಕದಲ್ಲಿ ಆಲ್ಲ ಮೂಲು ದಾದಾತನ ಪನ್ಪಿನ ಪನ್ನಾಗ ತುಳುವೇರು ಪನ್ಪಿನ ಹೆಚ್ಚಿನ ನೇಮಕ ಮಲ್ದಿಜೇರು ಮೂಲು ಎಂಚ ಬನ್ನಾಗ ಒಂಜಿ ಸಂಘ ಮುಖಾಂತರ ನೇಮಕ ಮಲ್ದೇರು ಅತಿ ಎಂಚ ಬನ್ನಾಗೆ ಎಂಕಲ್ ಮೂಲ ಸಂಘಟನೆ ಎಂಚ ಮಲ್ದ ಬನ್ನಾಗ ತುಳು ಆದಿ ದ್ರಾವಿಡ ಸಮಾಜ ಬಂದದ್ದು ನಮ್ಮ ಅಪ್ಪೆ ಭಾಷೆನ ಒರಿಪೋಡು ಪನ್ಪಿನ ಒಂಜಿ ಲೆಕ್ಕಾಚಾರ ಖಂಡಿತ ಈ ನೆಲದ ವಲಸೆ ಪೋಯಿರಂದಲ್ಲ ಅಪ್ಪೆ ಭಾಷೆನ ಮದತ್ತು ಜಾರು ಅಂದ್ ಅಪ್ಪ ಭಾಷೆಗೆ ಒಪ್ಪ ಗುರುಪುನಂಚಿತ್ತನೆ ಕೆಲಸ ನಿಖಲ್ ಮಲ್ಪೋಡು ಎಂಕುಲು ಏಪಲ ಇರ್ನೊಟ್ಟಿಗುಲ್ಲ ಅಂದ್ ಎಂಕೊಂಜಿ ಸರ್ ಎಂಕೊಂಜಿ ಎನ್ನ ಮನವಿ ದಾದ ಬನ್ನಾಗ ಎಂಕ್ ಈರೇನು ಖುದ್ದಾದ ಭೇಟಿ ಮಲ್ಪೋಡು ಬಂದ ಆಸೆ ದಯ ಬನ್ನಾಗ ಈ ದೈವದ ನಡೆಯಲ್ಲ ಎಂಕ್ಲ ನೆಟ್ಲ ಕೆಲವು ಆರಾಧನೆ ಮಲ್ಪನಗ್ಲು ಉಲ್ಲೆ ಯಾನುಲ್ಲೆ ಪಾತ್ರಿ ಅದು ಕೆಲವು ಜನ ಉಳ್ಳೇರು ಮಧ್ಯ ಈರ್ವಾ ದೈವದ ಪಾತ್ರಿ ಆದುಲ್ಲರೆ ಏನ್ ದೇವಿನಲ್ಲ ದೇವಿ ಅಪ್ಪೆ ಚಾಮುಂಡಿನ ಬೊಕ್ಕ ಅಜ್ಜನ ಅಜ್ಜನಲ ಪಾತ್ರಿ ಅತೀರು ದೇವಿ ಪಾತ್ರಿ ಅದು ಅಪ್ಪಗ ಒಂಜಿ ದೈವಗ ಪಾತ್ರಿ ಅಂತಿನ ಮೂಜಿ ದೈವಗಳು ಉಂತೋಲಿ ನಿಖಲ್ನಲ್ಪ ಎಂಕ್ಲಲ್ಪ ಅಂತ ಉಂತುನ ಬನ್ನಾಗ ದೈವದ ಪಿದೈಬೋದು ಓಲ್ಪಲ್ಲ ದರ್ಶನ ಗಿರ್ಶನಗ ಬನ್ನಾಗ ಎಂಕ್ ಮೂಲವಾದ ದೇವಿನ ಪಾತ್ರಿ ಮಾತ್ರ ಪಾತ್ರಿ ಬಂಡ ದರ್ಶನಗ ಅತ್ತ ಕರಿಪೇರನ ದರ್ಶನ ಪಾತ್ರಿಲಿ ಇತ್ತ ಎಂಕಲ್ ಕಾರ್ಕಳ ಭಾಗ ಮೂಡಬಿದ್ರೆ ಭಾಗ ಪುರ ದರ್ಶನ ಪುರ ಬರಂದಿಲ್ಲ ಇತ್ತ ನಮಕ್ ಬನ್ನಿಗೆ ತುಳುವನಾಟದ ಒಂದೆಟ್ಟೆ ಪ್ರಧಾನವಾದ ದೇವಿನ ಪಾತ್ರಿಂದ ಅತೆ ಒಂಜಿ ಏಕಶಕ್ತಿ ಅದು ಅಂಚ ಅಂಚ ಅಪ್ಪ ಇರುವರ ದೇವಿಗಳು ಉಂತುವಾರು ಬೊಕ್ಕರ ಕೊರಗಜ್ಜಾಗಲ ಉಂತುವಾರು ಕೊರಗಜ್ಜನ ಬನ್ನಾಗ ಎಂಗ್ಲನ ಕ್ಷೇತ್ರ ಪ್ರಧಾನವಾದ ಕೊರಗಜ್ಜನ ಆರಾಧನೆ ಅಂದೆ ಪನ್ನ ಎಂಗ್ಲನ ಕ್ಷೇತ್ರನೇ ಉಂಟು ಚಾಮುಂಡಿಗಳಿಗ ಸ್ವಾಮಿ ಕೊರಗಜ್ಜ ಕ್ಷೇತ್ರ ಅಂದ್ ಈ ಕ್ಷೇತ್ರ ಅವೇ ಮೂಲವಾದ ಸೇವೆ ಪುರ ಕರಿಪುನ ಎಂಕ್ಲೆ ಅಂಚಾದ ಈ ಐಕಲ ಜೋಗ ಗುಂತುವಾರೆ ಅಂದ ಅಜ್ಜಗ ಕ್ಷೇತ್ರ ಮಾತ್ರ ಕ್ಷೇತ್ರ ಮಾತ್ರ ಉಂತುವಾರೆ ಪಿದೈ ಬೋಗ ಈ ಕ್ಷೇತ್ರ ಅಪ್ಪನೇ ಅನ್ನಾಗ ಅಜ್ಜನ ಒಂದೇಟು ಮಾತ್ರ ಅಂದ್ ಇತ ಕ್ಷೇತ್ರ ಆವಡು ಪಿದೈಡ್ ಆವಡು ಅಜ್ಜಗಿರಿ ದರ್ಶನ ಗುಂತುವಾರು ಒಂಜಿ ಮರ್ಗಿಲ್ಡ್ ಮೂಲತವಾದ ದೇವಿ ಗುಂತುವಾರು ಪ್ರಧಾನವಾದ ಅವು ನಾಲ್ಕುಗಳ ಬೋದಿರು ದೇವಿ ದರ್ಶನ ಗುಂತುವರಿರು ಅಂದ್ ಇತ್ತೆ ಆದಿದ್ರಾವಿಡ ಸಮುದಾಯದ ಒಂಗಿ ಸಂಘಟನೆದ ಬಗ್ಗೆ ನಂಗೆ ಡಾಕ್ಟರ್ ಯಶಕುಮಾರ್ ಐತ ಬಗ್ಗೆ ಹಲವಾದ ಅಧ್ಯಯನ ಮಲ್ತಿನಾರು ಉಳ್ಳೇರು ಸೂರಜನ್ಯ ಉಳ್ಳೇರು ಇತ್ತೆ ನಿಖಲ್ ನಲ್ಪ ಈ ವಿಭಾಗಡು ಆರಾಧನೆದ ಪ್ರಕ್ರಿಯೆಯಲ್ಲಿ ಎಂಚ ನಡತೊಂದುಂಡು ಕಾನದ ಕಟ್ಟದೇರ್ನೆ ಅನಿತ ಬಂದ್ಬನೆ ಸಾರ ಮುಪ್ಪಣ್ಣೇರ್ನ ಆರಾಧನೆ ಎಂಚ ನಡತೊಂದುಂಡು ನಮಕ್ ದೇವಿನ ಕೊರಗಜ್ಜನ ಆರಾಧನೆ ಇಪ್ಪಡೆ ಆ ಬೋಡು ನಂಗೆ ಅವಲ ನಂಗೆ ಬೋಡು ಓಲ ದಕ್ಕುಲ ಕೆಜ್ಜೆ ನಮ್ಮನೆ ಅಂಜನಾಗ ಸಾರ ಮುಪ್ಪಣ್ಣೇರ್ನ ಆರಾಧನೆ ಎಂಚಂಡು ಇತ್ತೆ ಮುಪ್ಪಣ್ಣೇರ್ನ ಆರಾಧನೆ ಈ ಬಾಗಡು ಮಾತ ಒಂಜಿ ಉಂದೆಟ್ಲೈತೆ ಆ ಒಂದುಂಟು ಇತ್ತನೆ ಅಕ್ಲೆಗ್ಲ ಮೂಲು ಬೋಡಾಯಿನಂಚಿನ ಲೆಕ್ಕಾಚಾರಡೆ ಎಂಚೆಂಚ ಕಟ್ಲೆ ಉಂಡು ಅಕ್ಲೆನ ಅಂಚಿನ ಒಂದೇಟ ಆ ಒಂದುಂಟು ಮೂಲು ಎಂಚಿನ ಬನ್ನಾಗ ಮೂಲು ದೈವಾರಾಧನೆಗೂ ಮೂಲವಾದ ಮೂಲು ಏರ್ಲ ಉಂತುದು ಆಯ್ತ ಇಂಚನೆ ಪಂಪಿನಂಚಿನ ವಿಚಾರನೆ ಏರ್ಲ ಕೊರ್ಪುಜೆ ಅಂಚಿನ ಕೊರ್ಪಿನಂಚಿನ ಏರ್ಲೆಜ್ಜೇರ್ ಸ್ವಲ್ಪ ಬಾರಿ ಎಡ್ಡ ಖುಷಿಯಾಡಿರ್ನ ಕರೆ ಕೇಳದು ಈ ಭಾಗಡ್ಲ ಮುಪ್ಪಣ್ಣೇರ್ನ ಮಾತ ಕಲಾಲ್ ಬುಕ್ಕ ಬೋಡಾಯಿನಂಚಿನ ಬಿಳುಗುಳ ಇತ್ತೆ ಈ ಭಾಗಡ್ ಬಿಳುಗುಳಾಡ್ ಪುರ ನೇಮ ಪುರ ಅದ್ ಈ ಸತಿ ಪುರ ಕೆಲವೇರ್ ಪುರ ಗಣ್ಯ ವ್ಯಕ್ತಿಯಲ್ಲಿ ಬರ್ಪುನಾಗ್ಲಿತ್ತೇರಿ ಈ ಕೊರೋನಾ ಪಂಪಿನೇರ್ದಾರ ಪುರ ಬಾಕಿ ಅಂಡ್ ನಮ್ಮ ವಿನಯ್ ಗುರುಜಿ ಮೊಕ್ಲನ್ ಪುರ ಇನ್ವೈಟ್ ಮಾಡ್ತಿತ್ತೇರಿ ನಮ್ಮನ ಒಂದೇತಿ ಈ ಕೊರೋನಾ ಪಂಪಿನಂಚಿನ ಬರ್ತದೆ ಇತ್ತ ಅಣ್ಣ ಎಂಗಿರಿಡ ಪಾತ್ರದ ಬಾರಿ ಖುಷಿ ಅಂಡ್ ಇರಗೊಂಜಿ ಸಂಗತಿ ಬಣ್ಪೆ ನನ್ನ ದುಂಬುದ ದಿನೊಕ್ಕಲೆಡೆ ಸಕಲೇಶ್ವರ ಘಟ್ಟದ ಮರ್ಗಿಲ್ಡ್ ನಿಖಲು ಬಾರಿ ಪೊರ್ಲು ಸಂಘಟಿತರಾಲೆ ನಿಖಲೊಟ್ಟಿಗೆ ಸೂರಜ್ ಎಸ್ ಕೆ ಉಳ್ಳೇರು ಡಾಕ್ಟರ್ ಯಶಕುಮಾರ್ ಉಳ್ಳೇರು ಅಕ್ಲ ಪೀರವಡಿ ಯಾನ್ಲ ಬರ್ಪೆ ಇರಗೆ ಯಾನ್ ಅಡೆಗೆ ಬತ್ತಿದ ಇರ್ನ ಭೇಟಿ ಆಪೆ ಎಂಗುಲ ಅಡೆಗೆ ಬತ್ತದ ಇರ್ನ
ಈರ್ನ ಕ್ಷೇತ್ರಗೆ ಯಾನ ಬರ್ಪೆ ಎಂಕ್ ಸತ್ಯವಾದ್ಲ ಹಾ. ಮತ್ತೆ ಎಂಕ್ ಬೇಟೆ ಕ್ಷೇತ್ರಗೆ ಯಾನ ಬರ್ಪೆ ಬೊಕ್ಕ ಅವಳು ಭಾರಿ ಪೊರ್ಲುಡು ನಿಕುಲು ಒಂಜಿ ತುಳುವ ಕೂಟದ ಮುಖೇನ ನಿಕಲ್ನ ತುಳುನಾಡದ ಸಂಸ್ಕೃತಿನ ಒರಿಪನ ಕೆಲಸ ಮಲ್ಪುಲೆ ಆಯಿನಾತ್ ಸಾರ ಮುಪ್ಪನ್ನೆರನ ಬಗ್ಗೆ ಅತಿ ಹೆಚ್ಚಿಗೆ ಜ್ಞಾನ ನಿಕಲ ಸಮುದಾಯಕ್ಕೆ ಎತ್ತವನ ಕೆಲಸ ಮಲ್ಪುಲೆ ಒಂದೊಂದು ಜನ ವಿಜ್ಞಾಪನೆ ನಿಕಲ್ದ ಇವಾಗ ಹಾ. ಖಂಡಿತ ಖಂಡಿತ ಎಂಕುಲು ಬರ್ಪ ಪಾತೆರ್ಗ ಸಂಘಟಿತರಾವುಡು ತುಳು ಭಾಷಾ ಸಂಸ್ಕೃತಿದ ಬಗ್ಗೆ ನಿಕಲ ಅವಳು ಒಂಜಾತ ಕೆಲಸ ಮಲ್ಪೋಡು ಸೊಲ್ಮೇಲು ಭಾರಿ ಪೊರ್ಲು ಕೆಲಸ ಮಲ್ತೇರು ಮೂಲು ಒಂಜಿ ವಿಚಾರ ತಾದ ತೋಜುನು ಕೇಂಡ ಅವಳು ನೆತ್ತ ಬಗ್ಗೆ ಜ್ಞಾನ ಭಾರಿ ಕಮ್ಮಿ ಉಂಡು ಭಾವುಕತೆ ಉಂಡು ಸಮುದಾಯದ ಬಗ್ಗೆ ಒಂಜಿ ಗೌರವ ಭಾವ ಉಂಡು ಆಂಡ ನೆತ್ತ ಬಗ್ಗೆ ಈ ಸಮುದಾಯದ ಸಾರ ಮುಪ್ಪಣ್ಣೆರ್ನ ಬಗ್ಗೆ ಅವೇ ಕಾಣದ ಕಟ್ಟದೇರ್ನ ಬಗ್ಗೆ ಒಂಜಾತ ತಿಳುವಳಿಕೆ ನಲ್ಲಾತ ಒಂತ ಕಮ್ಮಿ ಉಂಡು ಅವೇನು ಪರಿಪೂರ್ಣವಾದ ಬಲಿಷ್ಠ ಮಲ್ಪನ ಚೊತ್ತನ ಅವಶ್ಯಕತೆ ಉಂಡು ಇತ್ತೆ ನಿಖಲ್ನ ಕುಲ ಕಸುಬುದ ಬಗ್ಗೆ ನಮ್ಮ ಪಂಡ ನೆತ್ತ ಬಗೆಟೆ ಅನ್ ಪಂಡ ಒಂಜಿ ಇಲ್ಲಲು ಅಮ್ಮೆ ಉಲ್ಲೆ ಅಪ್ಪೆ ಉಲ್ಲೆ ಅತೆ ಮಾತ ಮಾಮಿ ತಮ್ಮಲೆ ಪೂರಪ್ಪೇರು ಜೋಕುಲಿಪ್ಪೇರು ಒಂಜಿ ಬಾಲೆಗೆ ನುಪ್ಪು ತಿನ್ಪವನ್ಲ ಅಪ್ಪೆನೆ ಬಾಲೆದ ಹೊಲಸು ದೆಕ್ಕನ್ಲ ಅಪ್ಪೆನೆ ಮಡೆದೆಕ್ಕನ್ಲ ಅಪ್ಪೆನೆ ಅಂಚಂದು ಅಪ್ಪೆ ಮಡೆದೆಕ್ಕಿಯಲು ಬಣ್ಣದ ಮಡೆದೆಕ್ಕುನ ಅಲ್ಲಂದ ಆಪುಜ ಆಲು ನುಪ್ಪು ತಿನ್ಪವನ ಅಲ್ಲ ಅಂದತ್ತೆ ಆಳು ಬಾಲೆನ ಮೋಕೆಡ ಜತನಡು ತೂಪಿನ ಅಲ್ಲ ಅಂದತ್ತೆ ಕಣ್ಣದೀದು ತೂಪಿನ ಅಲ್ಲ ಅಂದತ್ತೆ ಅಂಚಾನಿಡ್ದ ಅವರ ಒಂಜಿ ಅಪ್ಪೆ ಸದೃಶವಾಯಿನ ಚಿತ್ತನ ವಂಶ ನಿಕಲ್ನ ಈ ಬಗೆಟ್ ಎದೆ ತಟದ ನಂಗೆ ಹೆಮ್ಮೆ ಬೋಡು ನಾನು ಪನ್ನಗ ನಂಗೆ ರೋಮಾಂಚನ ದಾಯಬನನ್ ತುಳ್ಳೆಕೆಂಡ ಈ ರೀತಿ ನಮ್ಮ ಒಂಜಿ ಹಿರಿಯ ಕಡೆ ಬನ್ಲಕ ಪಾಸಿಟಿವ್ ಧನಾತ್ಮಕವಾಯಿನ ಚಿತ್ತನ ಚಿಂತನೆಡು ವಿದ್ಯಾಭ್ಯಾಸಗೂ ಒತ್ತು ಕೊರ್ದು ನಮ್ಮ ಮೂಲ ಪರಂಪರೆನ ಕಟೊಂದುಬೋದು ನಮ್ಮ ಸಂಸ್ಕೃತಿದ ಹಿನ್ನೆಲೆದಾದುಂಡು ಈರು ಪಂಡರ ಪಶುಸಂಗೋಪನೆ ಅವು ಒಂಜಿ ಮನೋವಿಜ್ಞಾನ ಒಂಜಿ ರೀತಿಯ ಮನೋವಿಜ್ಞಾನ ಪಶುಕುಲ್ನ ಬಗೆಟ ಪರಿಪೂರ್ಣ ಜ್ಞಾನ ನಿಖಲ್ನಕ್ಲಿಗಿತ್ತು ಇಂತ ಜನ ಕೊಂಡು ಪಣಪನವು ಪ್ರಶ್ನೆ ಆ ಬಗೆಟ್ ಎಂಕ್ಲೆನ ಇಡೀ ಸಮುದಾಯದ ಕಾನದ ಕಟ್ಟದಿರ್ನ ಇಡೀ ಪಾರ್ದನ ಸಂದಿಡ್ಲ ಬರ್ಪುನು ಅವೇ ಪಶುಪಾಲನೆ ಬೊಕ್ಕ ಐತ ಪಿರೌದ ಚಾಕೆರಿ ಬೇಲೆಲು ಅವೇ ತಂದೆ ಕೃಷಿತ ಬೇತೆ ಇಡ್ಡಿ ಪಾರ್ದನ ತೂಂಡ ಅವಳು ಬಾಕಿ ಅವಳಿ ವೀರರಿಗಿತ್ತನೆ ನಾನು ಕಂಪೇರ್ ಮಲ್ತದ ಪಾತ್ರ ಪಂಡ ಅಕ್ಲೇನ್ ಡಿಗ್ರೇಡ್ ಮಲ್ಪಡು ಅಂದತ್ತು ಅಂಡಲ ಅವಳು ಪೆಟ್ಟು ಲಡಾಯಿದ ಒಂದು ಇಂಚಿತನ ಸಂಗತಿಲೇ ಬರ್ಪುಜ ಅವಳು ಪೂರ ನೀರು ದೆಪ್ಪುನು ಕೃಷಿ ಮಲ್ಪುನು ಆಯೆ ಎರ್ಲೆನ ಜೊತೆ ಮಲ್ಪುನು ತನ್ನ ಅತ್ತಂದಿನ ಊರುರ್ದು ಬೊಕ್ಕೊಂಜಿ ಊರುರ್ದು ಬಿದೆ ಕನತದ ಮೂಲ ಅಧಿಕಾರ ಬಿದೆನ್ ಬುಲೆ ಮಲ್ಪುನು ಇಂಚಿತನ ಪೂರ ಸಂಗತಿಲ್ಲ ಬರ್ಪ ಸೊ ಅಂಚಾದ ಶ್ರಮಜೀವಿಲು ಪರಿಶ್ರಮಿಲು ಮಣ್ಣಿಡು ಪೊರ್ಬಿನಕುಲು ಐತೊಟ್ಟಿಗೆ ವಾಕಾರಗಳ ಸಂಘರ್ಷ ಮಲ್ತಿನ ಕುಲತ್ತು ಸೌಹಾರ್ದತೆ ನೀರು ದೆತ್ತದ ಸಮಾಜ ಕರ್ನ ಒಂಜಿ ಆ ರೀತಿ ಕೊನೋಲೆ ನಮಸ್ಕಾರ ಏರು ಪಾತ್ರದಲ್ಲ ರೊಲ್ತರದು ಮ್ಯಾಂಗ್ಳೂರ್ದು ಪನ್ಲೆ ಅನೇಕ ಅಣ್ಣರೇ ಸರಿ ಕೇನೊಂತಿಜ್ಜಿ ಹಲೋ ಅವು ಕಟ್ಟಾಂಡ್ ಇತ್ತೆ ನಮಕ್ ಆದಿದ್ರಾವಿಡ ಸಮುದಾಯದ ಬಗ್ಗೆ ನಮ್ಮ ಪಾತ್ರೆಂದು ಪೋನಗ ಇತ್ತೆ ಇರು ಕೃಷಿತ ಬಗ್ಗೆ ಬಂಡರು ಪಶು ಸಂಗೋಪನೆದ ಬಗ್ಗೆ ಬಂಡರು ಪಶು ಸಂಗೋಪನೆ ಹಿಡಿದು ಪಶು ಪಾಲನೆ ಒಂದೇ ನೀರು ಬಂಡರು ಅವತ್ತಂದ ಬೇತೆ ಉಪಕಸಬುಲು ಬೇತೆದಾಲ ಉಂಡ ಅನ್ನರೆ ಸಮುದಾಯ ಬೇತೆ ಉಪಕಸಬುಲು ಬಂಡ ನಿಜವಾದ ಇತ್ತೆ ಆರು ಬಲ್ಯಕನೆ ಕೃಷಿಕೇರಿ ಎಂಕಲ್ ಅದೇ ಬಣ್ಣ ಎಂಕಲ್ನ ಕಾನದ ಕಟ್ಟದೇರ್ನ ನೆಟ್ಟಿ ಅಧಿಕಾರದ ಬಿತ್ತನು ಮಾಯದ ಬಿತ್ತನ ಅಕ್ಲೆ ಸೃಷ್ಟಿ ಮಾಡ್ತದೆ ಆ ಒಂಜಿ ದಡ್ಡ ಬೇಯ್ಪೈ ಬಾರ ಮುಂಗೆ ಬರ್ಪನ ಒಂದೇ ಟೀಚಿ ಚರಿತ್ರೆ ಟಿಚ್ಚಿ ಆ ಬೇಯ್ಪೈ ಬಾರನ ಮುಂಗೆ ಬರ್ಪಾದು ಅಲ್ತರ್ದು ಬುಲೆ ಮಲ್ತದು ಆಕಲು ಒಂಜಿ ಅಂದು ಸತ್ಯ ಪುರುಷರು ಅನ್ಪಿನ ವಿಚಾರ ಅವು ತೆರಿಪಾದು ಕೊರ್ನೇಟ್ ಆಕಲೆ ಕಂಬೇರ್ಲು ಅನ್ಪಿನ ಪುದರ್ಲ ಬತ್ತಂದು ಆ ನೆಟ್ಟದು ಎಂಗ್ಲ ಇತಿಹಾಸದ ಪೂರ್ವ ಹಿರಿಯಕಲ್ನ ಇತಿಹಾಸರ್ದೆ ಕುಲದೇವೇರ್ನ ಕಾನದ ಕಟ್ಟದೇರ್ನ ಇತಿಹಾಸ ಎಂಗ್ಲ ಕೃಷಿಕೇರ್ ಪನ್ಪಿನ ಬತ್ತಿನ ಆತರ ನಿಖಲ ಮೂಲ ಕೃಷಿ ಪಶು ಸಂಗೋಪನೆ ಅತೆ ಬೇತೆ ಉಪಕಸುಬುಲ್ ನಿಖಲ ಓಲ ಇತ್ತ ವಿದ್ಯಾವಂತರಾದ ಮಾತ ಕಸುಬುಡ್ಲ ಉಲ್ಲಾರೆ ಅಪ್ಪಗದ ಮೂಲತವಾದ ಅವೇ ನಮಸ್ಕಾರ ಏರು ಪಾತ್ರದಲ್ಲ ಹೊಲ್ತರದು ನಮಸ್ತೆ ನಮಸ್ಕಾರ ಪಲ್ಲೆ ಸತೀಶ್ ಪಲ್ಲೆ ಸತೀಶ್ ಅಣ್ಣ 2 ಜನ ಬಿಂಜರೆಗಳ ನಮಸ್ಕಾರ
ಸೊಲ್ ಮೇಲೆ ಬನ್ಲೆ ಬೇಗ ಬೇಗ ಬನ್ನೋಡು. ಕ್ವಶನ್ ಅಂತ ಹಾ ಇದು ಸುಳ್ಯಾಟ ಎಂಕ್ಲ ಮಹಾಮಾಯಿ ದೇವಿನ ಆರಾಧನೆ ಅಲ್ಪ ಆದಿದ್ರಾವಿಡ ಸಮುದಾಯ ಹಾ ಐತ ಸೈಡ್ಗೆ ಸ್ವಲ್ಪ ಸತ್ಯಪದ್ಮಾಜಿಂದಲ ಆರಾಧನೆ ಮಲ್ಪ ಹಾ ಐತ ಬಗ್ಗೆ ಚೂರು ಕ್ಲಾರಿಫಿಕೇಶನ್ ಕೊಡಿತ್ತು. ಭಾರಿ ಭಾರಿ ಖುಷಿ ಅಂಡ್ ಎಡ್ಡೆ ಪ್ರಶ್ನೆ. ನಮಸ್ಕಾರ ಯಶೋಣ್ಣ. ಸುಳ್ಯಡ್ ಇತ್ತೆ ಸತ್ಯಪದ್ನಾಜಿಕ ಆರಾಧನೆ ಉಂಟು. ಸತ್ಯಪದ್ನಾಜಿಕ್ಲ ಮಮ್ಮ ಈಗ್ಲಿಪ್ಪನ ಸಂಬಂಧ ಒಂದು ಸುಳ್ಯದ ಬಹುಶಃ ಆರು ಪಂಡಿನಿಟೆಂಗ್ ಗೊತ್ತಾಂಡು ಇಜ್ಜಿಂದ ಯಾನು ತೂಯಿನ ಮಟ್ಟಡು ಯಾನು ಫೀಲ್ಡ್ ವರ್ಕ್ ಪೂರ ಪೋತಿನ ಮಟ್ಟಡು ನಮ್ಮ ತುಳುನಾಡು ಬುರ್ದು ಘಟ್ಟ ಪ್ರದೇಶಡು ಮಮ್ಮಾಯಿಗೆ ಕಾನದ ಕಟ್ಟದರ್ನ ಒಟ್ಟಿಗೆನ ಆರಾಧನೆ ಮಲ್ಪೇರು. ಐಕ್ ಪೇರು ಬೊಂಡ ದೀಪನು ಐನು ಬಾರಿ ಸಾತ್ವಿಕವಾದ ಆರಾಧನೆ ಇಂಚಿತಿನ ಪೂರ ಪದ್ಧತಿ ಉಂಟು ಮಮ್ಮಾಯಿಗೆ. ತುಳುನಾಡು ಒಟ್ಟು ಕಾನದ ಕಟ್ಟದರ್ನ ಆರಾಧನೆ ತೂನಗಲ ಮೂಜಿ ಕೊಡಿ ಪಾಡ್ರೆ ಉಂಟು. ಮೂಜಿ ಕೊಡಿ ಪಾಡ್ರೆ ಉಂಟು ಎಂಕ್ ಬಾರಿ ಒಂದು ಯಾನಾಯ್ತ ಪಿದೈ ಉಂತುದೈನು ಏಪಲ್ಲ ತೂಂದಿತ್ತೀನಿ ಸಮುದಾಯದ ಉಲಯ ಉಂತುದು ತೂಂಡ ನಮಕ ಗೊತ್ತ ಭಾವನಾತ್ಮಕವಾದ ನಮ್ಮ ಐಕ್ ಲಿಂಕ್ ಅಪ್ಪ ಆಯ್ತ ಪಿದೈ ಬತ್ತದ ಯಾನ ಏಪಲ್ಲ ಉಂತೊಂದು ದಾಯ ಮೂಜಿ ಕೊಡಿ ಎಂದು ಅಪ್ಪಗ ನಮ್ಮ ಬಾಕಿ ಅವಳಿ ವೀರರ್ನೈಟ್ ಮೂಜಿ ಪಾತ್ರೋಲು ಬರ್ಪ ಕೋಟಿ ಚೆನ್ನೈರ್ನೈಟ್ ಒಂಜಿ ಕಿನ್ನಿದಾರು ಒಂದು ಪಾತ್ರ ಬರ್ಪ ಮುದ್ದ ಕಳಲರ್ನೈಟ್ ತನ್ನಿಮಾನಿಗ ಒಂದು ಪಾತ್ರ ಬರ್ಪುಂಡು. ಇಂಚ ಬಂದಾಗ ಬಹುಶಃ ಕಾನದ ಕಟ್ಟದರ್ನೈಟ್ಲ ಮೂಜಿ ಪಾತ್ರ ಒಪ್ಪೋಡು ಇಡೀ ಪಾಡ್ದ ನಡು ಅತ್ತನ ಆರಾಧನೆದ ಸಂದರ್ಭಡು ಆ ಮೂಜಿನ ಪಾತ್ರ ಒವು ಒಂದು ದೆರ್ತು ತೋಜ್ಜಿ ಯಾನ್ ಅಂದಾಜಿ ಮಲ್ತಿನ ಪ್ರಕಾರ ಕಾನದ ಕಟ್ಟದರನ್ನು ಮಾಯ ಮಲ್ತಿನ ಅಲರ ಪಂಜುರ್ಲಿಗೆ ಆ ಮೂಜಿನ ಕೊಡಿ ಪಾಡ್ದು ಆರಾಧನೆ ಮಲ್ಪೇರು ಎಂದು ಎನ್ನೊಂದಿತ್ತೆ. ಆಂಡ ಐಕೊಂಜಿ ಮಾತೃ ಮೂಲೀಯವಾಯಿನ ಅತ್ತನ ಮಾತೃ ಪ್ರಧಾನವಾಯಿನ ಒಂಜಿ ದೈವಲ ಉಂಡು ಅವು ಅಪ್ಪೆ ಬೊಲ್ಲೆನು ಅಕ್ಲೆನ ಕಾನದ ಕಟ್ಟದರ್ನ ಅಪ್ಪೆ ಬೊಲ್ಲೆ ಬೊಲ್ಲೆ ಅಪ್ಪೆ ಬೊಲ್ಲೆಲ್ಲ ಆರಾಧನೆ ಮಲ್ಪನ ಕ್ರಮ ಅಂದ್ರೆ ಕೆಲವು ದಿಕ್ಕಡು ಪಂಚ ಪ್ರಾದೇಶಿಕವಾಯಿನ ಕೆಲವು ಭಿನ್ನ ಕಾನದ ಕಟ್ಟದರ್ನ ಅಮ್ಮೆ ಅಮ್ಮೇರ ಅಂದ್ರೆ ಆಂದ್ರೆ ಆಂದ್ರೆ ಅಂಚ ಅಕ್ಲೆನ ಆ ಮೂಜಿ ಅಂದ್ರೆ ಬಂಡ ಪ್ರದೇಶ ಸೂಚಕ ಅದು ಅಂದ್ರೆನ ಪುದರೆ ಅಂದ್ರೆ ಪುದರ್ ಉಂಡು ಉಂಡು ಉಂಡು. ಸೊ ಅಂಚ ಆ ಮೂಜಿ ನೆಟ್ಟು ಘಟ್ಟ ಪ್ರದೇಶಡು ಮಮ್ಮಾಯಿ ಹಿಂದೆ ಪಂಡದು ಮೂಜಿನೆ ಕೊಡಿ ನಡೂಟು ಒಂಜಿ ಕೊಡಿ ಪಾಡ್ದು ಅಂಚಿ ಇಂಚಿಡು ಕಾನದ ಕಟ್ಟತೆರನ ಬಹುಶಃ ಬೇರೆ ಸುಳ್ಳೆಡ್ಲ ಅಂಚಿತನ ಆರಾಧನೆ ಉಪ್ಪೋಡು ಬಹುಶಃ ಅವು ಮಾತೃ ಪ್ರಧಾನವಾಯಿನ ಒಂಜಿ ತಾಯಿ ಇಂದು ಪನ್ಪುನ ಒಂಜಿ ಮಮ್ಮಾಯಿನ ಬೊಲ್ಲೆನೇ ಮಮ್ಮಾಯಿಯಿಂದ ಆರಾಧನೆ ಬಹುಶಃ ಸಾಧ್ಯತೆ ಅಂಚ ಮೂಲತವಾದ ನಿಖಿಲಗ ಅಪ್ಪೆ ಬೊಲ್ಲೆ ಕಾನದ ಕಡದಿರನ ಅಪ್ಪೆ ಅಂದ್ರೆ ನಮ್ಮ ಮಾತೇರಿನ ಅಪ್ಪೆ ಅದೇ ಅಂಚಿತ್ತಿನ ಅಪ್ಪೆನ ಮಮ್ಮಾಯಿನ್ ಇತ್ತೆ ಮಾತೇರಿನ ಉಳ್ಳಾಲ್ದಿಂದ ಲೆಪ್ಪೆ ಅದೇ ಇತ್ತೆ ನಮ್ಮ ಕಾವಂದೇರಿಂದ ದನಿಕ್ಲ ಕಾವಂದೇರಿನ ಲೆತ್ತಿವಿಟಿಗೆ ಮಾತೆ ಯಜಮಾನನಿಗೆ ಲೆತ್ತಿನ ನಮ್ಮ ಈ ರೀತಿ ಅಪ್ಪೆ ಬೊಲ್ಲೆನೆ ನಿಖಲು ಮಮ್ಮಾಯಿಯಿಂದ ಲೆತ್ತಿದ ಬೊಕ್ಕೊಂಜಿ ಬಹುಶಃ ಸುಳ್ಯ ಪುತ್ತೂರು ಪರಿಸರಡು ಮಮ್ಮಾಯಿಗೆ ವಿಶೇಷವಾಯಿನ ಆರಾಧನೆ ಉಂಟು. ಅವಳ ದಲಿತ ಅವಳ ಆದಿದ್ರಾವಿಡ ಕಾಲನಿ ತಿನ್ನಲ್ಪ ವಿಶೇಷವಾದ ಅವ್ರ ಮಮ್ಮಾಯಿಗೆ ಪೂರ ಆರಾಧನೆ ಮಲ್ಪನ ಕ್ರಮಗಳು ಅವು ಸಾತ್ವಿಕ ಆರಾಧನೆ ಬಲಿ ಉಂಡು ಸಾಮೂಹಿಕ ಅವಳು ಭೋಜನದ ವ್ಯವಸ್ಥೆ ಉಂಡು. ಎಂಚಿನ ಬುರ ಬಲಿ ಕೊರ್ಪೆರೆ ಪಂಜಿ ಏಡು ಕೋರಿ ಇಂಚಿನ ಪಂಜಿ ಬಾರಿ ಪ್ರಧಾನವಾದ ಬಲಿ ಕೊರ್ಪೆ ನಮ್ಮ ಸಮುದಾಯ ಎಂಚಿನ ಆಹಾರ ಪದ್ಧತಿ ಬೇರೆ ಅವೇನು ಪೂರ ಬಲಿ ಕೊರ್ಪೆ ಅತಿ ಬಲಿ ಕೊರ್ಪೇನೆ ಬಣ್ಣ ನಮ್ಮ ಎಂಚಿನ ತಿನ್ಪ ಅವೇನು ಸಮರ್ಪಣೆ ಪೊರಿ ಬೊದ್ದೆಲ ಆದಿಪು ಬೆಲ್ಲ ಆದಿಪು ಎಂಚಿನ ಬಲಸಂಡ ನಮ್ಮ ಆಹಾರದ ದೆತೊನಂದಿನವೇನು ಬಲಿ ಕೊರ್ಪನ ಕ್ರಮ ಉಂಟು. ಪಂಡ ಕೆಲವು ಕಡೆ ಏರು ಕೊರ್ಪನ ಕ್ರಮ ಉಂಟು. ಬಹುಶಃ ಇತ್ತುದುಪ್ಪು ತೋಜುಂಡು ಆಂಡ ತೀರ ಇತ್ತೀಚೆಗೆ ಗಮನಿಸೈನಂಚಿನ ಆತನ ಎಂಕ್ಲೆನ ದುಮ್ಮುದ ತಲೆಮಾರು ಪನ್ಪಿನಂಚಲ ಇಜ್ಜಿ ಇತ್ತೆ ಅವಳು ಇತ್ತ ಒಂಜಿ ಸಂಗತಿ ಬರೋದು ಪಾತ್ರೆ ತುಳಿಪುಗು ಬಡದು ಇತ್ತೆ ಕೃಷಿಯೇ ಮೂಲ ನಮ್ಮ ಅಪ್ಪಗ ಈ ಪಂಜಿನ ಬಲಿ ಕೊರ್ಪನ ಸಂದರ್ಭನ ನಿಖಿಲೆಟ್ ಬೋಂಟೆದಾಲ ಇತ್ತಂಡ ಉಂಡು ಅವೇ ಬಣ್ಬನೆ ಖಾಲಿ ಉಪ ಉದ್ಯೋಗಂಡ ಅವಲ ಬತ್ತಂಡತೆ ಇದು ಖಾಲಿ ಕೃಷಿ ತುಲೆ ಐತೆ ಪಂಜಿನಂಜಿ ಬಲಿ ಕೊರಡುಂದಂಡ ಪಂಜಿದ ಬೋಂಟೆ ಪಕ್ಕಿದ ಮಿನದಾನ ನುಡಿ ಕಟ್ಟಡಿಕೆ ಪಂಜಿದ ಬೋಂಟೆ ಪಕ್ಕಿದ ಅಪಂಡ ಸಂಬಂಧ ಉಂಡು ತುಲೆ ಅವು ಇಂಚ ಸವಕಳಿ ಆಪು ಇಜ್ಜಿಂದ ಬಂಡಿ ಬಿಟ್ಟಿಗೆ ಅವು ಸವಕಳಿ ಆಣದಿಲ್ಲ ಐಕ್ ನೀರ ಬೋಂಟೆ ಅಂದಲ ಉಂಡೆ ನೀರ ಬೋಂಟೆ ಮಚ್ಚೊಂಗುಳ್ನ ಬೋಂಟೆ ನೀರ ಬೋಂಟೆ ಬಂಡ ನೀರ ಬೋಂಟೆ ಬೋಪಿನ ಬಂಡ ಮಚ್ಚೊಂಗುಳ್ನ ಬೋಂಟೆನೆ ಐಟ ಪ್ರತ್ಯೇಕ ಬೋಂಟೆ ಅಂದ ಇಚ್ಚಿ ಅದೇ ನಮ್ಮ ಕೇಸ ಮರುವೈ ಬತ್ತು ನಾವು ಅವು ಅವು ಕ್ರಮ ಇಪ್ಪುಂಡು ಐಕೊಂಜಿ ಪುದರುಂಡು ಪೊನ್ನ ಬೊಂಜೋ ಕೋಲುದ ಬೊಂಟೆ ಅನ್ಪನೆ ಅಂದ್ ಈ ಬೋಂಟೆಲು ವಾ ರೀತಿ ಮಲ್ತೊಂತೇರು ನಿಖಲ ಇತ್ತ ದಾಯ ಬಣ್ಪೆಂದಿಗೆಂಡ ನಿಖಲೆಟ್ ಒಂಜಿ ಬಾರಿ ಒಂಜಿ ಪಶು ಉಂಡು ಹೋಗು ನಾಯಿದ ಅವು ಅವೇ ಅನ್ಪನೆ ಒಂದು ಬಾರಿ ಪ್ರಾಮುಖ್ಯ ಐಕ್ ದಾದ ಅಂದ ಬಣಪನೆ ಎಂಕ್ಲೆನೈಟ್ ಕಾನದ ಕಟ್ಟದಿರ್ನ ಸಂದಿಡ್ಲ ಅವು ಬರ್ಪುಂಡು
ಕೋಟಿ ಚೆನ್ನೈರು ಮುದ್ದಕಳಲೆ ಬೊಕ್ಕ ಕಾನದ ಕಟ್ಟದೇರು ಒಟ್ಟಿಗೆ ಅದು ಬೋಂಟೆದೇರ್ರೆ ಪೋಪಿ ಆ ಬೋಂಟೆದೇರ್ರೆ ಪೋದು ಬೋಂಟೆ ತಿಕ್ಕು ಜಾನಿ ಅಪಗಾನೆ ಒಂಜಿ ನೀರು ದೆಪ್ಪುನ ಒಂಜಿ ಬಾರಿ ಕಾರ್ಣಿಕದ ಆಯ್ತಾ ಪಾದೆಗೆ ಪುದರುಂಡು ಪಾಜಗುಡ್ಡೆ ಪಾಜೆಗುಡ್ಡೆ ಎಂಕ ಅವಲೊಂಜಿ ಪಟ್ಯಾಂತರ ಆತಿಲೆ ಕಾದ ಕೋಟಿ ಚೆನ್ನೈರು ಬೊಕ್ಕ ಕಾಂತಬಾರೆ ಬುಧಬಾರೆ ಅಂದಕ್ಕೆ ಅಂದೆ ಅತ್ತು ಮುದ್ದಕಳಲೇರು ಬಂಡ ಮುಗೇರ್ಲೇನ ಅಕ್ಲೇನ ಪುದರ್ಡ್ ಕೆಲವು ಚರ್ಚೆಲುಲ್ಲ ಎನ್ಮೂರ ದೇಯು ಅಂಜಪುರ ಅವು ಮುದ್ದಕಲಲ ಪುದರ್ ವ್ಯತ್ಯಾಸ ಎತ್ತಂಡ ರಡ್ ಪುದರ್ ಇತ್ತನದಲ್ಲ ಅವದಲ್ಲ ಅಪರಾಧದ ದಯಪಂಡ ಅಕ್ಲೇನ ಅಮರ ಜೋಕ್ಲು ಪುಟ್ಟು ನಕ್ಲೆ ಮುದ್ದಕಳಲೆಂದು ಬುಧಾರ ಅಂಚಾದಕ್ಲೇನ ಅಜ್ಜ ಪಾಜೇವು ಪಾದದ ಮಿತ್ತು ನೀರು ದೆಪ್ಪು ಒರಿ ಸೂರ್ಯ ಬಡು ಪಾಡುವೆ ಒರಿ ಬಿರು ಬುಡುಪೆ ಮೊಕ್ಕುಲು ಗೋಲ ಮುರ್ದ ದಂಡ ನೀರು ದೆತ್ತು ಕೊರಿಯರ್ ಬಂಪನ ಅತೆ ಸರಿ ಅಂಚ ಅವಲು ಇತ್ತೆ ಗೊಲ ಮುರ್ದ ದಂಡ ನೀರು ದೆತ್ತೇರು ಪಂಡಂದಾನಲ್ಲ ಎಂಕಲ್ನ ಕಾನದ ಕಟ್ಟದೇರು ನೀರು ಸುರುಕು ಅಕ್ಲು ಬರ್ತದೆ ಸುರುಕು ಕೋಟಿ ಚೆನ್ನೈರಿಗೆ ಪರ್ರ ಬಂಡೇರು ಅವು ಕೋಡಲ ನೀರಿಗೆ ಫೋನ್ ಕರೆಕ್ಟ್ ದ್ಯಾಗು ಕಾನದ ಕಟ್ಟದೇರು ಕೋಟಿ ಚೆನ್ನೈರಿಗೆ ಪ್ರಮುಖ ಆದ್ಯತೆ ಕೊರ್ಪೇರು ಪಂಡ ಕೋಟಿ ಚೆನ್ನೈರ್ನ ಅಮ್ಮ ಬೊಲ್ಲೆನ ಅಮ್ಮನ ಕೋಟಿ ಚೆನ್ನೈರ್ನ ಅಜ್ಜಿ ಅಕಲು ತಾಂಕದಿ ಆರೇ ಬುಧರುಂಡ ಕಾನದು ಕಾನುದು ಬಣ್ಣ ಅಜ್ಜಿನ ಬುಧಾರ ಬುಲ್ಲಿಗೆ ಬೈದಂತಲೇ ಕಾನದೆ ಅತೆ ತಲೆ ದುಂಬುದ ಅಜ್ಜೇರ್ನ ಪಿಜ್ಜೇರ್ನ ಬುಧಾರನ ದೀಪನ ಅಮ್ಮೇರ್ನ ಅತನ ಅಮ್ಮೇರ್ನ ಅಪ್ಪೆನ ಬುಧಾರ ಕಾನುದು ಒಂದಿತ್ತಿನ ಕಾನದೊಂದು ಬತ್ತು ಪೆರ್ಲೆ ಯಾರು ಅವಳು ಮೊಕಲು ಬೋಂಡೆ ಬೋನಾಗ ಕಾನೆ ಹಿಡಿದು ಮೊಕಲೆ ಬೋಂಡೆದಲ್ಲ ದಿಕ್ಕುಜಿ ಅಂತ ಕಾರ್ಕಳದ ಪಾಜಗುಡ್ಡೆ ಬನ್ನ ಬಾಜಲಾಪುನ ಕೋಟಿ ಬನ್ ಪೇರು ಬಾಜಲಾಪುನ ಅಪ್ಪಗ ಮೊಕಲ್ನ ಒಂಜಿ ಸುರು ಬಾಜಲಾಪುಂಡು ಪಂಡಿನೆ ಅಮರವೀರರಾಯನ ಚಿತ್ತನ ಕೋಟಿ ಚೆನ್ನೈರು ಅಪ್ಪಗ ಅಕಲ್ನ ಸತ್ವ ಪರೀಕ್ಷೆ ಐಟ ಮೊಕಲು ಗೆಂದಿಯರ್ಡಲ ಸುರು ಬಾಜಲೇರಗಾಯನೆ ಆ ಮೂಜಿ ವರ್ಣ ವ್ಯವಸ್ಥೆ ಒಂಜಿ ಉನ್ನ ಅಪಗ ಉಚ್ಚ ವರ್ಣಂದ ಅಕುಲಿತ್ತೇನೆ ಅಕಲಿಗೆ ಸುರು ಕೊರ್ದು ಪಂಡ ಆ ಸಂದರ್ಭ ತನ್ನ ಸೌಜನ್ಯನು ಮೆರೆಪ ಸಂಘರ್ಷ ಸಾಮರಸ್ಯನು ಮೆರೆಪ ಒಂದು ಅಮೂಲ್ಯವಾದ ವಿಚಾರ ನಮಸ್ಕಾರ ಏರು ಬಾತಿರಂದೆಲ್ಲ ರೋಲ್ತರದು ದಯಾನಂದ ಕತ್ತಲ್ ಸರ್ ನಮಸ್ಕಾರ ಶ್ರೀನಿವಾಸ್ ಮಿಜಾರ್ ಪನ್ಲೆ ಶ್ರೀನಿವಾಸನ್ನ ಜೊತೆಟ್ ರಡ್ಡು ಜನ ಬಹುಶಃ ಒಂಜಾತ್ ಪಾತೆರ್ಬಿನ ಜವಣೇರು ನಮ್ಮೊಟ್ಟು ಗುಲ್ಲೇರು ಎಂಕ್ಲೆಗೆ ಬಾರಿ ಹೆಮ್ಮೆ ಆಪುಂಡಿ ಎಂಕ್ ಯಾಕೆಂಡ ಒಂಜಿ ವಿಭಾಗಡು ಡಾಕ್ಟರೇಟ್ ಪಡೆಯಿನಾರುಳ್ಳೇರು ಒಂಜಿ ಮರ್ಗಿಂಡ ಸರ್ಕಾರಿ ಉದ್ಯೋಗ ಆದಿತ್ತನಾರುಳ್ಳೇರು ಆ ಸಮುದಾಯದ ಬಗ್ಗೆ ಬಾರಿ ಅತೀವವಾಯಿನ ಹೆಮ್ಮೆಡು ಬಹುಶಃ ಅಕಲ ದೀತಿನ ಆ ಹೆಮ್ಮೆಗೆ ರಡ್ಡು ಜನಕ್ಲ ಯಶಕುಮಾರ್ ಬೊಕ್ಕ ಸದಾರ್ನ ಪುದರ್ ಸೂರಜ್ ಇರುವೆರೆಗ್ಲ ಯಾನು ಸೋಲ್ಮೇಲೆನ ಸಂದಾವೆ ಒಂಜಿ ಆದಿದ್ರಾವಿಡ ಅಂದು ಪನ್ನಗ ಎಂಕ ನೆನೆಪಾಪುಂಡು ಸರ್ ಆದಿದ್ರಾವಿಡ ಇಂಚಿಪ್ಪಗ ಬತ್ತಿನ ಜಾತಿಲು ಐತ್ತ ಮೂಲ ಜಾತಿ ಕಾನದ ಕಟದೇರ್ನ ಮೂಲ ಜಾತಿಯ ಮನ್ಸೇರ ಸಮುದಾಯಡೆ ಪುಟ್ಟಿನಂಚಿನ ಬೀರೇರ ರಡ್ಡು ಜನ ಅವಳಿ ವೀರೇರಂದ ಮಣ್ಣಗ ಅವು ಕಾನದ ಕಟದೇರ ದೇಪನ್ನಗ ನಮ್ಮ ಮೂಲನು ಮದೆ ಪಾಡ್ರೆ ಬರ್ಲಿ ಅಂದು ಯಾನ್ಲ ಪನೆರುಂಡನ್ನ ಎಂಕಲ್ನ ಸಮುದಾಯಡ್ ಎಂಕಲ್ನ ಪಂಬದ ಸಮುದಾಯ ಎಂಕಲ ಸಮುದಾಯದ ಸಂಘದ ಬೋರ್ಡ್ ಉಂಡು ದೈವಾದಿಗಾನ್ ಯಾನೂರ ಬಂಡು ದೈವಾದಿ ನಂಡು ಓಲಲಾಪುಂಡು ಪಂಬದಂದು ದಿವಡು ದಾನಿ ನಾಚಿಗೆ ನಂಕ್ ಅವೇ ಮೂಲಭೂತರಿ ಬರೋಡು ನಂಕ್ ಅವೇನ ಪರಿವರ್ತನೆ ಮಲ್ಪನ ದಾಯೆ ನಮ್ಮ ಪರಿವರ್ತನೆ ಅಲ್ಪಡು ಯಾನ ಪನ್ಪಿನ ಮನುಷ್ಯ ಪನ್ಪನ ಶಬ್ದದ ಅದೇ ಶಬ್ದೊಡ್ದೆ ಬತ್ತಿನಂಚಿನ ಹೇಳ್ತಾರ ಮೂಲ ಜಾತಿನ ನಮ್ಮ ಮುಲ್ಪ ಮರೆ ಮದೆ ಮಲ್ಪರ ಬಲ್ಲಿ ಎಡ್ಡೆ ಶಬ್ದ ಒಕ್ಕ ಬತ್ತಿನ ಜಾತಿ ದೇವನ ಮನ್ಸೇರಂದು ಪಂದ್ರೆ ನಾಚಿಕೆ ಅವರೇ ಬೋಡಾದು ನಾಚಿಕೆ ಅದು ಒಕ್ಕ ಆದಿದ್ರಾವಿಡ ಬಂದ್ರು ಇನ್ನು ಬದಲಾವಣೆ ಮಲ್ತೊಂಡೇರು ಆದಿದ್ರಾವಿಡ ಜಾತಿದ ಕಾನದ ಕಟ್ಟದಿರಂದು ಪಂದ್ರೆಗಾಬುತ್ತಿ ಅವು ಮನ್ಸೇರ ಜಾತಿದ ಕಾರ್ಣಿಕ ಪುರುಷರು ಕಾನದ ಕಟ್ಟದಿರಂದೆ ಅವು ಉಲ್ಲೆ ಕಲ ಉಪ್ಪು ನಾವು ಒಂಜಿ ರಡ್ಡನ ವಿಚಾರದಲ್ಲಿ ಬಂದಾಗ ಇತ್ತ ಪಾತೆರ್ನಾಗ ಬತ್ತಂದ್ರೆ ಕಾರ್ಕಳದ ಪಾಜಗುಡ್ಡೆಡು ಆ ಬೋಂಟದೇರ್ನೆಂಚಿನ ಸಂದರ್ಭಡು ಅಲ್ಪ ಇತ್ತಿನಿ ಕೇಳದ ಪೆರ್ನೆ ಬೊಕ್ಕ ಎಡ್ಮೂರ ದೈವನ್ ರಡ್ಡು ಜನ ಮುಗಿರ್ಲ ವೀರೇರ್ ಕೇಳದ ಪೆರ್ನೆ ಬೊಕ್ಕ ಎಡ್ಮೂರ ದೈವಂದು ಭಾವನ ಕನಕ್ಲೆ ಅವು ಉಲ್ಲೇಖ ಉಂಡು ಅವು ಪ್ರತೀತಿಲ ಬೈದಿಲ್ಲ ಬಹುಶಃ ಪಾಡ್ದನ ಸಾಹಿತ್ಯೋಡು ಒಂಜಿ ಆತು ಬರ್ಪುಂಡು ಕೇಳದ ಪೆರ್ನೆ ಎಡ್ಮೂರ ದೈವನಕ್ಲು ಕಾರ್ಕಳದ ಪಾಜಗುಡ್ಡೆಡು ಕೆಡ್ಡೆ ಸದಾನಿ ಬಿಸುತ್ತ ದಿನ ತಾನಿ ಕೆಡ್ಡ ಸದಾನಿ ಬೋಂಟೆಗೆ ಬೈದಿನಿ ಬೊಂಡು ಬೊಂಜೋಗು ಕೋಲದ ಬೋಂಟೆ ಆನ ಅಂಜೋಗು ಅತೆ
ಬಲ್ಲಮಲೆ ಸುಲ್ಲಮಲೆ ಒಂಜಾಪುನಕ ಕೇಳದ ಪಿರ್ನಿ 2-3 ಇವು ಕಾನದ ಕಟ್ಟದೇರು ಕೋಟಿ ಚಿನ್ನೆಯರು ಮೊಕ್ಕಲು ಬೀರೇರು ಒಟ್ಟು ಸೇರದು ಇನ್ನು ದಾದನಲ್ಲ ತುಳುನಾಡದ ಊರವ್ರ ಮೇಲೆ ನಮ್ಮ ಸುತ್ತೋನ್ಗ ಬಂತಿನ ಒಂಜಿ ಎಂಚಿನ ಆ ಕೆಡ್ಡೆಸ ದಾನಿ ಬಿಸಿಕುಲು ಮುರ್ಗೋಲು ಪೆರ್ಚಿದು ಪೋಗೆ ಅಪ್ಪ ಮುರ್ಗೋಲೆಗೆ ಜರಾಗೆ ಆ ಜರತ್ತ ಸಂದರ್ಭ ನಮ್ಮ ಬಂಟೆ ತೆರ್ದು ಬಂಟೆ ಜೈಪುಗ ಬಂತಿನಕ್ಲು ಪೋತಿನಕ್ಲು ಅಂಚ ಅಂಚ ಅವೊಂಜಿ ಪ್ರಕಾರನ ನೆನಪು ಮಲ್ತು ನೋಡ ಬೊಕ್ಕ ಒಂಜಾತ್ ಕಾನದ ಕಟ್ಟದೇರ್ನ ಇತಿಹಾಸ ಚರಿತ್ರೆ ಬಂದಾಗ ಯಾನ್ ಬನ್ಪಿನಿ ವಿಶೇಷವಾದ ಜಾತಿನ ಮದೆ ಮಲ್ಪರ ಬಲ್ಲಿ ಬೊಕ್ಕೊಂಜಿತ್ತೆ ಆ ಘಟ್ಟದ ಮಿತ್ತದಂಚೆ ಒರಿ ಮುಕ್ಕಾಲ್ದಿ ಅರ್ಲು ಪಾತೆರಿಯರು ಬಹುಶಃ ಒಂಜಿ ಒಂಜಾತ್ ದೈವ ಆರಾಧನದ ಬಗ್ಗೆ ಒಂಜಾತ್ ತೆರಿದಿನಾರ ದಯಾನಂದ ಕತ್ತಲ್ ಸರ್ ಉಲ್ಲಾರ ಅನ್ನೋದು ಮಸ್ತ್ ತೆರಿನಾಗ್ಲಿಲ್ಲ ಯಾನ ಆ ಒಂಜಿ ಎಲ್ಲ ತುದೇಟ್ ನೀಂದೊಂದಿಲ್ಲ ಆತಿ ಎನ್ನ ಪ್ರಕಾರ ಬೇಪರ್ನಾಗ ಈರು ಮೀಂದದಾರ ನನಗೆ ಇನಿ ಪ್ರವಾಹದ ವಿರುದ್ಧವಾದ ಮೀಂದದ ನೀರು ಅವು ಎಂಕ್ ಗೊತ್ತುಂಡು ಅವನ್ ಒಪ್ಪೆ ಅವು ಎಂಕ್ ಗೊತ್ತುಂಡು ದಯಾನಂದ ಕತ್ತಲ್ ಸರ್ ಎಂಚಿನ ಮೀಂದುದೇರು ಬಂದಾಗ ಇನಿ ಪ್ರವಾಹದ ವಿರುದ್ಧವಾದ ಮೀಂದುದೇರು ಇನಿ ಮೀಂದಿರೆಟ್ಟು ದಯಾನಂದ ಕತ್ತಲ್ ಸರ್ ನೀವು ಒಂಜಿ ಕೊಡ್ಡು ಮೆನ್ಕರೆ ಗಾಂಡು ಅಂಚ ಒಪ್ಪುನಾಗ ಇನಿ ಘಟ್ಟದ ಮರ್ಗಿಲ್ಡೆ ಬಹುಶಂಜಾರು ಮುಕ್ಕಾಲ್ದೇರ ದೈವದ ಪಾತ್ರಿ ಒಂಜಿ ಪಾತೆರಿಯರು ಮಾತಾ ದೈವಗಳ ಉಂಟು ಅಂದು ಎಂಕ್ ಅನಿಸ ಉಂಡು ಅವು ಒಂಜಿ ಆತೊಂಜಿ ಸಮಂಜಸ ಅತ್ತು ಸರಿ ಅತ್ತು ಅಂದು ಸರಿ ಅತ್ತು ಅನಿಸ ಉಂಡು ಒಂಜಿ ಘಟ್ಟದ ಮಿತ್ತದ್ದು ಹಸಲೇರು ಬಂದು ಉಲ್ಲೇರು ಇನಿ ಆದಿ ದ್ರಾವಿಡ ಸಮುದಾಯ ಪನ್ಪನ ಅತ್ತು ನನಗೆ ಈ ಮನ್ಸೇರ ಜಾತಿದ ಮನ್ಪನ ಮನ್ಸೇರ ಜಾತಿದ ಘಟ್ಟದ ಮರ್ಗಿಲ್ದು ಹಸಲೇರು ಉಲ್ಲೇರು ಹಸಲೇರು ಸೊ ಅಲ್ಪ ಎನ್ನ ಆತನ ಪನ್ನಗ ಅಕಲ್ ಮುಲ್ಪದ ತೂವರೆ ಪನ್ನಗ ಅಕಲ್ ಮುಲ್ಪಡ ಮೂಲೋಡ್ ಮನ್ಸೇರೆ ಅವು ಘಟ್ಟದ ಮಿತ್ತಡಿ ಬಂದಿದ ಕಸುಬುಗು ಬೋಡಾಯ್ನಕ್ಲೆ ಅಲ್ಪ ಪೋಯ್ನಕ್ಲೆ ಅಲ್ಪ ಬೋದು ಕೊನೆ ಊರ್ದು ವ್ಯವಸ್ಥೆ ಆತೀರ ದೇವನ್ನಗ ಒಂಜಿ ಗೌಡರ್ನ ಕೈ ತರಡು ಅಕ್ಲ ತೋಟದ ಒಲೆಡು ಬೆಂದ ಶುರು ಮಾಡ್ತೇರಿ ಅಕ್ಲೆಗೆ ದಾದನ್ನ ಸವಾಲತ್ತು ಕೊರಡು ಎಂಚಿನ ಜಾತಿ ಗೊತ್ತಾಜ ಗೌಡರ್ನಕ್ಲು ಹಸಲೇರಂದು ಕೊರಿಯರಿ ಆಂಡ ಅಕ್ಲೆಗ್ ಹಸಲೇರು ಪನ್ನಗ ಎಸ್ಟಿ ಕ್ಯಾಟಗರಿಗೆ ಬರ್ಕೊಂಡು ಎಸ್ಟಿ ಕ್ಯಾಟಗರಿ ಬರ್ಪುಜಿ ಅಂಚಾದ ದೇವನ್ನಗ ಹಸಲೆರ್ಲ ಎಂಕ್ಲಾಕ್ಲೆ ಪನ್ಪನದು ದುಂಬುಗು ಅಕ್ಲನ ಮೂಲ ಜಾತಿನ ಅಕ್ಲೆಗೆ ತೆರಿಪವನ ಅಂಚಿನ ಕೆಲಸ ಮಲ್ಪಡ ಖಂಡಿತ ಅದೇ ಸರ್ ಈರ್ನ ಬಾರಿ ಪೊರ್ಲುದ ಪಾತ್ರೆ ಬಾರಿ ಖುಷಿ ಅಂಡ್ ದಯಕೆಂಡ ಈರ್ಲ ಮಸ್ತ್ ಆಳವಾದ ನೆತ್ತ ಬಗ್ಗೆ ತೆರಿನಾರಂದು ಈರ್ನ ಪಾತ್ರೆ ಗೊತ್ತ ಈರ್ನ ಪುದರ್ದಾದ ಬಂಡರಣ್ಣರೆ ಶ್ರೀನಿವಾಸ್ ಮಿಜಾರ್ ಬಂಡ ಶ್ರೀನಿವಾಸ್ ಅಣ್ಣ ಬಾರಿ ಖುಷಿ ಅಂಡ್ ಈರ್ನ ಎಂಡ ಬೊಕ್ಕೋ ಈರೊಂಜಿ ಕಾಂಟ್ಯಾಕ್ಟ್ ಆವಡು ಈರೆಂಕ್ ಪಾತೆರೋಡು ಎಂಕೆರಡ ಪಾತೆರುಂಡು ಈ ಬಗೆಟ್ ಯಾಕೆಂಡ ಈರ್ನ ಎನ್ನ ಸಂಖ್ಯೆ ನೆನಪುದಿಲೆ ಬಹುಶಃ ಎಲ್ಲ ಒಂಜಿ ಬುಕ್ ರೈಟರ್ ಸರ್ ಅಂದಂದು ಈರ್ ಬೋರ್ಡ್ ದಾಯಕೆಂಡ ಎಂಕ್ ಈ ಬಗೆಟ್ ಮಸ್ತ್ ತೆರಿಯರುಂಡು ಎನ್ನೊಂಜಿ ನಂಬರ್ ಬರೆದಿತ್ತೊಂದ್ಲೆ ಉಂಡತೆ ಅಪಂಡ ಎಂಕ್ ಪುರ್ಸೊತ್ತು ಗಂಜಿ ಕರೆ ಮಲ್ಪುಲೆ ಸಂಪರ್ಕ ಮಲ್ತದ ಖಂಡಿತ ನಮ್ಮ ತಿಕ್ಕದ ಪಾತೆರ್ಗ ಸೊಲ್ಮೇಲಿರ್ನ ಪ್ರಶ್ನೆಗೆ ಬಾರಿ ಖುಷಿ ಅಂಡ್ ಯಶೋಣ್ಣ ತುಲಂಜಿ ಬಾರಿ ಪುರ್ಲುದ ಹೋಗ ಪಾತೆರ್ನ ಎಂಗಾರು ಪಣ್ಣಾರ್ನ ಪ್ರತಿ ಒಂಜೆಟ್ಲವರೆಗೆ ಬೇನೆ ಆವಂದಿನಲಕ ತಪ್ಪುನು ಸತ್ಯವನ್ನು ಯಾನೆ ಕಡೆ ಏನು ಒತ್ತುದು ಬನ್ನಂತಿನ ನಿಗ್ಲೆಗಳ ಅಂದಾಜಾದಪ್ಪು ಇಂಚ ಬಂಡ್ ಅಂಡ ಆರೊಂಜಿ ವಿಚಾರ ಪಂಡರೆ ನಮಕ್ ಬೋಂಟೆಗೆ ಪೋಯಿ ನಂಚಿತ್ತಿನ ವಿಶೇಷತೆ ಎನ್ಮೂರ ದಯ್ಯೋ ಬೊಕ್ಕೋ ಕೇಳದ ಪೆರ್ನೆ ಮೊಕಲು ಪೋಯಿ ನಾವು ಅವಳು ಬತ್ತದ ನಮ್ಮ ಎಂಚಿನ ನೀರದ ಹೊರಕದಂಡದೆತ್ತನೆ ಪುದರ್ ಇಂಚಿನ ನಿಪ್ಪ ನಡತನವು ಘಟನೆ ಸರಿ ಅಂಡ ಆರೊಂಜಿ ಬಾರಿ ಒತ್ತುದು ಬಂಡೇರು ಎಂಚಿನ ಕೆಂಡ ನಮ್ಮ ಜನ್ಮದ ಮೂಲ ಪುದರ್ ಮನ್ಸೆರು ಅವ್ಯನೇ ನಮ್ಮ ಒರಿಪೊಡು ಹೊರತಾದ ಅವು ವ್ಯತ್ಯಾಸ ಬಲ್ಲಿ ಬನ್ಪೇರು ದಾದ ಬಣ್ಪರಿರ್ನೆಕ್ ಆರ್ ಪಂಡಿನ ಸತ್ಯವಾತೇರನೆ ಆನ ಮನ್ಸೇರು ಮಾನ್ಯರು ಮಾನ್ಯತೆ ಇತ್ತು ಮಾನ್ಯರು ಇತ್ತ ಎಂಕ್ಲೆಗ್ ಮುರಣೆ ಒಂಜಿ ಕಾರ್ಲಾರ್ದು ಒಂಜಿ ಎಂಕ್ಲೊಂಜಿ ನೂಲ್ದಾರ್ ಬತ್ತೇರು ಇಂಚನೆ ದೈವದ ಕೆಲಸ ಆರು ಬನ್ನಾಗ ಮಂಡೇರು ನಿಖಲ್ನ ಈ ಆದಿ ದ್ರಾವಿಡ ಕುಲ್ಲಟ್ ಕಾನದ ಕಟ್ಟದ ಒಂಜಿ ಶ್ಲೋಕ ಉಂಡು ನಿಕ್ಲೆ ಗೊತ್ತುಂಡ ಕೇಂದೇರ್ ಶ್ಲೋಕ ಐಕ್ ಇಂಕ್ಲೆ ಗೊತ್ತುಜಿ ಬಂಡ ನಂಗೆ ಗೊತ್ತಿಜ್ಜ ತೆರಿ ನಮ್ಮ ಎರಡಲ್ಲ ಕಲ್ತು ತೆರಿ ಎಲ್ಲ ಬಾಲ್ಯಾನಲ್ಲ ನಂಗೆ ಕಲ್ತು ಅಪ್ಪಗ ಆರ ಅಂಜಿ ಪಂಡೇರ್ ಆ ಶ್ಲೋಕನ್ ಎಂಕಲ್ ಪಂಡದ ಇಲ್ಲಾರ್ದ ಪಿದಡ್ನ ಅಕಲು ಎಂಕಲ ಬಿರಿಯಾನಿ ಬತ್ತಿಲ್ಲಕ ಬೇಲೆ ಸಕ್ಸಸ್ ಪೋಯಿನಲ್ಪ ನೂಲುದಾರ ಬಂಡ ಜಿ ಪೂಜಾ ಬ್ರಾಹ್ಮಣ ಪಲ್ಲ ಏಕದಲ್ಲ ಬೋಡಿಗೆ ಹೆಚ್ಚಿ ಸೀದಾ ಪಕ್ಕ
ಆರು ಒಂಜಿ ಪಿರಂಜಿ ವಿಚಾರದಾದ ಬಂಡೇರ್ ಬಂಡ ದೈವದ ಕಲತ ಅಡಿಟ್ ಗುತ್ತು ಮನೆತನ ಬರ್ಕೆ ಮನೆತನ ಮಾನ್ಯರು ಮೂಲತವಾಯಿನ ಮೂಜಿ ಮನೆತನ ಬೋಡೆ ಎಂದು ಸ್ಥಾನಮಾನ ಆರು ಕೆಲವು ಎಂಗ್ಲೆಗೆ ತೆರಿಪಾಯಿನ ವಿಷಯ ಪೂರ ಅಂದ್ ದಾದ ಗೊತ್ತುಂಡೆ ಸತ್ಯನ ಮೂಲ ಈ ವೇದಿಕೆ ಸತ್ಯನೇ ಬರೋದು. ಸತ್ಯನ ನಮ್ಮ ಮೂಲತವಾದ ನಮ್ಮ ತುಳುವೇರು ಮೂಲೆತ್ತನಗಳು ಮಾತ್ರ ತುಳುವೇರು ನಮ್ಮಟ್ಟು ತುಳುಟು ಸಂಧಿಬಾರ್ದನ ಮಾತ್ರ ಎತ್ತಿನ ತಂದು ಶ್ಲೋಕ ಬಣ್ಪನ ವಿಚಾರ ಅಂಚಂದು ಶ್ಲೋಕ ಅಕುಲು ಕವಿಕಲ್ ನಕಲು ಶ್ಲೋಕನು ತಯಾರು ಮಲ್ತು ಕೊರ್ನೆಟ್ಟವು ಅಪರಾಧಲತ್ ಪ್ರತಿ ಒಂಜಿ ದೈವಗುಲ ಬೀಜ ಮಂತ್ರ ಪಣಪನ ವಿಜ್ಜಾಂಡ್ ಅವೇನು ಪ್ರಾಜ್ಞರಾಯನಂಚಿತ್ತಿನ ಆ ಬ್ರಾಹ್ಮಣರ ಆತನ ಐತ ಬಗ್ಗೆ ತೆರಿನಂಚಿತ್ತನ ವೈದಿಕರ ಅವೇನು ಭಾರಿ ಪೊರ್ಲು ನಂಗೆ ಕಟ್ಟದು ಕೊಡ್ತೀರ ಐತ ಅರ್ಥ ನೆಕ್ ಮಾನ್ಯತೆ ಕೊರಿಯರಿಂದ ಅರ್ಥ ಈ ನಮ್ಮ ಆರಾಧನೆಗೆ ಮಾನ್ಯತೆ ಕೊರಿಯರಿಂದ ಅರ್ಥ ಅಂಚಂದು ನಂಗೆ ಅವಳು ಶ್ಲೋಕನೇ ಪ್ರಾಮುಖ್ಯ ಬರ್ಪೇನತ್ತ ಈತ ಸಂಧಿ ಪಾರ್ದನ ಕಟ್ಟು ನುಡಿಕಟ್ಟಲು ನಂಗೆ ಪ್ರಾಮುಖ್ಯತೆ ಬರ್ಕೊಂಡು ಅವೇನು ಎಂಚಗಂಡು ಸ್ಥೂಲ ರೂಪಡಿತ್ತಿನವೇನು ಸೂಕ್ಷ್ಮ ರೂಪ ಗಣಪನಂಚಿತ್ತನ ವ್ಯವಸ್ಥೆ ಓವು ಶ್ಲೋಕ ಬಂಡ ಸ್ಥೂಲ ರೂಪಡಿತ್ತಿನವೇನು ಸೂಕ್ಷ್ಮ ರೂಪ ಗಣಪನಂಚಿತ್ತನ ಶ್ಲೋಕೋಡು ಕನಪನಂಚಿತ್ತನ ವ್ಯವಸ್ಥೆಲ್ಲ ಒಂಜಿ ಸಾಧ್ಯ ಐಟು ಉಂಡು ಅವ್ವೇಂದತ್ತು ಐಟು ಉಂಡು ಅಂಚಾಯ ನಡೆದವರ ಯಾನ ಪಣಪನ ನಿಖಿಲೆಗೆ ಇತ್ತೆ ನಮ್ಮ ಬಾರಿ ವಿಶೇಷವಾದ ನಮ್ಮ ಆರಾಧನೆ ಮಲ್ತೊಂದು ಬಂದಾಗ ಈ ಒಂಜಿ ಸಮುದಾಯನ ಜನಪದೀಯವಾದ ನಮ್ಮ ಲೆಪ್ಪುನಂಚಿತ್ತನ ಪುದರ್ ಇತ್ತೆ ರಡ್ಡೆ ಓಕೆ ಇದ್ದಿದ್ದಾರೆ ಆಯ್ತು ಒಟ್ಟಿಗೆ ಮನ್ಸೆರಂದು ಲೆತ್ತದಿರು ಆಯ್ತು ಒಟ್ಟಿಗೆ ಮನ್ಸೇರು ಮಾನ್ಯರು ಆಯ್ತೊಟ್ಟಿಗೆ ಕರದಿಂದು ಲೆಪ್ಪುನ ಭಾರಿ ಮೂಲದು ಕರದಿಲು ಒಂದು ಪನ್ಪುನ ಕರದಿ ಅತೆ ಒಂದು ಪಾಡ್ದ ನಡು ಬರ್ಪುಂಡು ಸರ್ ಕರದಿಲು ಒಂದು ಪನ್ಪುನ ಒಂಜಿ ಪದಲ ಬಳಕೆ ಯಾನ್ ಒಂಜಿ ರಡ್ಡು ಪಾರ್ದನ ಸಂಗ್ರಹ ರಡ್ಡೆಟ್ಲ ಆ ಪದ ಬತ್ತದಂಡು ಯಾನ್ ಹೆಂಗ್ ಗೊತ್ತಿಜ್ಜ ಅವು ಹೊಸ ಪದ ಅಂಚಾದ ಐತ ಐನು ಏರ್ ಪಾರ್ದನ ಪಂಡೇರ ಅಕ್ಲೆಡನೆ ಕುಡೊಂದ್ ಸರ್ತಿ ಪೋದೆ ಅನ್ನು ತೆರೆಯೋನ್ನಾಗಲ್ಲ ಅಂಚ ಮನ್ಸ ಮಾನ್ಯ ಕರದಿ ಪಾರ್ದನಡು ಬರ್ಬೇತೆ ಬರಂತ ಅಂಚ ಬೊಕ್ಕ ಈ ಮಲ್ಪುನ ಕೆಲಸದ ಮಿತಿ ದಿಕ್ಕೆ ದಿಕ್ಕೋಲು ಒಂದಲ ಮನ್ಪುನ ಎಲ್ಲ ಸಾಮಾನ್ಯವಾದ ಆದಿದ್ರಾವಿಡ ಸಮುದಾಯಕ್ಕೆ ಸೇರಿಸಿ ದಿಕ್ಕ ಬಣ್ಪನ ದಿಕ್ಕು ಬಣ್ಪನ ಎಟ್ಲ ಬರ್ಣ ದಿಕ್ಕು ಮುತ್ತುಂಡು ದಿಸೆಯಾಲಿ ಬಣ್ಪನ ನುಡಿಕಟ್ಲಕ್ಕೆ ಏನಪ್ಪ ಒಂಜಿ ದಿಕ್ಕು ಸಮಾಜ ನರಮಾನೆಗೆ ಒಂಜಿ ದಿಕ್ಕು ತೋಚ್ಪಾಯನ ನರಮಾನನ ಆ ಕಾಲಗಟ್ಟುಡು ಕೃಷಿ ಒಕ್ಕ ಪಶು ಸಂಗೋಪನೆ ಆಯನ ಬದುಕೊಜಿ ಒಂಜಿ ದಿಕ್ಕು ಹೋಗೆಂಡ ಒಂದು ಪಂಡ ಮೂಲದ ಶಬ್ದ ಪಣ್ಣಗ ನಂಗೆ ಬಾರಿ ಎಂಕ್ಲೆಗಳ ಪೋಡಿಗೆ ಹಾಕೊಂಡು ಸಂವಿಧಾನ ಪಂಡ ದಾಯ್ಗೆಂಡ ಹೃದಯಡ್ ನಮ್ಮ ಭಕ್ತಿ ಭಾವನೆ ಪಂಡಲ್ಲ ಶಬ್ದಗಳ ನಮಕ್ ಮೂಲದ ಕುಲುಂದೇ ಪುದಾರೆ ಅದೇ ಆ ಪಂಡ ಮೂಲೋಗ ನಂಗೆ ದಿಕ್ಕು ತೊಚ್ಪಾಯಿನ ಕುಲು ಈ ರೀತಿ ನಮ್ಮ ಧನಾತ್ಮಕ ಆ ಶಬ್ದ ನಮ್ಮ ಮೆಟ್ಟಿಗುಂಡು ಅದೇ ಆ ಬೇತೆ ಈತ ಶಬ್ದలుండు ಇತ್ತೆ ಮಾನ್ಯ ಮನ್ಸ ಕರದಿ ಬಕ್ಕ ಈ ದಿಕ್ಕ ಬಣ್ಪನ ಶಬ್ದ ಈತ ಶಬ್ದಗಳು ನಮ್ಮ ನೆಟ್ಟ ಐನು ಬಹುತೇಕ ಆರಂಭ ಐನೊಂಜಿ ಒಂಜಿ ಋಣಾತ್ಮಕವಾದ ಅದೊಂದು ಪ್ರಾದೇಶಿಕವಾದ ಇತ್ತಿನಂಚಿತ್ತಿನ ಶಬ್ದಗಳೇನು ನಮಕ್ ತುಚ್ಛವಾದ ಕೆಲಸ ಋಣಾತ್ಮಕ ತುಚ್ಛವಾದ ಕೆಲಸ ಒಂದು ಗೊತ್ತು ಸತ್ಯ ನಮ್ಮ ಕನ್ನಡ ನಾವು ಕೇಬಿಟ್ಟು ಕೇನ್ ನಾವು ಐಕ್ ಬೋಡಾದವೇನು ಉನ್ನತಗು ಕನಯರೆ ಬೋಡಾದ ಇತ್ತೆ ಒಂದು ಆದಿದ್ರಾವಿಡ ಪದಲ ಭಾರಿ ಇಂಚಿಪ್ಪೋದಲ್ಲ ಸರ್ ದಾಖಲೆ ಉಪ್ಪುನ ಪ್ರಕಾರನೇ ಸ್ವಾತಂತ್ರ್ಯ ಪೂರ್ವದ 1942 ಇಶ್ಯೂ ಮಲ್ತದ ಒಂದು ಸರ್ಟಿಫಿಕೇಟ್ ಉಂಟು ಸ್ವಾತಂತ್ರ್ಯ ಪೂರ್ವ ಎನ್ನ ಲೆಕ್ಕೋಡು ಇತ್ತ ಗಾಂಧೀಜಿನ ಒಂಜಿ ನೇರ್ದ ಬೊಕ್ಕ ಬಹುಶಃ ಅದು ಆ ಪೊರ್ತುಡು ಸಾಮಾಜಿಕ ಕ್ರಾಂತಿದ ಹರಿಕಾರ್ಯದ ಪಗ ಇತ್ತೇನೆ ಆ ಸಂದರ್ಭಡತೆ ಒಟ್ಟಿಗೆ ನಮ್ಮ ಹರಿಜನ ಅಂದಲೆತ್ತ ನಾವು ಅದೇ ನಮ್ಮ ಕುಡ್ಲಗ ಬತ್ತನ ಬ್ರಿಟಿಷ್ ಅಧಿಕಾರಿಲು ಮುಲ್ಪದ ಜಾನಪದದ ಕೆಲಸ ಮಲ್ತನಕಲ್ ಪೂರ ಅಂಚಿತ್ತಿನ ಶಬ್ದ ಪ್ರಯೋಗ ಅಂಚಿತ್ತಿನ ಉಂಡು ಇತ ಆದಿ ಕರ್ನಾಟಕ ಉಂಡು ಆದಿ ಆಂಧ್ರ ಉಂಡು ಅಂಚಾದ ಆದಿ ದ್ರಾವಿಡ ಈ ಊರುಡು ದ್ರಾವಿಡರಿಗೆ ಆದಿನಿಕುಲು ಅವ ಅಂಚ ನಮಸ್ಕಾರ ಏರ್ ಬಾತೆರಂದುಲ್ಲ ಹೇಳ್ತಿರೋದು ಓ ಪಲ್ಲೆ ಪಲ್ಲೆ ಓ ಹಲೋ ಪಲ್ಲೆ ಈರ್ನ ಕರೆ ಸರಿ ಕೇನಂತುಜ್ಜಿ ದಾದ ಪನ್ಲೆನ್ನ ಧರ್ಮಸ್ಥಳ ಪಲ್ಲೆ ಕಾನದ ಕಟದೇರ್ನ ಸತ್ಯಬದ್ನಾಜೇರ್ನ ಮುಪ್ಪನ್ನೇರ್ನ ಉಗಮ ಹೊಲ್ತು
ಎಡ್ಡ ಪ್ರಶ್ನೆ ಕೇನಗ ನಮಸ್ಕಾರ ಅಣ್ಣರೇ ಇತ್ತೆ ಯಶಣ್ಣ ನಮ್ಮ ಸತ್ಯ ಪದ್ನಾಜರ್ನ ಬಗ್ಗೆ ಕಾನದ ಕಟದೇರ್ನ ಬಗ್ಗೆ ನಮ್ಮ ಇತ್ತೆ ಪಾತಿರಂದಿಲ್ಲ ಇದು ಒಂಜಿ ಪ್ರಶ್ನೆ ಅಕಲ್ನ ಉಗಮದಲ ಇರು ಪನೋಡು ನಿಕಲ್ ಪನೋಡು ಐತೊಟ್ಟಿಗೆ ಅಕುಲೇ ಕಂಬೇರ್ಲೇ ಕಾನದ ಕಟದೇರ್ ಅತೆ ಅಕಲ್ನ ಉಗಮ ಇಂಚ ಅಕ್ಲಿನ ಮಾತ ಅವಳಿ ವೀರರ್ನ ಇಟ್ಲ ಅಮರ್ ಜೋಕುಲು ಪರಕೊಲಿ ಪಾಲೆಲಾದ ಅಲ್ಪರ್ದು ಶುರು ಹಾಕೊಂಡು ಆಂಡ ಕಾನದ ಕಟ್ಟದರ್ನ ಇಡೀ ಚರಿತ್ರೆಯನ್ನು ತೂಂಡ ನಮ್ಮ ಅಕ್ಲೆನ ಅಪ್ಪೆನ ಬೊಕ್ಕ ಮಾಮರ್ಲುನ ತಮ್ಮಲೆರ್ಲು 2 ಜನ ತಮ್ಮಲೆರ್ಲು ಪೇರು ಪೂಂಬಲಜ್ಜಿಗ ಬೊಕ್ಕೊರಿ ಪಾಂಬಲ ಕರಿಯದ ಪೂಂಬಲಜ್ಜತೆ ಪೂಂಬಲಜ್ಜಿಗ ಅಂಡ ಅಜ್ಜಿ ತಮ್ಮಲೆನ ಪೂಂಬಲಜ್ಜಿಗ ಪಾಂಬಲ ಕರಿಯ ಅಕ್ರ ಜನ ತಮ್ಮಲೆರ್ಲು ಅಕ್ಲೆ ಗುರ್ತಿ ತಂಗಡಿ ಅಪ್ಪೆ ಬೊಲ್ಲೆ ಆ ಬೊಲ್ಲೆ ಪೆದ್ದದಾಯಿ ಪೆಟ್ಟಿಗೆನೆ ಇಡೀ ಊರುಡು ಅಕ್ಲೆನ ಸಂತಾನ ಪೂರ ಮುತ್ತುದು ಪೋಪೇರು ಮುಕ್ಕಲು 3 ಜನ ಜೋಕುಲು ಮಾತ್ರ ಒರಿವೇರು ಮಿರತಿನ್ ಪುನ ಬಾಲೆ 3 ಜನ ಜೋಕುಲು ಏರು ಒರಿವೇರು ಅವೇ ಅಕ್ಲು ತಮ್ಮಲೆರ್ಲು ತಮ್ಮಲೆಲ್ಲಗೆ ಮರ್ಮಲ ಮೋಲು ಬೊಲ್ಲೆ ಮೆಗ್ದಿ ತಂಗಡಿ ಮುಕ್ಕಲು 3 ಜನ ಜೋಕುಲು ಒರಿವೇರು ಅಕ್ಲು ಅಲ್ಪರ್ದು ದೇಶಾಂತರ ಒಂಚೂರು ಕ್ಲಾರಿಫಿಕೇಶನ್ ಮಾಡು 2 ಜನ ಆನ್ ಜೋಕುಲು ಪೂಂಬಲಜ್ಜಿಗಲ ಬಾಂಬಲ ಕರಿಯಲ ತಮ್ಮಲೆಲ್ಲು ಅಕ್ಲ್ 2 ಜನ ಜೋಕು ಮೆಗ್ಗಿಪಲೆಯರ್ಲು ಮೂಲ ತಂಗಡಿ ಅಂಚಾದ ಕಾನದ ಕಟ್ಟದರಿಗೆ ಅಪ್ಪೆ ಬೊಲ್ಲೆ ಅಕುಲು ತಮ್ಮಲೆ ಸರಿ ಇತ್ತೆ ಸರಿ ಅಣ್ಣ ಅಂಚ ಬೊಲ್ಲೆನ ಸೃಷ್ಟಿಗಿಲ್ಲ ಒಂಜಿ ಕಾರಣ ಉಂಟು ಎಂಚ ದಯಪಂಡ ಪಡುಕೆರೆ ಕಡಲ ತೀರಾಗ ಈಶ್ವರ ದೇವಿಯರು ಭೇಟಿ ಕೊರ್ಪುನ ಪೊರ್ತುಗು ಎಂಕಲ ನೆಟ್ಟು ಬರ್ಪುಂಡವು ಅವಾಗ ಪಾರ್ವತಿ ದೇವಿ ಪನ್ಪೇರು ಯಾಲ್ನ ಬರ್ಪೆ ಪಂಡ ತೀರ್ನೊಟ್ಟಿಗೆ ಅಂಚ ಬುಡ್ಚಿಯಿಂದ ಪನ್ಪೇರು ಈಶ್ವರ ದೇವಿ ಇಜ್ಜಿ ಬೇರೆ ಹಠ ಕಟ್ಟುವೇರು ಯಾಲ್ನ ಬರ್ಪೆ ಅಂತ ಅಲ್ತು ಬನ್ನಗ ನಡೂ ರಾತ್ರಿಗೆ ಮಾತೆರ್ಲ ಜತು ದಿಪ್ಪುನ ಮಾನವ ಗೋಚಾರ ಜತು ದಿಪ್ಪುನ ಪೊರ್ತುಡು ಸ್ವಾಮಿ ಪನ್ಪಿನ ನಡೂ ರಾತ್ರಿಗೆ ಒಂಜಿ ಲೆಪ್ಪು ಕೇನು ಐಕ್ ಪಾರ್ವತಿ ದೇವಿ ಪನ್ಪೇರು ಏರವು ಲೆಪ್ಪೇರು ಅಂದ ಇರೇನು ಲೆತ್ತೊಂದುಲ್ಲೇರು ಸ್ವಾಮಿ ಬಂದು ಅಪ್ಪಾಗ ಈಶ್ವರ ದೇವಿಯರು ಪನ್ಪೇರು ಅಲ್ಲ ಅವಳು ಒಂಜಿ ಕಾಡದ ನಡುಟು ಜನಾಂಗ ಮಾನ್ಯರ ಜನಾಂಗ ಮೂಲತ ಕಾಡದ ಜನಾಂಗ ಅಕಲು ಏನ ಆರಾಧನೆ ಮಲ್ತೊಂದುಲ್ಲೇರು ಅವು ದಯಾಗ ಅಕಲು ಈತು ಪೊರ್ತುಗು ಮಾತೆರ್ಲ ಜೆತ್ತಿನ ಕೇನುವೇರು ಅಪಗ ಮನ್ಪೇರು ದುಂಬುದ ಒಂಜಿ ಜಾತಿ ಮೇಲ್ ಕೀಳು ಪನ್ಪಿನ ವಿಚಾರಡು ಮೇಲ್ವರ್ಗದ ಅಕಲಿಗೆ ದಬ್ಬಾಳಿಕೆಂಡು ನಿಖಲು ದೇವೇರ್ನ ಆರಾಧನೆ ಮಲ್ಪರ ಬಲ್ಲಿ ದೇವೇರ್ನ ಪುದರ್ ದೀವಾರ ಬಲ್ಲಿ ಪನ್ಪಿನ ವಿಚಾರಡು ಆ ನೆಕ್ಕು ಬೋಡದು ಮಾತೆರ್ಲ ಜೆತ್ತುದಾಯ ಬಕ್ಕ ಮುಕ್ಕುಲು ಕಾಡದ ನಡುಟು ಏನನ್ನು ಸ್ವಾಮಿ ಪನ್ಪಿನ ಪುದರಡು ಆರಾಧನೆ ಮಲ್ತೊಂದುಲ್ಲೆ ಅಪ್ಪಗ ಪಾರ್ವತಿ ದೇವಿ ಬೇಜಾರಾದ ಈ ಒಂಜಿ ಕುಲಕ್ ಮೊಕ್ಕುಲ್ನ ಕುಲಾಟೆ ಒಂಜಿ ಶಕ್ತಿನ ಕೊರ್ಕ ಒಂಜಿ ಜೀವಿನ ಕೊರ್ಕ ಪಂದು ಈಶ್ವರ ದೇವರ ಹಠ ಕಟ್ಟು ಅಪ್ಪಗ ಈಶ್ವರ ದೇವೇರು ಅನ್ನಪ್ಪ ಪಂಜುಲಿ ನಾಡೆ ಬರ್ಪವನು ಗಣಮಣಿ ನಾಯಕ ಇಂಚ ವಿಷಯ ಇಂಚಂದ ಆರೆಗೆ ತೆರಿಪೋಯರು ಅಪ್ಪಗ ಪಾರ್ವತಿ ದೇವಿ ಅಪ್ಪ ಮೀನದ ರೂಪಡು ಪನ್ಪಿನ್ ಪಾರ್ವತಿ ದೇವಿ ಪನ್ಪೇರು ಯಾನು ಆ ಮಾನ್ಯರ ಕುಲತ ಪೊಣ್ಣು ಬಾಲದ ಬಂಜಿಗೆ ಸೇರ್ದು ಒಂಜಿ ಪೊನ್ನ ಜನ ನಾನು ಯಾನು ಪಡೆ ಅಂದ್ ಬರ್ಪೆ ಐಡ್ದ ಪಕ್ಕ ಎನ್ನ ಬಂಜಿಡ್ ರಡ್ಡು ಅಮರ್ ಒಂಜಿ ಶಕ್ತಿಲು ಪುಟ್ಟುವ ಅಂಚ ಪಾರ್ವತಿ ದೇವಿ ದಾದಾಪುನ್ ಪನ್ನಾಗ ಈತ ಮೇರು ಪಂಡೆರತೆ ಅವು ರಡ್ಡು ಅರ್ನ ತಮ್ಮಲ ಅರ್ಲು ಪಾಂಬಲ ಕರಿಯಲ್ಲ ಯಾನೆ ಕಡು ಪಂಡೆ ಕೋಟಿ ಚೆನ್ನೇರು ತಾಂಕ ದಿನ ಕಾನುದು ಪನ್ಪಿನ ಆರು ಅಕಲ ಕಾನುದುನ ಜೋಕುಲು ಮೊಕಲು ಮುಜ್ಜನ ಅಂಚ ಆರು ದಾದಾಪೇರು ಪಂಡ ನಾನ ಆ ಕಾನುದು ಈ ಜಾಲು ಬೇಜಕರ ಅರ್ಥ ಒಂದು ಪೋನಾಗ ದುಂಬು ಪರಪುನ ತೋಡುದು ನೀರು ಪರವಂತಿನ ಜಾಲು ಬೇಜಕರ ಅರ್ಥ ಒಂದು ಪೋನಾಗ ಬಾಜೆಲ್ಲ ಹಾಕೊಂಡು ಬಂದ ಪರಪುನ ತೋಡ್ದ ನೀರು ಸೇವುದ ಇರೇಟು ಪರ್ನಾಗ ಪಾರ್ವತಿ ದೇವಿ ಮೀನ ರೂಪಡು ಅರ್ನ ಬಂಜಿಗೆ ಸೇರ್ನು ಪರಪುನ ತೋಡುದ ನೀರನ್ನ ತೇವುದ ಇರೇಟ ಬರ್ಬನಿ ಬಾರಿ ಬರ್ಲುಂಡು ಮೀನದ ರೂಪಡು ಕಾನದುನ ಬಂಜಿಗೆ ಸೇರುದು ಅಪ್ಪೆ ಬೊಲ್ಲೆ ಜನ್ಮ ತಾಳು ಬೊಲ್ಲೆ ಜನನ್ ಅವು ಮೀನು ಬೊಳ್ಳಂಜೀರದ ಲೆಕ್ಕ ಪಂಡ ಬೊಳ್ದು ಹತ್ತಿ ನಂಜಿ ಬಣ್ಣ ಶಬ್ದ ನಮ್ಮಂಜಿ ಕತೆ ಕವಿ ಮನಸ್ಸು ಅನ್ಮನೆ ಅದೇ ಬೊಲ್ಲೆ ಜನ್ಮ ತಾಳುವೇರು ಜನ್ಮ ತಾಳ್ಮಣ ಇಟ್ಟು ಮಸ್ತ್ ಮಲ್ಲ ಕತೆ ಪಂಡ್ರ ಅಂಚ ಈ ಮಾಯಡು ಬತ್ತಿನ ಬಂಜಿ ಆಯನೇರ್ದ ಹತ್ರ 6 ಪೋಡಿವೇರು ಏರು ಕಾನುದು ಪೋಡಿ ಮದ್ಮೆ ಹತ್ತುಜಿ ಎಂಕು ಬಂಜಿ ಬತ್ತುನು ನನ್ನ ತುಯಿನ ಎನ್ನ ಸಮಾಜ ಜ್ಞಾನ ದಾದಾ ಉತ್ತರ ಕೊರಡು ಬಂದು 6 ಒಂಜಿ ಕಾಡಿಡ್ಬೋದು ಈ ಬಾಲೆಗೆ ಜನ ನಾನು ಕೊರ್ಪೇರು ಮೊಕುಲು 2 ಜನ ದುಂಬೆ ಜನನ ಆದಿಪ್ಪುಂಡು
ತಮ್ಮ ಪಲಯಲ್ ಅವು ಕಾನದುನ ಮೆಗ್ಗಿ ಮೆಗ್ಗಿ ಪಲಯಲ್ಲೇನ ದುಂಬೆ ಜನನ ಆದಿಪ್ಪುಂಡು ಕಾನುದ ಮೊಲ್ಲ ಬೊಳ್ಳೆನ ಜನನ ಕಾಡುದ ನಡುಟ ಅಂಚ ಪುದೇಟ್ ಬೋದು ಮೇರು ಅಪ್ಪೆ ಬೊಲ್ಲೆಗೆ ಜನನ ಕೊರ್ದು ನನ್ನ ಈ ಬಾಲೆನ್ ಬತ್ತೊಂದು ಎನ್ನ ಸಮುದಾಯದ ನಡುಕು ಪೋಣ ದಾದ ಕೇನ್ವೇರ್ ಬಂದು ಪೋಡಿದು ಅವಲೇ ಪ್ರಾಣ ನದಿಕಲಾಗಿದ್ದು ಪ್ರಾಣ ಬಿಟ್ಪಿ ಐಡ್ ಬಗ್ಗೆ ಈ ಅಪ್ಪೆ ಬೊಲ್ಲೆ ಕಾಡ್ದ ನಡು ಜನನ ದಿಪ್ಪುನತಿ ಈ ವಿಚಾರ ಅವಲೇ ಪುಣ್ಯ ಮೊಕ್ಕಲು ದಾದ ಮಲ್ಪೇರು ರಡ್ಡು ಜನ ಎಂಗಲ ಇಲ್ಲಡೆ ಮನ್ನ ಎಂಗಲ ತಂಗಡಿ ಇಜ್ಜಿ ಪಂಡದು ಮಸ್ತು ನಾಡುವೇರು ಆಣ ಮುಕ್ಲೆ ಗೊತ್ತಾಪುಚಿ ಅಂಚ ಒಂಜಿ ದಿನ ಬಂಗಾಡಿ ಅರಸುಲು ಮೊಕ್ಕಲೆಗ್ಲ ಬೋಂಟೆ ಪೋರ ಮನ್ಪೇರು ಅವಾಗ ಒಂಜೊಂಜಿ ಪಂಗಡದಕಲು ಒಂಜೊಂಜಿ ಬೋಂಟೆಗೆ ಪೋನಾಗ ಮೊಕ್ಕಲೆಗ ಆ ಬಾಲೆ ಕಾಡ್ದ ನಾಡು ತಿಕ್ಕೊಂಡು ಬಂಗಾಳದ ಅರಸುಲೆಗೆ ಕಾಡದ ನಾಡು ತಿಕ್ಕೊಂಡು ಮೊಕ್ಲೆಗೆ ತಮ್ಮಲೆಗೆ ತಿಕ್ಕೊಂಡು ಮೊಕ್ಕಲು ಮಾತೆರ್ಲ ಬೋಂಟೆ ಬೋದು ಪ್ರಾಣಿ ಪತ್ತೊಂದು ಒಂಜಿ ಬೋಂಟೆ ಪತ್ತೊಂದು ಬಂದಾಗ ಮೊಕ್ಲೆ ದಾಲ ತಿಕ್ಕು ಜಾನ ಮೊಕ್ಕಲು ನನ್ನ ಕತ್ತಲ್ಯಾಂಡ್ ಪೋಯಿ ಬಂದು ಪಿದಾಟ್ನಾಗ ಬಾಲೆ ಬಲಿಪುನ ಸೌಂಡ್ ಕೇನು ಒಂದು ಓಲು ಬಾಲೆ ಬಲಿಪುನ ಮೊಕ್ಕಲು ನಾಡೊಂದು ಬನ್ನೊಂಜಿ ಪುದೇಳು ಬಾಲೆ ಪೊನ್ನು ಬಾಲೆ ನೆನ್ನು ನನ್ನ ಇಂಚನೆ ಬುಡ್ದು ಪೋಣ ಒಂದು ಒಯ್ತಲ್ ಮೃಗತ ಬಾಯಿಗೆ ಬೂರು ಪಣದು ಅಕುಲ ಬಾಲೆ ಆ ಬಾಲೆ ಏನ್ ಪತ್ತೊಂದು ಅರಸುಲ್ ನಾಡೆ ಬರ್ಪೇರು ಮಾತೆರೆಗ್ಲ ನಿಕ್ಲೇದಾದ ದಿಕ್ಕನ್ನು ಮನ್ನಾಗ ಮೊಕಲ್ ಬನ್ಪೇರು ಎಂಕ್ಲೆಗ್ ದಾಲ ತಿಕ್ಕಿಜಿ ಬೋಂಟೇಡು ಒಂಜಿ ಬಾಲೆ ತಿಕ್ಕನ್ನು ಬುಲ್ತೊಂತುನು ಅವೇನು ಪತ್ತೊಂದು ಇರ್ನಾಡೆ ಬತ್ತ ಒಂದು ಅರಸುಲ ಪನ್ಪೇರು ಮೊಕಲ್ ಅಪಾಗ ಅರಸುಲು ದಾದ ಮನ್ಪೇರು ಬಣ್ಣದಾನ ಇತ್ತ ಬಾಲೆ ತಿಕ್ಕನ್ ನಿಕ್ಲೆ ಆ ಬಾಲೆನ ನಿಕ್ಲೆ ತಾಂಕ್ಲೆ ಎಂದು ಮನ್ಪೇರು ನಿಕ್ಲೆಗೆ ತಿಕ್ಕನೇ ಇರ್ದ ನಿಕ್ಲ ಸಮುದಾಯದ ತಾಂಕ್ಲೆ ಅಂಚ ಮೊಕಲ್ ಆ ಬಾಲೆನ್ ಪತ್ತೊಂದು ಪೋಯಿನಕಲ್ ಪಿರ ಬರ್ಪೇರು ಅಪ್ಪಗ ಕೇನುವರ ಪಿರದಾನೆಗೆ ಬತ್ತರಿಯ ಕೇನಾಗ ಈ ಬಾಲೆನು ತಾಂಕಾರ ಪಂಡರ್ ಎಂಕಲ್ದ ಅಪ್ಪಗ ಅರಸುಲು ಬನ್ಪೇರು ಐಕ್ ಬೋಡಾಯಿನ ಕಾರ್ಯನ ಯಾನು ಕೊರ್ಪೆ ನಿಕ್ಲೆಗೆ ಎನ್ನ ಅರಸುನು ಅರಮನೆ ಇರ್ತದ ಅಪ್ಪಗ ನೆಕ್ ವಾಪು ದರಡು ಲೆಪ್ಪೊಡು ಕೇನಾಗ ಆರು ದೂರದೆ ತೂದು ಬನ್ಪಿನಿ ತಿಂಗೊಲ್ದ ಬೊಲ್ಪುದ ಲಕ ರೈಸುವಲ್ ಮೋನೇಡು ಬೊಲ್ಲೆನಂಡು ಬಾಲೆ ಬೊಲ್ಲೆ ಪಂದೆ ಲೆಪ್ಪುಲೆ ಅಲ್ತರದು ಬೊಲ್ಲೆ ಪನ್ಪಿನ ಚರಿತ್ರೆ ಬತ್ತನ್ ಒಂದು ಬಹುಶಃ ಯಾನ್ ಕೇಂದಿನ ಹೊಸ ಪಾಡ್ದನದ ವರ್ಷ ಯಾನ್ ಕಲೆಕ್ಟ್ ಜನಪದ ಬಾಯಿಡ್ದ ಬಾಯಿ ಬತ್ತನ ಚಿತ್ತಿನ ಒಂಜಿ ರಡ್ಡು ಸಂಗತಿ ಉಂಡು ಎನ್ನಲ ಅಧ್ಯಯನದ ನೆಟ್ಟು ಎಂಚಾಪುಂಡು ಗೊತ್ತನ ಯಶನ್ನ ಈ ಬಾಯಿ ಪಾತ್ರದ ಕತೆ ಬೇತೆಪ್ಪುಂಡು ಸಂಧಿ ಪಾರ್ದನುಡು ಬರ್ಪಿನ ಕತೆ ಬೇತೆ ಮೇರು ಬನ್ನ ಕತೆ ಪಾರ್ದನುಡಿಜ್ಜಿ ಎಲ್ಲ ತೂತೆ ನಾನು ಒಂಚೂರು ಗಮನ ಕೊರ್ದೇ ಬರ್ಬಂದ ಪಾರ್ದನುಡು ಒಂದು ಇಜ್ಜಿ ಈ ವಾಡಿಕೆದ ಪಾತ್ರೆ ಉಂಟು ವಾಡಿಕೆ ಬಂಡಿ ತೆಂಗಲ ಪೆರಡು ಒಂಜಿ ಕತೆ ಉಂಟು ಸಂದಿಡ್ದ ಅಂತಿನವಲ್ಲ ವಾಡಿಕೆದ ಕಟ್ಟುಪಾಡುಂಡು ಒಂಜಿ ಕೊಡಮಂದ ದೈವನು ಬಲಾಂಡಿ ಬೆರಿ ಬತ್ತಿ ಎಂದುಂಡು ಬಲಾಂಡಿ ದೈವ ಬೇರೆ ಕೊಡಮಂದಯನು ಕೊಡಮಂದ ಬಲಾಂಡಿ ಲಡೆ ಅನ್ನೊಂದುಂಡು ಸಂದಿಡು ಓಲ್ಲ ತಿಕ್ಕುಜವು ಜನಕುಲ ಮಲ್ತನಂಚಿತ್ತಿನ ವಾಡಿಕೆದ ಪಾತ್ರೆ ಒಂದು ಕತೆ ವರ್ಷ ಬೋಡು ನಮಕ್ ಬೋಡು ನಗಣ್ಯ ಮಲ್ಪೆರೆ ಅಂಚ ಆ ಬೊಲ್ಲೆನು ಪರಕೋಲಿ ಜೋಕುಲ ಏನಕ್ಲು ಮಿಜಾರ್ಗ ಬರ್ಪೇರು ಪರಕೋಲಿ ಜೋಕುಲು ಬಂಡ ಅಪ್ಪೆಮ್ಮೆ ತತ್ತದು ಅಪ್ಪೆಮ್ಮೆ ದಾಂತಿನ ಜೋಕುಲೇನು ಪರಕೋಲಿ ಜೋಕುಲು ಎಡ್ಡ ಶಬ್ದ ಪರಕೋಲಿ ಪರಕೋಲಿ ಜೋಕುಲು ಮಿಜಾರ್ಗ ಬರ್ಪೇರು ಮಿಜಾರ್ಡ್ ಅವಲೆ ಇತ್ತದು ಮಿಜಾರ್ಡ್ ಅಕ್ಲು ಮೂಲದಕ್ಲಾದ ಸೇರೋನ್ ವೇರು ಮಿಜಾರದ ಊರುಡು ಮೂಲದಕ್ಲ ಅದು ಸೇರೋನ್ ಅಕ್ಲು ನಿಕ್ಲೆ ಗೊಂಜಿ ಮೂಲ ಗೊಂಜಿ ಕೋಡಿ ಅತ್ತಂಡ ಕೊಪ್ಪ ಇತ್ತಿನಲ್ಕ ನಿಕ್ಲೆ ಆಯ್ಕೆ ದಾದ ಬಣ್ಪಿನ ಆ ಪ್ರದೇಶ ಎಂಗ್ಲೆ ಕೊಪ್ಪ ಅಂತ ಕೊಪ್ಪಂದೆ ಬಣ್ಪನ ಸರಿ ಆ ಕೊಪ್ಪಡ ನಿಕಲ್ ನಕ್ಲೆ ಅಕ್ಲು ಸೇರೋನ್ ವೇರು ಅವ್ಲು ಉಲ್ಲಾಯ ಅಕ್ಲೆ ಅಂತ ಒಂದು ಪೇರು ಈ ಪೊನ್ನು ಬಾಲೇನು ಬೊಲ್ಲೆ ಎಲ್ಲೆಪ್ಪಲು ಆಲೇನು ಇಲ್ಲಲೆ ಅಲ್ಲಿ ಇಲ್ಲದ ಉಲ್ಲಾಯದ ಬೇಲೆ ಇಲ್ಲದುಲದೆ ಬೇಲೆ ಬೊಲ್ಲೆ ಮಲ್ತಂಡ ಪಿದೈ ಬೋಗುನಂಜೆತ್ತನೆ ಬೇಲೆ ಮುಕುಲು ರಜ್ಜನ ರಮ್ಮಲೆಲ್ಲು ಮಲ್ಪೆ ಪಲಯಲ್ಲು ಮಲ್ಪೆ ಒಂಜಿ ಪಾತೆರ ಕರೆ ಕಾತ ನಾನು ದುಂಬುಕೊನಕ ಅವೇನು ಅಲ್ತರದ ಶುರು ಮಲ್ಪಡಿ ನಮಸ್ಕಾರ ಏರು ಪಾತೆರ ದುಲ್ಲರ್ ಅಲ್ತರದು ನಮಸ್ಕಾರ ಪನ್ಲೆಣ್ಣರೆ ನಮಸ್ಕಾರ ಬಾಬು ಹಂಡೆಲ್ ಮಾಡೋದು ಪನ್ಲೆ ಮೂಜಿ ಅತಿಥಿ ಗಣ್ಯಾತಿಗಳು ಸೊಲ್ಮೇಲೆ ಬಟ್ ಇನ್ನಿತ್ತ ಕಾರ್ಯಕ್ರಮ ಬಾರಿ ತೊಳಿದ ಕಾರ್ಯಕ್ರಮ ಸರಿ ಬಟ್ ಕಾಮಕಟ್ಟದ ಸತ್ಯಸಾರವನ್ನು ಆರಾಧನೆ ಇಡೋದು ಎಂಕುಲು ಪೋಯಿನ ಸುಮಾರು ಕೋಡಿ ತೂನಾಗಲ್ಲ ತೀರು ಗಂಧಲಗಾದ ಒಂದು ಕೆಲವು ಕೋಡಿ ಸತ್ಯಸಾರವನ್ನು ದರ್ಶನ ಹೊಂದಿತ್ತು ಕಾಮಕಟ್ಟ ಕೆಲವು ಕೋಡಿ ನಮ್ಮ ಕೋಡಿಕೆಲ್ಲ ನೇಮಾಪಿಲಕ್ಕೆ ಆ ರೀತಿ ಆರಾಧನೆ ಆಗಿದೆ ಅಂಚೆ ಐತ ಗಂಧಲದಾದ ನಿಗತ್ತ ಬಟ್ ಒಂದು ಇನ್ನಿತ್ತ ವಿಷಯದ ಕುಲದೇವರನ ಬಗ್ಗೆ ನಮಕ್ ಮಾತೇನೆ ಇರ್ತ ಜಾತಿ ಒಂದು ವಿಷಯ ಬರಲಿಲ್ಲ ದೇವಂಡ ನಮ್ಗೆ ಜಾತಿ ಪ್ರಾಮುಖ್ಯತೆ ಐಟು ಕೆಲವು ಮನ್ಸಂದು ಬರ್ತಂದು ದಿಕ್ಕಂದು ಬರ್ತಂದು ಆದಿದ್ರಾವಿಡ ಬರ್ತಂದು ಬೊಕ್ಕ ಎಂಕಲ ಆಯ್ತ ಸತ್ಯಸಾರಮಾನ ಮೂಲ ಕ್ಷೇತ್ರ ಬಿಜಾರಡು
ಕಾಣದ ಕಟ್ಟದೇರಿನ ಮಂಜದ ಕೊಪ್ಪಂದು ಬೆದರಡಿಪ್ಪನು ಅಂಚ ಹಂಗೆ ಆ ದರ್ಶನದ ಪಕ್ಕ ನೇಮದ ಆಯ್ತು ಚೂರು ಗೊಂದಲ ತೆರಪದಿಂದ ಎಡ್ಡೆ ಸರ್. ಖಂಡಿತ ಖಂಡಿತ ಐತ ಬಗ್ಗೆ ತೆರಿಪಗೆ ಎಡ್ಡೆ ಪ್ರಶ್ನೆ ಒಂಜಿ ಚೂರು ನಮ್ಮ ಸಾಮಾಜಿಕ ಜಾಲತಾಣದಂಚಿ ಪೋಯಿ ಮಸ್ತ್ ಜನ ನಂಗೆ ಒಂದೇನು ತೋಂದುಳ್ಳೇರು ನಂಗೆ ಶಿವ ಎಸ್, ಸಂತೋಷ್ ಕುಮಾರ್, ಅಶೋಕ್ ಲಾಡಿ, ವಿಜಿತ್ ಕೋಟ್ಯನ್, ಹಿಡ್ದೊಕ್ಕ ಹರೀಶ್ ಎಮ್ ಎಸ್, ಕಿರಣ್ ಅಮೀನ್, ಮದಿಮೆ ಆಯಿಂದ ಕುಟುಂಬದ ದೈವದ ಆ ಒಂದೇ ಕುಟುಂಬ ದೈವದ ಚಾಕಿರಿ ಮಲ್ಪಲ್ಯ ಖಂಡಿತ ಮಲ್ಪಲ್ಯ ದಾಲ ತೊಂದರೆ ದೈವಾನುಗ್ರಹ ಇತ್ತಂಡ ಬಲೆ ಮುರುಗಿ ದೀಪುಣಂದಂಡ ಮದಿಮೆ ಆವಡಿ ಇಂಚಕ್ರಮ ಐದೊಕ್ಕ ದೀಕ್ಷಿತ್ ಶಾಂತಿಗೌಡು ನಮಸ್ಕಾರ ಬಾಡೊಂದುಲ್ಲೇರೆ ಅಂಜನೆ ಆರ್ ಕಿರಣ್ ಕೋಟ್ಯನ್, ವಿಜಿತ್ ಕೋಟ್ಯನ್ ನಮಸ್ಕಾರ ಕೊರೊಂದುಲ್ಲೇರೆ ನಮಸ್ಕಾರ ಇರುವರಿಗಳ ರಾಜನ್ ದೈವಗ್ ಪಂಬದೇರು ಮಾತ್ರ ಕಟ್ಟುನೆ ನಲಿಕೆದಗಳು ಕಟ್ಟರೆಜ್ಜೆ ಶಿವು ಮ್ಯಾಂಗ್ಳೂರು ಕೇಳಂತುಳ್ಳೇರು ರಾಜನ್ ದೈವಗ್ ಮೂಲತವಾದ ನಲಿಕೆದಕ್ಕಲ್ಲ ಕಟ್ಟುವೇರು ಪರವೇರ್ಲ ಕಟ್ಟುವೇರು ಪಂಬದೇರ್ಲ ಕಟ್ಟುವೇರು ಪ್ರಾದೇಶಿಕವಾದ ಒಂದು ಊರದ ವ್ಯವಸ್ಥೆ ಉಂಡು ಅವಳು ಪಂಬದೇರು ಕಟ್ಟೋಡು ರಾಜನ್ ದೈವತನಲ್ಲ ಪಂಬದೇರೇ ಕಟ್ಟೋಡು ಅವಳು ಪರವೇರು ಕಟ್ಟೋಡು ರಾಜನಲ್ಲ ಪರವೇರೇ ಕಟ್ಟೋಡು ನಲಿಕೆದಕ್ಕಲು ರಾಜನ್ ದೈವ ಕಟ್ಟೋಡು ನಲಿಕೆದಕ್ಕಲು ಕಟ್ಟೋಡು ಇಂಚಿತ್ತನೆ ಕ್ರಮಂಡ ಇಡ್ದಲ್ಲ ಮಲ್ಲ ಗೊಂದಲದ ವಿಚಾರದ ಆಲಜ್ಜಿ ಸುಧೀರ್ ಹಸನ್ ಲೈವ್ ಬರೋಂತಿಜ್ಜಿಂದು ಪಣಂತುಳ್ಳೇರಿ ತೆಬೋದುಂಡು ಪ್ರತಾಪ್, ಕಾರ್ತಿಕ್ ಚಿನ್ನು, ಮಣಿಕುಮಾರ್, ಶಾರದಾ ವಿ, ಜೈತುಳ್ನಾಡು ಸಂಘಟನೆ ತೊಗೊಂಡುಳ್ಳೇರು ತುಳುವ ಕಿನ್ನು ಭಂಡಾರಿ ತುಳುನಾಡದ ದೈವದ ಕಲಾ ಕೊಡಿ ಅಡಿಟ್ಟು ನಡಪೋಡಾಯಿನ ಕಟ್ಟಲೆ ಬಗೆಟ್ ತೆರಿಪಾವನ ಲೇಸಿಗೆ ಉಡಲದಿಂಜಿ ಸೊಲ್ಮೇಲೆ ಇರೆಗ್ಲ ಮಲ್ಲ ಸೊಲ್ಮೇಲಣ್ಣ ಶಶಿಧರ್ ವೈ, ರಘು ಧರ್ಮಸೇನ ತೊಗೊಂಡುಳ್ಳೇರು ಐದೊಕ್ಕ ಅಭಿಲಾಷ್ ಶೆಟ್ಟಿ ತೊಗೊಂಡುಳ್ಳೇರು ಸಂತೋಷ್ ಕುಮಾರ್ ಬಣ್ಣದಲ್ಲಿ ತುಳುನಾಡ ಮೂಲ ಆರಾಧನೆ ಏರೆಡ್ದು ಸುರುವಾಯಿನಿ ತೆರಿಪಾಲೆ ನಾಗರಾಜ್ ಕಾಮತ್, ನಿಖಿಲ್ ಸಾಲಿಯಾನ್, ಬಿಜೇಶ್ ಡಪದವು, ದೇವದಾಸ್ ಕಾಮತ್ ಕಟ್ಪಾಡಿ, ನಾಗರಾಜ್ ಕಾಮತ್, ದ್ರಾವಿಡ ಪಂಡ ಸಮುದಾಯ ಅತ್ತು ಎಂದು ಪಣಂತುಳ್ಳೇರು ಸಚಿನ್ ಪೂಜಾರಿ, ಶರತ್ ಕೊಟ್ಟಾರಿ, ಕೌಶಿಕ್ ತೊಗೊಂದುಳ್ಳೇರು ಕೇಬಲ್ಡ್ ಸೌಂಡು ಕೇರ್ಜಿ ಪಾತೇರ್ನ ಅಂದು ಪಣಂತುಳ್ಳೇರು ರಮೇಶ್ ಕೋನಾಜೆ ಕತ್ತಲ್ ಸಾರಗು ಸ್ವರ್ಮೇಲು ಶಶಿಧರ್, ಕಿರಣ್ ಅಮೀನ್, ರಮೇಶ್ ಕೋನಾಜೆ ಪಣಂದುಳ್ಳೇರು ನಮನ ಪೂರ್ವ ಹಿರಿಯರು ಕಾನದ ಕಟದ ಸತ್ಯೊಳೆನ ನಂಬರ ದುಂಬು ಕಾನದ ಕಟದ ಜನನ ಆವರ ದುಂಬು ಮೂಲಡು ನಮ್ಮ ಕುಲದೇವರಾದು ಏರೇನು ನಮ್ಮೊಂದಿತ್ತು ಅಗತ್ಯ ಪ್ರಶ್ನೆ ಕುಲದೇವರೇ ಏರೇನು ನಮ್ಮೊಂದಿತ್ತೇರೆ ರವಿ ಪೂಜಾರಿ ತುಳುನಾಡ ದೈವಾರಾಧನೆ ವೈದಿಕಮಯ ಆಗುತ್ತಿದೆ ತಪ್ಪಲ್ಲವೇ ಎಂದು ಕೇಳೊಂದುಳ್ಳೇರೆ ನವೀನ್ ಕುಮಾರ್ ಕೇಬಲ್ ಟಿವಿಡ್ ಸೌಂಡ್ ಇಜ್ಜಿ ಎಂದು ಪಣಂತುಳ್ಳೇರೆ ರಮೇಶ್ ಕೋನಾಜೆ ನಮನ ಪೂರ್ವ ಹಿರಿಯರು ಕಾನದ ಕಟದ ಸತ್ಯೊಳೆನ ಅವೇನು ನಮ್ಮೊಂದಿತ್ತೇರೆ ಅಂತ ಕೇಂಡೇರು ರಿಷಿತ್ ಪೂಜಾರಿ, ರಾಕೇಶ್ ಸಾಲಿಯಾನ್, ಕೌಶಿಕ್, ಶಿವ್ ಮ್ಯಾಂಗ್ಳೂರ್, ದಿನಕರ್ ಪ್ರತಿ ದ್ರಾವಿಡ ಸಮುದಾಯ ಅತ್ತೆ ಬಂದ್ಮೇಲೆ ದಿನಕರ್ ಕೊಲಂಬುದಾನೆ ಪಣದ ಕೇನೊಂದಿಲ್ಲ ಕೊಲಂಬುದನ್ನೆ ಅಂಚ ಬಂಡ ಅವು ಬರಿ ಸರ್ ಬರಿ ಸರಿ ಎಂಕ ವಂದಜಾಯಿ ತಿಮ್ಮಪ್ಪಟ್ಟಿ ಟಿವಿಡು ಆಡಿಯೋಕ್ಕೆ ಏನೊಂದಿಜ್ಜಿ ಪಣಪನಂಚಿತ್ತನ ಅವಿತ್ತೆ ಸರಿ ಆಂಡ ಅವು ಎಕಡದ ಸರಿ ನಮ್ಮನ ಪೂರ್ವ ಹಿರಿಯರು ಕನ್ನಡ ಕಟ್ಟದಲ್ಲಿ ಅಕ್ಷಯ್, ರಾಜ್ ಶೆಟ್ಟಿ ಪೂರ ಪ್ರಖ್ಯಾತ್ ಗೌಡ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಐದೊಕ್ಕ ಭಾಸ್ಕರ್ ಬಿ ಶೆಟ್ಟಿ ಆಲಡದ ಚಾಕಿರಿಗೆ ಸಂಬಂಧ ಪಡೆಯಿನಕ್ಲೇನು ಒಂಜಿ ಸರ್ತಿ ದೈವದ ಕಲಕ್ಕೆ ಲೆಪ್ಪಿಲ್ಲ ಖಂಡಿತ ಲೆಪ್ಪುಗ ನಿಗುಲು ಕಡಪುಡ್ದು ಕೊರ್ಲೆ ನಮ್ಮ ಖಂಡಿತವೇನು ಲೆಪ್ಪುಗ ಮೋಹನ್ ರಾಜ್ ಕೊಟ್ಟೆಕಾರ್, ವಿಶ್ವನಾಥ್ ಬಂಗೇರ, ಪ್ರೇಮ್ ಶೆಟ್ಟಿ ಮೊಕಲ್ಪುರ ತೋಂದುಳ್ಳೇರ ಇತ್ತೆ ನಮಕ್ ಕಾನದ ಕಟ್ಟದೇರು ಉಂಡಾ ಒಡ್ಡ ದುಂಬು ನಂಕ್ ಮೂಲ ದೇವೇರು ದೈವ ಏರು ಪಂಪನ ಪ್ರಶ್ನೆಗೆ ಉತ್ತರ ಕೊರಡನ್ನ ನಮಸ್ಕಾರ ಏರು ಪಾತಿರಂದುಳ್ಳರು ಹೊಲ್ತಿರೋದು ಸ್ವಾಮಿ ನಮಸ್ತೆ ಸುಳ್ಯಾರ್ದ ಪಾತಿರ್ನ ಪನ್ಲೆ
ಬಾಲಕೃಷ್ಣ ದೊಡ್ಡೇರು ದೈವತ್ತೊಂದು ಎಲ್ಲ ಚಾಕ್ರಿ ಅಲ್ಪ ದೈವತ್ತ ಮಧ್ಯಸ್ಥರಿ ದೈವದ ಚಾಕಿರಿಡು ಎಲ್ಲಿಯ ಮಲ್ಲ ಅಂದಿಜ್ಜಿ ಚಾಕಿರಿಡು ಮಲ್ಲ ಮನಸ್ಸಿನ ಮಲ್ತಂಡ ಮಾತ ಚಾಕಿರ್ಲ ಮಲ್ಲನೆ ಅತೆ ಖುಷಿ ಅಂಡ್ ಬಲ್ಲೆ ನಮ್ಮೊಟ್ಟಿಗೆ ಯಶಕುಮಾರ್ ಉಲ್ಲೇರಿ ಡಾಕ್ಟರ್ ಸೂರಜ್ ಎಸ್ ಕೆ ಉಲ್ಲೇರಿ ಸರ್ವ ಮಾಂತರಿಗಳ ನಮಸ್ಕಾರಗಳು ಸೊಲ್ ಮೇಲೆ ಪಾತಿರ್ಲೆ ಸ್ವಾಮಿ ಇದು ಸತ್ಯಪದ್ನಾಜಿ ಸತ್ಯಸಾರ ಮಾಡಿಂದ ಪನ್ಪಿರತಿ ಅವು ಎಂಕಲ್ಲ ಈ ಸುಳ್ಯ ಸೈಡ್ ಪೂರ ಸುಳ್ಯ ಭಾಗ ಬಂದಾಗ ಪೂರ ಇತ್ತ ಮಹಾಮಾಯಿನೊಟ್ಟು ಪ್ರಧಾನವಾದ ಆರಾಧನೆ ಮಾಡ್ಕೊಂಡು ಬರ್ಪಂದ್ ಸತ್ಯಪದ್ನಾಜಿ ಅಂದ್ ಅವು ಈ ಭಾಗಡು ದರ್ಶನ ಪೂರ ಇನ್ನ ಒಂದು ಆಪ್ನು ಆ ಮಂಗಳೂರು ಸೈಡ್ ಪೂರ ಪೋನಾಗ ಐಕ್ ನೇಮ ಕಟ್ಟುವಿರಿ ಸತ್ಯಸಾರ ಮಾಡಿಗೆ ಅವತ್ತೆ ಒರಿಜಿನಲ್ ಆತ ಮಲ್ಪಂದ ಅವತ್ತೆ ನೇಮ ಕಟ್ಟುನ ಅತ್ ಈಚೆ ದರ್ಶನ ಅಂತ ಆಯ್ತಂದ ಕೆಲ ಕರೆಕ್ಟ್ ಅದು ಮಾಹಿತಿ ಗೊತ್ತಿ ಮೇರು ನಮ್ಮ ಪಲ್ಲೆ ಕೇನ್ನೇಕ್ ಕರೆ ಮಲ್ತು ಕೇನ್ನೇಕ್ ಎಕಡೊಂಜಿ ಕರೆ ಬತ್ತುಂಡು ಸುಳ್ಯ ಪುತ್ತೂರು ಮಮ್ಮಯ್ಯನ ಸಂಬಂಧ ಎಂಚ ಪಂಡ ತುಲೆ ನೆಟ್ ಅವು ವಿಚಾರ ಬತ್ತು ಇಟ್ಟಿದ್ದು ಬಬ್ಬು ಸ್ವಾಮಿ ಆರು ಬಬ್ಬರ್ಯನ ಕಾರು ಕಡ್ತದು ಬಾಕಿ ದೈವಲೆಗ್ ಗಂಗಾಸ್ಥಾನ ಒಂದು ಮಲ್ಪಾರ ಒಂಜಿ ಸಾದಿ ಮಲ್ತು ಕೊರ್ಪೇರು ಆ ಪೊರ್ತುಡು ಮೊಕ್ಕಲು ಕಾನದ ಕಟ್ಟದೇರು ಸುರುಕಾದ ಜತದ ಮಮ್ಮಯ್ಯನ ದಂಡಿಗೆ ಬಲ್ಲಕ್ಕೆ ಫುಗ್ಗೆಲ್ ಕೊಡ್ತೀನಿ ಆಕೆ ಅಂಚಾದ ಅಕ್ಲೆಗ್ ಈತ ತುಲೆ ಒಂಜಿ ವಿಚಾರದಾದ ಬಂಡ ಮೂಲ ಎಂಕಲ ಹಿರಿಯಾಕಲ್ ತೆರಿಪಾದಿನ ಬಕ್ಕ ಆತಿನ ಸತ್ಯ ಘಟನೆದಾದ ಬಂಡ ಇತ್ತೆ ನಮ್ಮ ಇತ್ತೆ ಈ ಅಮ್ಮನ ಮೀಟ್ ಬೂರ್ನ ಕಾಯಿಲೆ ಅಂತ ಬಂದ್ಕೇರು ಐಕ್ ಒಂಜಿ ಪ್ರಸಾದ ಅಮ್ಮನನೇ ಆ ದೇವಸ್ಥಾನ ಹೋದು ಮಾರಿಯಮ್ಮನ ಬಕ್ಕೊಂಜಿ ಪ್ರಸಾದ ಮೊಕಲ ಓಲು ಮಾರಿಕೋಟ್ಲೆ ಕಾನದ ಕಟ್ಟದೇರ್ನ ಪ್ರಸಾದ ಪಾಡ್ನ ಅವಳು ಐಕು ಪರಿಹಾರ ಉಂಡು ಮಾರಿಯಮ್ಮನ ಪ್ರಸಾದ ಪಾರವನ ಕ್ರಮ ಉಂಡು ಮಾರಿಕೋಟ್ಲೆ ಬರಂದನ ಎಂಗಲ ಬಲ ಮನ್ನರ್ದು ಇತ್ತೆಗಲ ಉರುವಾದ ಮಾರಿಯಮ್ಮ ನಡೆ ಮೂಜಿ ಮುಂದೇಟು ತರೆಡು ತುಂಬೊಂದು ಎಂಕಲು ಪರಕೆ ಎತ್ತವನ ಉಂಡು ವರ್ಷಂ ಪ್ರತಿ ಉಂಡು ಎಂಚಿನ ಪುರ ಪರಕೆ ಎತ್ತವ ಅವು ಎಂಕಲು ಪಿಂಗಾರೆ ಪೂ ಪರಕೆ ಎತ್ತವ ಸೇವೆಗೆ ಅಪ್ಪಂಡ ಎಂಕಲ ಮೂಲಾರ್ದೆ ಬೈದನ ಕಟ್ಟೇನೆ ಮಾರಿ ಮಮ್ಮ ಈಗಲ ಅಂಚನೆ ಕಾನದ ಕಟ್ಟದೆರೆಗಲ ಮಾರಿ ಸೀಕನ ದೂರ ಮಲ್ಪುನಂಚಿತ್ತನ ಬಂಡ ಆ ಶಕ್ತಿ ಆಕ್ಲೆ ಉಂಡು ಮಮ್ಮಾಯಿ ದಂಡಿಗೆ ಪುಗೆಲ್ ಕೊಡ್ತೀನಿ ಆಕಲು ಕಾನದ ಕಟ್ಟದೇರಿ ಒಂದು ಎಡ್ಡೆ ಪಾತೆರ ಇತ್ತೆ ಯಾನ ಎಕಡಕ್ಕೆ ಏನೊಂದು ಪ್ರಶ್ನೆ ಗೊತ್ತಾರ ಮೂಲವು ಆರಾಧನೆ ಮಲ್ತ ಅಂದ್ರೆ ಕಾನದ ಕಟ್ಟದೇರು ನಂಗೆ ಕುಲ ಜನ್ಮೋಡು ಬೊಲ್ಲೆನ ಗರ್ಬೋಡು ಉಂಡಾದ ಬತ್ತೆನಕಲು ನಮ್ಮ ಮನ್ಸ ಸಮುದಾಯನು ಒಂಜಿ ಪ್ರತಿನಿಧಿಸದ ಆ ಒಂಜಿ ಸ್ಥಾನ ಅಕ್ಲೆಗೊಂಜಿ ಬೊಲ್ಪು ಪರಡಾಯರ ಉಂಡಾಯಿನ ಚಿತ್ತನ ಶಕ್ತಿ ಸರಿಯತೆ ಅಪಗ ಐದು ದುಂಬು ಅಪ್ಪೆ ಬೊಳ್ಳೆಗಾದಿಪ್ಪು ಅಪ್ಪೆ ಕನ್ನದು ಏರೆ ಪನ್ನ ಕಾನುದು ಅಕ್ಲೆಗ್ ಕುಲದೇವರಿ ಏರಾದಿತ್ತೆ ಅಕ್ಲೆಗ್ ಆ ಪೊರ್ತುಡು ಪದ್ನಾಜಿ ಬಾರಿ ಪದ್ನಾಜಿ ಇತ್ತೆ ಒಂಜಿ ಬರಿತ ಬುದರೆ ಕಡೆ ಬಂಡಿ ಕೊಲಂಬುದಡಿ ಇತ್ತೆ ಪದ್ನಾಜಿ ಸತ್ಯ ಮೊಕಲೆಗ್ ಸಾರ ಕಾನದ ಕಟ್ಟದೆರೆಗ್ ಸತ್ಯ ಸಾರಮಾನಿ ಸತ್ಯ ಪದ್ನಾಜಿ ಸಾರ ಮುಪ್ಪಣ್ಣೇರು ಕಂಬೇರ್ಲು ಪನ್ಪಿನ ಪುದರ್ಡು ಲೆಪ್ಪೇರು ನಿಜವಾದ ಅಕಲ್ನ ಪುದರ್ ಕಾನದ ಕಟ್ಟದ ಸತ್ಯ ಎಂಕಲ್ ಅಲ್ಪ ಪೂರ ಇತ್ತ ಎಂಕಲ್ ಸತ್ಯ ಸಾರಮಾನಿ ದೈವಸ್ಥಾನ ಅಂತ ಪಾಡುವೇರು ಅವು ವರ್ಣನೆ ನಿಜವಾಯಿನ ಪುದರ್ ಇತ್ತ ಕೋಟಿ ಚೆನ್ನೈಯರ ಗರುಡಿಯಿಂದ ಪಾಡುವೇರು ಅಂಚನೆ ಕಾನದ ಕಟ್ಟದ ದೇವಸ್ಥಾನ ಅಂದಪ್ಪ ಇತ ಕೋಟಿ ಚೆನ್ನೈರನ ಬೆರ್ಮೇರು ಬೈದೇರ್ಲು ಅಂಚ ಅಂಚನೆ ಕಾನದ ಕಟ್ಟದೇರ ಸಾರ ಮುಪ್ಪಣ್ಣೆ ಅಂಚ ಲೆಪ್ಪುನ ಸರಿ ಅಕ್ಲೆಗೆ ಸತ್ಯ ಸಾರಮಾನಿ ದಯ ಬತ್ತನ ಬಂಡ ಈ ಪುದರ್ ಮೊಕ್ಲೆಗ್ ಮೊಕಲು ಕಾಯ ಬುಡ್ದು ಮಾಯ ಸೇರ್ನೆ ಪೊರ್ತುಡು ಎಂಕಲು ನನ್ನ ಮನುಷ್ಯ ರೂಪ ಬುಡ್ದು ದೈವ ರೂಪ ತಾಳದ ಬಂದು ಅವಲೊಂಜಿ ಸಮುದಾಯದ ಜನಾಂಗದಾರನ ಆಕರ್ಷಣೆ ಬರ್ಪೇರು ಬರ್ಪೇರು ಅಪ್ಪಗ ನಿಖಲ್ ನಿಜವಾದ ಸತ್ಯದಾಕಲ ನಿಖಲ ಶಕ್ತಿದಾದ ಅಂತ ತೋಜಾನಾಗ ಅವಲಿತ್ತಿನ 1000 ಜನಕಲ ಮೀಟ್ ಬರ್ಪನ ಶಕ್ತಿ ಮಕ್ಕಳಿಗೆ ಐಕ ಸತ್ಯ ಸಾರಮಾನಿ ಉಂತುಂದಾನಲ್ಲ ಮೀಟ್ ಬರ್ಪುನ ಅಕ್ಲೆಗೊಂಜಿ ಆಕರ್ಷಣೆ ಮಲ್ಪನ ಶಕ್ತಿ ಮಕ್ಕಳಿಗೆ ಸಾರ ಜನಟ ತೊಡಗೊನ್ನಂಚಿತ್ತನ ಶಕ್ತಿ ಐಕ ಸತ್ಯ ಸಾರಮಾನಿ ಸತ್ಯ ಪದ್ನಾಜಿ ಬಂಡ ಯಾಕಡೆ ಬಂಡ ಪದ್ನಾಜಿ ಬಾರಿ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಬರಿತಲ್ಲ ಬುದರ್ ಗೊತ್ತಲ್ಲ ತಿರುಗಿ ಸತ್ಯ ಸತ್ಯ ಪದ್ನಾಜಿ ಬಕ್ಕ ಮುಪ್ಪಣ್ಣೇರು ಪನ್ಪಿನ ಅವು ಹಿರಿಯಕಲ್ಲು ಒಂಜಿ ಪುದರ್ದಿ ಒಂದು ಬೈದಿನ ಇರ್ದ ಆತರ ಅವೇನು ಸಾರ ಮುಪ್ಪಣ್ಣೇರು ಪಂಡ ಎಂಗ್ಲೆಗ್ ಬತ್ತಿನ ಒಂಜಿ ಕಷ್ಟನು ದೂರ ಮಲ್ತದು ಕಾಪುಲೆ ಪನ್ಪಿನ ರೀತಿ ಮುಪ್ಪುನು ಕರೆಪುನ ಕಷ್ಟ ಬಂಡ ಮುಪ್ಪುನು ಕಷ್ಟ ಹೋಗುದಿತ್ತವನಲ್ಲಿ ಸಾರಮ ನಂಗೆ ಬರಪನ ಚಿತ್ತನ 1000 ಮುಪ್ಪು ಅವೇನು ಕರೆಪುನ ಚಿತ್ತನ ಅಣ್ಣೇರು ಕಂಬೇರುಲು ಬಂಡ ಯಾನು ಕೋಡಲ ಒಂಜಿ ವಿಚಾರ ಬಂಡ ಪಾಜೆ ಗುಡ್ಡೇಡು
ಮೊಕುಲ ಅವ್ಲು ಗೊಲಂಬುಡ್ದ ದಂಡ ನೀರು ದಯದೆತ್ತರು ಪಂಡದನ್ನ ಅವು ಮೊಕುಲ್ನ ಕಲೆಕಾರನಿಕ ತುಪ್ಪ ಅಂದ್ ತನ್ನ ಶಕ್ತಿನ ತೋರಿಪ ತುಪ್ಪ ಆಕುಲು ತೊಜಿಪಾಯಿನಿದ ಅಂದ ಶಕ್ತಿದ ಮಿತ್ತು ಸಂಘರ್ಷ ಬಣ್ಣಗ ತೊಜ್ಪಾಯಿನ ಹೊರತ ಅದು ತಾನು ತೊಜ್ಪಾವುಡೊಂದು ತೊಜ್ಪಾದಿನಕಲ ಐಟ್ ಏರು ಮೇಲು ಏರು ಕೇಳಂತ ಬಲಿಷ್ಠೇರು ಏರು ಒಂದು ಅಂತತ್ತು ಅಂದ ಆ ಶಕ್ತಿನ ತೂಪಾಯನ ಇರ್ದತ್ರ ಒಂದು ಅರಸುಲ್ನ ಅರಮನೆಗೆ ಸುದ್ದಿ ದಿಕ್ಕುನು ಓ ಅರಮನೆ ಅರಮನೆದ ಪುದರ ಬೋಡಿ ಅವು ದೇವಣ್ಣ ಬಳ್ಳಾಲ ದೇವರ್ನ ಬಳ್ಳಾಲ ಅವು ಬಹುತೇಕ ಪಾಡ್ದನ ಅವೇ ಅವೇ ಪುದರ್ ದೇವರ್ನ ಬಳ್ಳಾಲ ಬಂಗಾಡಿ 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 ಅಂಜ ಬಂಗಾಡಿಲ ಕೆಲವು ಕೀಲು ಬಂಗಾಡಿ ಮೇಲು ಬಂಗಾಡಿ ಅಂಚ ಬರೆಪುಂಡು ಬಂಗಾಡಿ ಅರಸು ಅರಸುಲೆಗ್ ಸುದ್ದಿ ದಿಕ್ಕುನು ಮಕ್ಕಳು ಗೊಲಮೂರ್ದ ದಂಡಡು ಪಾದೇನು ಪುಡದ ಶಕ್ತಿ ಪುಡದ ಮಕ್ಕಳು ಆತ್ಮಲ್ಲ ಶಕ್ತಿ ದಕ್ಕಲ್ಲ ಮಾಡುದು ತೂಕ ಮಕ್ಕಳ ಶಕ್ತಿನ ಒಂಜಿ ಎಂಕಲ ಪರೀಕ್ಷೆ ಮಲ್ಪುಗ ಮಕ್ಕಳಿಗೆ ಬೈಪಾಯಿ ಬಾರನ್ನು ಕೊರ್ಪಿನ ಹಾ ಈ ಬೈಪಾಯಿ ಬಾರನ್ನು ಪಾದೆಡು ಬಿತ್ತದು ಕೊಡಿಪಾವಡು ಅವಾಗ ಮಕ್ಕಳು ಅಧಿಕಾರದ ಬಿತ್ತನು ಮಾಯಾದ ಬಿತ್ತನು ಮಕ್ಕಳೇ ಸೃಷ್ಟಿ ಮಾಡ್ತದ ಅವು ನೆಟ್ಟು ಉಂಡು ಎಂಕಲ ನೆಟ್ಟು ಉಂಡು ಅವೇನ್ ಸೃಷ್ಟಿ ಮಾಡ್ತದ ಆ ಬೈಪಾಯಿ ಬಾರನ್ನು ಮುಂಗೆ ಬರ್ಪಾದು ತೂಪಾನಾಗ ಬಂಗಾರದ ಬುಲೆ ಮಾಲ್ತು ತೂಪಾನಾಗ ಅರಸುಲು ಅಂದು ನಿಖಲ್ ನಿಜವಾಯಿನಲ್ಲ ಸತ್ಯ ಪುರುಷೇರು ಕಾರ್ಮಿಕ ಪುರುಷೇರು ಮಾಡದು ನನ್ನ ದುಂಬಗ ನಿಖಲ್ ಆರೆಗ ಒಂಜಿ ದುಂಬದ ಒಂಜಿ ಅರಸುಲೆಗ್ ಅಕಲೆಗ್ ಗೊತ್ತಿಪ್ಪುಣದು ವಿಚಾರದ ನನ್ನ ದುಂಬಗ ನಿಖಲ್ ಗರೋಡಿಡು ಬೈದೇರ್ಲಣ್ಣ ಕಲಾಟು ಕಂಬೇರ್ಲು ಮನ್ಪಿನ ಪುದಾರನ್ ಪಡೆ ಒಂದು ಬರ್ಪಾರು ಖ್ಯಾತಿನ ಪಡೆ ಯಾನ ನಿಕ್ಲಿಗೆ ಇಂಚ ಸಮರ್ಥನೆ ಕೊರ ಯಾನ ಕೇರ್ನೆಟ್ ಆತರ ಎನ್ನ ಯಪಲ ಪರಿಪೂರ್ಣ ಅತ್ ಪಂಡ ಅರ್ಥ ಅಂಡತ್ತೆ ನಮ್ಮ ಪನ್ಪುನಂಜ ಅಭಿಪ್ರಾಯ ಕಂಬೆರ್ಲು ಪಣಪುನಂಚಿತ್ತಿನ ಶಕ್ತಿರುಲ್ಲ ಅವು ಒಂಜಿ ಶ್ರೇಷ್ಠ ಶಕ್ತಿಲು ಒಂಜಿತ್ತೆ ಸಮುದಾಯದ ಕೋಡೆ ನಮ್ಮ ಮೊಕ್ಕಲ್ನ ವಿಭಾಗಡು ಪಾತಿರ ಏರ್ನ ನಮ್ಮ ಕೋಡೆ ಕೋರ್ದಬ್ಬನ ಕಲತ ಆಕಲ್ನ ಜನಾಂಗದ ಬಗ್ಗೆ ಪಾತಿರ್ದಾನಾಗ ಆಕಲ್ನ ಕೋರ್ದಬ್ಬು ಎಲ್ಲಿಯ ಕಂಬಿರ್ಲಿ ಕೋರ್ದಬ್ಬು ಆದ ಮರು ಜನ ಆಯ್ನ ಬಣಪನ ಚಿತ್ತನ ಪಾರ್ದನ ಆಕಲಿಟ್ಟು ಅವ ಆ ಪಾರ್ದನ ಆ ಮರ್ಗಿಲ್ಲು ಸತ್ಸರ್ ಅಪ್ಪಗ ಅಕ್ಕುಲು ಅಕಲ್ನ ಮೂಲ ದೇವೇರು ಏರಿಕೆಂಡು ಅಕ್ಲೆ ಕಂಬೇರ್ಲೆ ಅರ್ಥ ಅಂಡೆ ಅಪ್ಪಗ ಆ ಸಂದರ್ಭಡು ಕಾನದ ಕಟದಿರ್ನ ಕಾಲೋಡು ನಿಖಲ್ನ ಬಂಗಾಡಿದ ಕರ್ತುಲು ನೀನು ನಿಖಲೆಗೆ ಕಂಬೇರ್ಲಿಲ್ಲ ದೇವೇರೇ ಕಂಡ ಮೊಕ್ಕಲು ಕಂಬೇರ್ಲು ಬಂಡ ದೇವೇರಿ ಪಣಪನ ರೀತಿ ರತೆ ಕುಲತ ಆ ರೀತಿ ತಂದು ಆ ರಡ್ಡೆಕ್ಕಲ ಕಂಬೇರ್ಲು ಪಣಪಿನ ಪುದರ ಬತ್ತಿನೆಟ್ಟು ದಾಲ ಅಪರಾಧ ಎಜ್ಜಿ ಐಟಿದಲ್ಲ ಜಿಜ್ಞಾಸೆ ಎಜ್ಜಿ ನಿಖಲೆಗೆ ನಿಖಲ್ನ ಕಂಬೇರ್ಲು ಅಕ್ಲೆಗೆ ಅಕ್ಕಲ್ನ ಕಂಬೇರ್ಲು ಈ ರೀತಿ ನಮ್ಮ ಬೋಡತ್ತಂದೆ ಅಕುಲೆ ಮೊಕ್ಕುಲೆ ಅಕುಲು ಪಣಪಿನ ಸಂಘರ್ಷದ ಒಪ್ಪಿನ ಹಿಡ್ದು ನಮ್ಮ ಮಾತ ಒಂಜೇ ಪಣಪನ ರೀತಿ ಬಂಡ ಬಾರಿ ಪೊರ್ಲು ಸರಿಯತೆ ಆತ ಪಣಪಿಂದ ಕಂಡ ಈ ಒಂಜಿ ವೇದಿಕೆ ನಮ್ಮ ಜ್ಞಾನವೃದ್ಧಿ ಅವಡು ಆಳವಾದಿತ್ಯನಂಚಿತ್ತನ ವಿಚಾರನ ಮಿತ್ತು ಐತು ಜನಕ್ಕನ ಬಾಚಿಯಲ್ಲರಪ್ಪ ಅವಡು ಐತೊಟ್ಟಿಗೆ ಸಂಘರ್ಷದ ಅಂತೆ ಸಾಮರಸ್ಯದ ಒಂಜಿ ದೈವದ ಕಲ ಅವು ನಿರ್ಮಾಣ ಅವಡು ಇತ್ತೆ ಅಪಗ ಇರೆಗ ಐಡ್ದ ಮೂಲಗು ಎಂಕ್ ದೈವ ದೇವೇರೇರು ಬೋಡು ಐಡ್ ಬಹುಶಃ ಎನ್ನ ತಿಳುವಳಿಕೆದ ಪ್ರಕಾರ ಅಪ್ಪೆ ಬೊಲ್ಲೆನು ಅಕ್ಲು ನೆಕ್ ಅವಳು ಮೂಲದಕ್ಲು ಸೇರ್ರೆ ಆನಗನೆ ಅಕ್ಲೆಗ್ ಅಲೆರ ಪಂಜುರ್ಲಿನ ನೆರ್ದು ಅಕ್ಲೆಗ್ ನೀರು ಕೊರ್ಪುನ ನೀರು ಕೊರ್ದು ಅಕ್ಲೇನು ಮೂಲಗು ಸೇರ್ಸವನ ಭಾರಿ ಪೊರ್ಲ ಒಂದು ಪಾರ್ದನದ ಏನಿಲ್ಲ ಭಾರಿ ಎಡ್ಡೆ ಶಬ್ದ ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತಿರೋದು ಹಲೋ ನಮಸ್ಕಾರ ನಮಸ್ತೆ ಪಲ್ಲಣ್ಣ ಏರು ಹೋಲ್ತಿರೋದು ಭಾನುಚಂದ್ರ ಕೃಷ್ಣಾಪುರ ಭಾನುಚಂದ್ರ ಕೃಷ್ಣಾಪುರ ಪಲ್ಲಣ್ಣರೇ ಎಂಕೆ ಮೇಲೆ ಸುರು ಬರೆಯುವ ಪ್ರಶ್ನೆ ಹಲೋ ಹಲೋ ಪಲ್ಲೆ ಪಲ್ಲೆ ಕಾಣದು ಮೂಜು ಕುಂಬಂಡಿ ಕಾಡು ಅಂದಂದಂದು ಒಂದು ಪಾಂಬಲ ಜೀವ ಕುಂಬಲ ಕರಿ ಅಂದೆ ಬಲ್ಲೆ ಅನ್ಬಂತು ಅಂದೆ ಅಂದಂದಂದು ಅಂತ ಮದುವೆ ಆಗ್ತದೆ ಜೀವಂಡು ಮದುವೆ ಪುಟ್ಟ ಹೇಮಂಡೆ ಏರೆಗೆ ಕಾಣದು ಆಕಳು ತೋಟು ಸೇವದರಿಟ್ಟು ನೀರು ಪಕ್ಕನಾಗ ನೀರು ಬಂಜಿ ಹೋದು ಬಲ್ಲೆ ಆದ ಪುಟ್ಟ ಹೇಮಂಡೆ ಅಂದಂದಂದಂದ ಅಲ್ಲಿಗೆ ಲೆಕ್ಕ ಪೋಡಿವಿ ಬಂದೆ ಒಪ್ಪಗಾಂಡ ಈ ಮುಖದ ಒಬ್ಬರು ಜನ அந்த எங்க வந்து பத்துண்டு எனக்கு கேண்டிர போயிட்டு தேவுதிரிட்டு நீர் படுத்து மீன ஒருவாது அப்பே ಗರ್ಭಗೂ ಸೇರುಂಡು ಕನ್ನದ ಅಪ್ಪೆನ ಅಪ್ಪ ಐದುಂಬು ರಡ್ಡು ಜನರಿಗೆ ಸಂತಾನ ಆತಂಡು ಅವು ಎಂಚ ಅಕ್ಕಲ ಅಮ್ಮೆ ಅಕ್ಕಲ್ನಲ್ಲ ಅಂಚನೆ ಮಾಯ ಕಂದ ಗರ್ಭನ ಅದಕ್ಕೆ
ಇದಾಗಿ ದುಂಬು ನಮ್ಮ ಪಾಂಬಲಜ್ಜೆ ಪುಂಬಲ ಕರಿಯೇ ಕರಿಯರ್ ಅವು ಈರ್ನ ಎಂಚಿನ ಗಂಡ ಕಾನುದುನ ಜೋಕುಲತ್ತ ಅತ್ ಮೆಗ್ಗಿ ಬಲೆ ಏನಕ್ಕೆ ಕಾನುದುನ ಮೆಗ್ಗಿ ಮೆಗ್ಗಿ ಬಲೆ ಏನಕ್ಕೆ ಕಾನುದುನ ಮೆಗ್ಗಿ ಬಲೆ ಏನಕುಲ ಅತ್ತ ಬೊಲ್ಲೆನ ಮೆಗ್ಗಿ ಬಲೆ ಏನಕುಲ ಬೊಲ್ಲೆನ ಹಾಕಲ್ ಕಂತದು ತಾನ್ಪುನ ಕಾಡು ತಿಕ್ಕುನು ಪಂಡೆ ತುಲೆ ಮೊಕ್ಕುಲೆಗ್ ಕಾನುದು ಈ ಬೊಲ್ಲೆನ ಮೆಗ್ಗಿ ಬಲೆ ಏನಕುಲತ್ ಕಾನುದುಲ ಮೆಗ್ಗಿ ಬಲೆ ಏನಕುಲು ಸರಿಯಾ ಬಹುಶಃ ಅವೇ ಯಾನ್ ಪೊಸಕೇನಿನ ವರ್ಷನ್ ಅವು ಯಾನ್ ಸಂಗ್ರಹ ಮಲ್ತದನ ಅತನ ಯಾನ್ ಅಧ್ಯಯನ ಗುದೆತ ಒಂದನ ಪಾಡ್ದನ ಪೂರ ಮೇರ್ಪಂಡಿನ ವರ್ಷ ನಿಜ ಅವು ತಪ್ಪತ್ತು ಎನ್ನಲೆ ಕೊಡ್ತಪ್ಪ ಜಾನಪದರು ಪೂರಲ ಬರ್ಪುಂಡು ಅವೇನ ದೆತೊನಡೆ ನಾವು ಯಾನ್ ಜಾನಪದರು ತಪ್ಪತ್ತು ದಾಯವನ್ ಬಿನಿಗೆಂಡ ಇತ್ತೆ ತುಳುವಾಲ ಬಲೀಂದ್ರನ ಸಂಧಿ ತುಗಿ ಅಂದಂಡ ಎಂಕಲ್ನ ತುಳುವಾಲ ಬಲೀಂದ್ರ ಸಂಧಿ ರಡ್ಡು ಜನ ಬರ್ರೆ ಅಂದ್ ಕೊಡಂಜಿಗಳೆ ಒಂಜಿ ಜನ ಬರ್ಪುನ ಕ್ರಮ ನಂಚ ರಡ್ಡು ವರ್ಷನ್ ಸಿಪ್ಪುಂಡು ಇತ್ತೆ ಆಂಡ ನಂಗೊಂಜಿ ಏಕರೂಪೋಕನ ಪುಂಡಂಡ ಇತ್ತೆ ಮುಕ್ಕುಲು ರಡ್ಡು ಜನ ಮೆಗ್ಗಿಪಲೆಯಲ್ಲೂ ಕಾಡು ತಿಕ್ಕಿ ಬಕ್ಕ ಮೊಕಲು ತಂಗಡಿ ಆಪನೆ ಮಲೆ ಬಹುಶಃ ಮೇರ್ನ ಲೆಕ್ಕ ಆ ವರ್ಷ ಈರ್ನ ವರ್ಷ ಸುರುಕು ರಡ್ ಜನ ಜೋಕುಲು ಪುಟ್ಟುದುಪ್ಪೇರು ಅಕ್ಲನ ಅಪ್ಪ ಅಮ್ಮನ ಬಗ್ಗೆ ಬೇತೆ ಬೇತೆ ಒಂದು ಪುರ ಉಂಡು ಪುದರ್ ಪುರ ಉಂಡು ಬೊಲ್ಲೆ ಅಪ್ಪೆಗೆ ಜನನಾಪನೆ ಅಪ್ಪ ಅಮ್ಮೆ ಇತ್ತಿದೆ ಅಂಡ್ ಅಪ್ಪ ಅಮ್ಮೆ ಪುಟ್ಟಿ ಬೆಟ್ಟಿಗೆ ಬೊಲ್ಲೆ ಪುಟ್ಟಿ ಬೆಟ್ಟಿಗೆ ಸೈಪೇರು ಅಪ್ಪ ಅಮ್ಮೆ ಐದು ಬೊಕ್ಕ ಮುಕ್ಕುಲು ರಡ್ ಜನ ಆಂಜೋಕುಲ್ಲ ಒಂಜಿ ಪೊನ್ನುಲ ಪೊನ್ನೆಕ್ ಎನ್ನ ಒಂಜಿ ಸಮರ್ಥನೆ ಆದಕೆಂಡ ಯಶವನ್ನ ಸ್ವರಾಜಣ್ಣ ಒಂದೇ ನಮ್ಮ ಇಂಚದೇತನ ಯಾಕಂದ್ರೆ ಎಲ್ಲ ದಿನ ಜನಕ್ಲಿಗಿತ್ತೆ ನಮಕ್ ರಡ್ಡ ನಮನದ ನಿಜವಾದ ಸತ್ಯ ಅಂದ ಒಂಜಿ ಗೊಂದಲಗು ಬರ ಉದಾಹರಣೆಗೆ ಎಂಚೆಗೆಂಡು ಚಂದ್ರಮಾನ ಯುಗಾದಿ ಸೌರಮಾನ ಯುಗಾದಿ ರಡ್ ನಮನೆ ಬರ್ಪುನವೇನು ಸೂರ್ಯನ ಚಲನೆ ಹಿಡಿದು ಚಂದ್ರನ ಚಲನೆ ಜನಕ್ಲೆ ಗೊತ್ತಿತ್ತಲ್ಲ ಒಂದು ಎಂಚಿನ ನಿಗ್ಲ ರಡ್ಡಿ ಯುಗಾದಿ ಮನ್ಪನ ರೀತಿ ಬರ್ಪನಕನೆ ನೆಟ್ ಒಂಜಿ ಸಂಗತಿ ಇದೆ ತನಲೆ ದಾದಕೆಂಡ ಇತ್ತೆ ಪಾಂಬಲಜ್ಜೆ ಪೊಂಬಲ ಕರಿಯೇ ಅಕಲ್ನ ತಂಗಡಿಯೇ ಮೇರಿ ಏರು ಬೊಳ್ಳೆ ಆಂಡ ಅಮ್ಮ ಸೋಂಕು ದಾಂತೆ ಆ ಸಂದರ್ಭ ಅಮ್ಮ ಸೋಂಕು ದಾಂತೆ ಒಗ್ಗೆಲ್ದ ನೀರು ಪರ್ನಡೆಗೆ ತೋಡ ನೀರು ಪರ್ನಡೆಗೆ ಸಂತಾನಾತನ ಪಣಪನ ದೆತ್ತೊನಡತ್ತಂದೆ ಮೊಕುಲು ಆಲ್ನ ಕನ್ನದುನ ಪಲೆಯಲ್ಲು ಪಣಪನ ರೀತಿ ಇರ್ದು ಒಂದು ಈ ವರ್ಷ ಒಂಚೂರು ತಿದ್ದುಬಡಿ ಆಪು ನಾವು ಎಡ್ಡೆ ಅಂದ್ ಎನ್ನೊಂಜಿ ಸಲಹೆ ಒಂದು ಬಂಡ ಅವು ಪಾರ್ಧನದ ವರ್ಷನ ಒಂದು ಮೌಖಿಕ ವರ್ಷನ ಐನೆಟ್ ಹತ್ರ ಒಂದಿನ ಸರಿ ಮಲ್ತಂಡ ಏಕರೂಪವು ಕಂತಂಡ ಎಲ್ಲದ ದಿನ ಸಮಾಜವು ನಿಖಲ್ನ ಸಮಾಜಡೆ ಗೊಂದಲಕ್ಕೆ ಬರಂದಕ ಮಲ್ತಂಡ ಬಾರಿ ಎಡ್ಡೆ ಪಣಪನ ಮಾಯಕಂದ ಗರ್ಭಂದ ದೆತ್ತೊನೆಟ್ಟ ದಾಲ ಅಪರಾಧ ಹೆಚ್ಚಿ ದಾಯಗೆಂಡ ಆ ನೀರು ಪರ್ನಡೆ ಮೀನ ಮಚ್ಚೊಂಗಳು ನೆಟ್ಟ ಬತ್ತ ನಂಚಿತ್ತಿನ ಒಂಜಿ ಗರ್ಭ ಅಂಜನ್ನ ಅಮ್ಮೆ ಸೋಂಕಂದೆ ಒಬ್ಬರ ಸಂದಿಡ್ ಪುರ ಬಾರಿ ಪೊರ್ಲುಡು ಒಕ್ಕನೆ ಒಂದು ಅಪ್ಪೆನ ಕತೆ ಅಂಡ ಅಪ್ಪೆ ಮಲ್ಲ ಅದು ಮಿಜಾರ್ ಹಿಡ್ದು ಅಲ್ಲೇನು ಎರು ಕನ್ನಡೆ ಪನ್ಪುನಾಯ್ ಮರ್ದು ಪಾರ್ದು ಬಂಗಾಡಿಗಿಲೆ ತೊಂದ್ಪೋದು ಬೊಲ್ಲೆನು ಬಂಗಾಡಿಡ್ ಅಡೆಗೆ ಬಲೆ ಹೊಲ್ತು ಮಿಜಾರ್ ಕೊಪ್ಪಡು ವಾಸಾದಿಪ್ಪೇರು ಅಲ್ಪ ಉಲ್ಲಾಯನ ಅಲ್ಪ ಉಪ್ಪೇರು ಅಲ್ಪ ಬಾಲೆ ಮಲ್ಲ ಅದು ಬನ್ನಾಗ ಪಜಿರ್ಗು ಒಂದು ಪೋಪಲ್ ಅಲೇರ ಲಚ್ಚಿಲಿಗೆ ಪೋಪನು ಅಲೇರ ಲಚ್ಚಿರ್ಗೆ ಪಜಿರ್ಗು ಒಂದು ಪೋಪಲ್ ಪಜಿರ್ಗು ಪೋಯಿನಾಡೆ ಎರು ಕನ್ನಡೆ ಎರು ಪೈರು ಕನತದುಪ್ಪೆ ಆಯ್ ಬೊಲ್ಲೆನು ತೂದು ಅಲ್ಲೆನ ತರೆಕ ಮರ್ದು ಬಾರ್ದು ಅಲ್ಲೆನ ಅಲ್ಪರ್ದು ಬಂಗಾಡಿಗೆ ಲತೊಂಪೊಪ್ಪೆ ಅಲ್ಪರ್ದಾಯ ಗಟ್ಟಗ ಪೋಪುನಾಯಿ ಆ ಬಂಗಾಡಿಗೆ ಪೋದಾನ ಕತ್ತಲೆ ಹಾಕೊಂಡು ನುಪ್ಪು ಮಲ್ಪರೆ ಅಲ್ಪರ್ದಂಡ ತೂಕನ ಉಡು ಒಂದು ಬಂದು ಕಡಪುಡ್ನಾಗ ಬೊಲ್ಲೆ ಬಂಗಾಡಿ ಉಲ್ಲಾಯ ನಡೆ ಪೋಪಲ್ ಅವಳು ಈ ಒಲ್ಪರ್ದ ಬತ್ತಿನ ಹಾಲು ದಾನೆ ಕತೆ ಅಂದಿಕೆನ ಇಂಚ ಬಂಗಾಡಿ ಉಲ್ಲಾಯ್ ಎರು ಕನ್ನಡನು ಅಲ್ಪರ್ದು ಹಾಕದು ಗಟ್ಟಗ ಗಿಡಪ್ಪೇರು ಬೊಲ್ಲೆ ಅವಲೆ ಒರಿವಾಲು ಬೊಲ್ಲೆನ ದಾದ ಮಲ್ಪುನು ಅಪ್ಪಗ ಒಂಜಿ ಅಜ್ಜಿನ್ಲೆತ್ತದು ಇಂದ ನಿಕ್ಲೆನ ಅಲ್ಲಿಗೆ ನಿನ್ನ ಪುಲ್ಲಿಯವರಿಲ್ಲತ್ತ ಅಂದ್ರೆ ಆಯರ್ನೆ ಮದ್ಮೆ ಮಲ್ತದ್ದು ಅವ್ಳು ಮದ್ಮೆ ಮಲ್ತದ್ದು ಕೊರ್ಪೇರು ಐದು ಬೊಕ್ಕ ಕಾನದ ಕಟ್ಟದೇರು ಬಂಗಾಳಿಗರು ಮದಿಮೆ ಆದಿವಿ ಅಂದ್ರನ ಬೊಕ್ಕ ಮದ್ಮೆ ಬೊಕ್ಕ ಮದ್ಮೆ ಭಾರಿ ಪೊರ್ಲದ ಕತೆ ನಮಸ್ಕಾರ ಏರು ಪಾತ್ರಂದು ಹೊರಲ್ತಿರೋದು ನಮಸ್ಕಾರ ಯಾನ್ ಸರ್ ವಾಮಂಜು ರಾಧಾಕೃಷ್ಣ ಬಂಗೇರ ಪಲ್ಲೆ ಮೂರ್ ಜನಕ್ಕಲ ಸೊಲ್ಮೇಲೆ ಅಧ್ಯಕ್ಷರ ಇರಗ್ಲ ಸೊಲ್ಮೇಲೆ ಪ್ರತಿ ಸೊಲ್ಮೇಲೆ ಎನ್ನ ವಿಚಾರ ಬಣ್ಣ ತಾರ ಮುಪ್ಪನೇರು ತುಂಬಾ ಆರಾಧನೆ ಮಲ್ತೊಂದಿರ್ತೀನಿ ಎಗ್ಲನ ಜನಾಂಗ ಆದಿದ್ರಾವಿಡ ಜನಾಂಗ ಈಶ್ವರ ದೇವೇರೇನು ಮುಕ್ಕಣ್ಣೆ ಪಂಡ ಈಶ್ವರ ದೇವೇರು ಅಂಚಾದ ಎಂಗ್ಲ ಸಾರ ಮುಪ್ಪನೇರಿಗೆ ಮುಪ್ಪನೇರಿಂದ ಪೂದರ ಬಾರಿಯದ ಕಾರಣ ಮುಂದೆ ಪ್ರಶ್ನೆ ಮೂಲ ದೈವ ಹಲೋ ಮೂಲ ದೈವ ಆರಾಧನೆ ಮಲ್ತೊಂದು ಎಂಗ್ಲೆ ದೈವ ಓವುಲ್ ಎತ್ತಿಜಿ ಈಶ್ವರ ದೇವರಿನ ಎಂಗ್ಲೆ ಜನಾಂಗ ದುಂಬುದ ಕಾಲಡ್ ಆರಾಧನೆ ಮಲ್ತೊಂತೀನಿ
ಅಂದೆ ಆಂಡ ಅವಳೊಂದು ಉಂಡತೆ ನಂಗೆ ಎಂಜೆಂಡ ಮೊಕ್ಕಲಿಗೆ ಕುಲೋಕು ಬಂಗಾರ ಅದು ನಂಗೆ ಅಲೇರ ಪಂಜುಲಿನ ಆರಾಧನೆ ಮಲ್ಪನುಂಡತೆ ಬೊಕ ಅಂಚಾನಗ ಜಗತ್ತಿಗೆ ಮಾತೆರೆಗಳ ದೇವರ ಒಂಜೆ ಮಾತ ಪಾರ್ದನ ತೂನಗ ಉಳ್ಳಾಯನನೆ ಬರ್ಪುಂಡು ಅರ್ಥ ಎಂಕ್ಲನ ಜನಾಂಗ ದೇವೇರು ಪಂಪಿನಾರಿ ಏರ್ಲೆತ್ತಿಜೇರು ಆ ಪೊರ್ತುಡು ಎಂಕ್ಲನ ಜನಾಂಗ ರಾತ್ರದ ಪೊರ್ತುಡು ಮಾತೆರ್ಲ ಉಂತುಡು ಒಂಜಿ ಕಣ್ಣು ತಾರಾಯಿ ದೀಡ್ ಮೂಜಿ ಕಣ್ಣದ ಮುಕ್ಕಣ್ಣ ಅಂದು ಲೆತ್ತುದು ಸ್ವಾಮಿಯಿಂದ ಲೆತ್ತನ ಅಂದೆ ಅಂದ್ ಈಗ ಈರ್ನ ಈ ಕತೆಗೆ ಸಂಧಿ ಉಂಡೆನ್ನ ಸಂಧಿದ ಪ್ರಕಾರ ಪನ್ಪುನೊಂದು ಅತ್ತ ತಣ್ಣ ಎಂದ ಆಯ್ಕೆ ಎನ್ನಿಕೆಂಡ ಒಂದು ಬಾರಿ ಪ್ರಾಮುಖ್ಯ ನಂಗೆ ಜನಕ್ಲೆಗೆ ದಾಖಲೆ ತಿಕ್ಕುನದಾದ ಕೆಂಡ ಒಂದು ಊರ ಸಂಧಿ ಪಾರ್ದನಡು ಬತ್ತಂಡ ನಂಗೆ ಅವನ್ ಇದಮಿತ್ತ ಮುಂದೆ ಕೊರ್ರೆ ಹಾಪುಂಡು ಐಕೋಸ್ಕರ ಬಂಡಿ ನಾನು ಅರ್ಥ ಅಂಡಿರೆ ಕೆಲವೊಂಜಿ ಆ ಸಂಧಿ ಪಾರ್ದನ ಕಟ್ಟುಲು ಒಂದು ಪೂರ ಬತ್ತಂಡ ನಂಗೆ ಕೊರ್ರೆ ಹಾಪುಂಡು ಕೆಲವು ಕಟ್ಟುಡು ಬರ್ಪುಂಡು ಕೆಲವು ಸಂಧಿಡು ಬರ್ಪುಂಡು ಕೆಲ ಪಾರ್ದನಡು ಬರ್ಪುಂಡು ಇತ್ತೆ ಕೋಡೆದ ದಿನತ ಬೈದ್ಯಡ ಬರ್ಪುಂಡು ಬೈದ್ಯ ಎಲ್ಲ ಒಂಜಿ ಪಾರ್ದನ ವರ್ಷ ಈ ರೀತಿ ಬರ್ಪುನ ಉಲ್ಲೇಖ ಎತ್ತಂಡ ನಂಗೆ ಇದಮಿತ್ತಮ್ದು ಪಂಡ್ರೆ ಹಾಪುಂಡು ಸೊಲ್ಮೇಲ ಅಣ್ಣರೆ ಸೊಲ್ಮೇಲ ಸೂರಜಣ್ಣ ఒక ಯಶಣ್ಣ ಇತ್ತೆ ಮಾತ ಸಂಗತಿಗೆ ಪೋನಾಗ ನಿಖಿಲ ಮೂಲ ಕುಲದೈವ ಏರಿಕೆಂಡ ಅಲೇರ ಪಂಜುರ್ಲಿ ಅತೆ ಈ ಅಲೇರ ಪಂಜುರ್ಲಿ ಈ ರೆಕಡ್ ಪಂಡ್ಪರ ನೀರು ಕೊರ್ದು ಬರಿ ಬಂದರಲ್ಲೇ ಪುನಮಣ್ಣ ಅವು ಒಂಜಿ ಕತೆ ನಂಗೆ ಬಾರಿ ಪೊರ್ಲುಡು ತೆರಿಪೋಳೆ ಅವೇ ಸುರುಕು ಜೋಕುಲು ತನ್ನ ಸಂಸಾರ ಪೂರ ಮುತ್ತುದು ಪೋದಾನಗ ಮೂಜೆ ಜನ ಜೋಕುಲು ಒರಿನಗ ಅಕ್ಲು ಮಿಜಾರ್ಗ್ ಬರ್ಪೇರು ಮಿಜಾರ್ ಕತ್ತಲೆ ಹಾಕೊಂಡು ಬಾಲೆಗೊಂಜಿ ಗಂಜಿ ಆಂಡಲ್ಲ ತೆಲಿ ಆಂಡಲ್ಲ ಪರ್ಪಗಾಂದು ಲೆಪ್ಪುನಾಗ ಬೊಲ್ಲೆ ಅಪ್ಪಗ ಏರು ನಿಕ್ಲು ಅಪ್ಪಗ ನಿಕ್ಲೆಗ್ ಅಪ್ಪಗ ಜಾತಿ ಕಟ್ಟು ಪೂರ ಕೇನು ಏರು ಓ ಜಾತಿ ದಾನೆ ಕತೆ ಅಪ್ಪಗ ಕೇನ್ನಾಗ ಇಂಚಂಚ ಅಂತ ಪನ್ಪೇರು ಅಪ್ಪಗ ನಿಕ್ಲೆಂಕ್ಲೆನ ಮೂಲದಕ್ಲಾಲೆ ಐಕ್ ಒಂಜಿ ಒಂದು ಪಾರ್ದನಡು ನೇರ ಯಾನ್ ಸಂಗ್ರಹ ಮಲ್ತನ ರಡ್ಡು ಪಾರ್ದನಡು ಒಂದು ಬರ್ಪುಂಡು ಆಯ್ತು ಐಕ್ ಒಂಜಾತ್ ಕ್ರಮ ಪೂರ ಉಂಟು ಅವಳು ಅಲ್ಲೆರ ಪಂಜುರ್ಲಿನ ಗುಂಡದ ಬಾಕಿಲ್ದೆತ್ತದು ದೀಪ ಪೊತ್ತದು ಜೋಕ್ಲೆಗ್ ಆ ಗಿಂಡೆದನ್ನೇ ನೀರು ಕೊರ್ದು ಏರ್ ಕೊರ್ಪನೆ ಹುಲ್ಲಾಯ ಕೊರ್ಪುನ ಅಲ್ಪ ಮಿಜಾರ ಅಲ್ಪ ನೀರು ಕೊರ್ದು ಅಕ್ಲೆಗ್ ಬಾರದೇರೆಟ್ಟೆ ನುಪ್ಪು ಬಲಸದು ಕೊರ್ದು ಅಕ್ಲೆನ ಮೂಲದಾಯ ಇದ್ದಿದ್ದೆ ನೀ ಬೊಕ್ಕ ಅಕ್ಲು ಆ ಇಲ್ಲದ ಚಾಕರಿದ ಬೇಲದಗ್ ನಿಯುಕ್ತಿ ಆಪೇರು ಅಪ್ಪ ಐದು ಬೊಕ್ಕ ಅಕ್ಲೆನ ಪೂರ ಆರಬಾರ ಆ ಮಿಜಾರ ಬೂಡದ ಉಳ್ಳಾಯ ಮುಜಾರ ಬಿಡು ಸುಳ್ಳೆ ಒಂಜಿ ಅದ್ಭುತ ಯಾನು ಪಣಪುನಿ ವರ್ಣಭೇದ ಜಾತಿ ಕಟ್ಟ ಅಪಗ ಇಜ್ಜಾಂಡದುಲೆ ಅಂದಂದು ಎಂಚಗೆಂಡ ಅಕ್ಲ ಮೂಲದ ಚಾಕಿರಿಗೆ ದೆತ್ತೊಂದನೆ ಪಂಡ ಆಗಿ ಉದ್ಯೋಗ ಕೊರನೆ ಇತ್ತೆ ನಮ್ಮ ಒಂಜಿ ಮಲ್ಲ ಆಫೀಸ್ ಇಪ್ಪುಂಡು ಅತೆ ಒರಿ ಮ್ಯಾನೇಜರ್ ಇಪ್ಪೆ ಅತೆ ಆಯ್ಗ ಚೀಫ್ ಮ್ಯಾನೇಜರ್ ಇಪ್ಪೆ ಅಟೆಂಡರ್ ಆಯನ ಅಟೆಂಡರ್ ಕೆಲಸ ಕೊರನ ಅಪಂಡ ಅಟೆಂಡರ್ ಇಲ್ಲಿಯ ಮಲ್ಲ ಅಂದತ್ತೆ ಇತ್ತೆದ ಸಮಾಜ ವರ್ಣಭೇದ ನೀತಿಡು ಮಲ್ಲ ಜನಾಂಗದ ಅಟೆಂಡರ್ ಆಗಿರಲ್ಲ ಸಾಧ್ಯತೆ ಉಂಟು ಅದೇ ಎಲ್ಲಿ ಸಮುದಾಯದ ಮಲ್ಲ ಆಫೀಸರ್ ಏನಲ್ಲ ನಮ್ಮ ಎತ್ತೋ ಕಡೆ ತುಪ್ಪ ಅರ್ಥಂಡೆ ಅಪಗಂಡ ಉದ್ಯೋಗದ ರೀತಿಡು ವರ್ಣ ವ್ಯವಸ್ಥೆ ಆ ರೀತಿ ಆ ಕಾಲಘಟ್ಟೊಡ್ಲ ಗೌರವ ಕೊಡ್ತಿರು ಬಡ ಜೋಕುಲಾಯಿನಂಚೆತ್ತಿನ ನಿಲೆದಾಂತಿನ ದಿಕ್ಕು ತತ್ತಿನ ದಿಸೆ ಅಲಿನ ಅಕ್ಲೆ ಕೊಂಚ ಆಶ್ರಯ ಮಿಜಾರ ಕರ್ತುಲು ಕೊಡ್ತಿರಂದಂಡ ಆರ್ನ ಹೃದಯ ವೈಶಾಲ್ಯತೆ ಅಂಚ ಅಲೆರ ಪನ್ಪುನ ಆತನ ಅಲೆರ ಪಂಜುರ್ಲಿ ಒಂದು ಇಡೀ ಕಾನದ ಕಟ್ಟದ ಪಾರ್ದನದ ಪೂರ ಕಡೆಟ್ಲ ಬರ್ಪುಂಡು ಸುರುಕು ಅಕ್ಲೆನು ಅಪ್ಪೆನು ಮೂಲದಾರದೆತೊನ್ನಪ್ಪ ಅಪ್ಪೆ ಮಿಜಾರದ್ದು ಬಂಗಾಡಿ ಪೋರೆ ಕಾರಣ ಪುನ ಅಲೆರ ಲಚ್ಚಿಲ್ಗೆ ಪೋಪುನ ಕಡೆಕ್ ಕಾನದ ಕಟ್ಟದಿರ್ ಬಂಗಾಡಿ ಇರ್ದು ತನ್ನ ಮಾಮರ್ಲೇನು ತಮ್ಮಲೆರ್ಲೇನು ನಾಡೊಂದು ಕೂಡ ಮಿಜಾರ್ಗೆ ಬತ್ತದು ಮೂಲು ನೀರು ಕಡುಪಾರ್ದು ಮೀನು ಪತ್ತರ ಪೋನಾಗ ಅವ್ಲು ಮಾಯ ಮಲ್ಪುಲ್ಲ ಅಲೆರ ಪಂಜುರ್ಲಿ ಏರಿನ ಮಾಯ ಮಲ್ಪುನು ಕಾನದ ಕಟ್ಟದಿರ ನೀರಿಗೆ ಕಡುಪಾಡ್ರೆ ಏರುವಪ್ಪನೆ ಕಾನದ ಕಟ್ಟದಿರು ಅವಲ ಅಲೆರ ಗುಂಡಿಗೆ ಅಕ್ಲು ಮಾಮರ್ಲು ಪನ್ಪೇರು ಪಾಡೊಚ್ಚಿ ಮಗ ಈಗ ಕಡುಪಾಡೊಚ್ಚಿ ಆ ಗುಂಡಿಗೆ ಆಂಡಲ ಮುಕ್ಲೆ ಪಾಡ್ನದಾದ ಆಪುಂಡು ಮೀನು ತಿಕ್ಕಂದ ಅಂದ್ ಪಂಡದು ಆಡೆ ನೀರಿಗೆ ಜತ್ತದು ಅಕ್ಲು ಕಡುಪಾಡ್ನಲ್ಲಿ ಒಂಜಿಲ ಮೀನು ತೋಜ್ಜಿ ಐದು ಬೊಕ್ಕ ಅಕ್ಲು ಮಿತ್ತು ಬತ್ತದು ಇಲ್ಲದ ಸಾದಿಗೆ ಬಂದಾಗ ಅವರಿಯನ್ನ ಮುಟ್ಟಲೆ ಅವಳು ಬಾಕಿ ಆದ್ಕೊಂಡು ಆ ಮುಟ್ಟಲೆ ಕೊನವರ ಪೋನಾಗ ಅವಳು ಆನೆದಾತ ಮಲ್ಲ ನೀರು ಮೀನು ಮಗುರುಂಡಿಗೆ ಅಲೆರ ಗುಂಡಿಗೆ ಅವಳು ಜಪ್ಪುನಾಗ ಅಲೆರ ಪಂಜುರ್ಲಿ ಮಾಯ ಮಲ್ಪೆ ಆನೆಗೆ ಎದುರಾಯಿ ಕುದುರೆಗೆ ಸದುರಾಯಿ ಮೀನು ಮಗುರುಂಡ ಅಪಗ ಅವಿನ ಆಯಿ ಅವಿನ ಜತ್ತಾನಾಗ ಅಕುಲು ಕಾನದನ ಮಾಯ ಮಲ್ಪೆ
ದಾಯ ಬತ್ತಿಜೆ ಎಂದು ಪಂಡ ದುಂಬೆ ಪೋನಾಗ ಒಂಜಿ ಮುಟ್ಟಲೆ ನೀಂದೊಂದು ತೇಲೊಂದು ಅವು ಎನ್ನ ಕಾನದನ ಮುಟ್ಟಲೆ ಪಂಡ ದುಂಬೆಲ ಮೆಗ್ಗೆಲ್ಲ ಎಲ್ಲ ಮಾಯ ಅಪ್ಪಗ ರಡ್ಡು ಜನ ಅಡಿಟ್ಟು ಪತ್ತೊಂಡು ಪಂಜುರ್ಲಿ ಪತ್ತೊಂಡು ಅಪ್ಪಗ ಪತ್ತೊಂದು ಇಪ್ಪನಾಗ ಕಾಡು ಪೋಪುನ ಸಿರಿಕನ್ನಿ ಆ ಒಂದೆಟ್ಟು ಪೋಪಿ ಪೊರ್ತುಡು ಸ್ವರಕೆ ಉಂಡು ಅಪ್ಪಗೆ ಈ ಅಲೇರ ಕಟ್ಟೆಡು ರಡ್ಡು ಜನ ನೀರ್ದ ಉಲಾಯ್ಡು ಉಲ್ಲೇರು ಬಂದು ಏರಪ್ಪ ಜೋಕ್ಲು ಏರು ನಿಕ್ಕಲಂದು ಕೇನ್ನಾಗ ಎಂಗ್ಲೇನೊಂಜಿ ಭಾರಿ ಮಲ್ಲ ಆಕೃತಿದ ಮೀನೊಂಜಿ ಗಾತ್ರದ ಮೀನೊಂಜಿ ಪತ್ತದೀತು ನೀರ್ದಾಡಿಟ್ಟು ಅಪ್ಪಗೆ ಏರಿ ಇದಾದಂಗೆ ನನಗೆ ಯಾನ್ ಅಲೇರ ಪಂಜುರ್ಲಿ ದ್ಯಾಗ ಹಾಕ್ಲೇನು ಪತ್ತದೀತ ಬಂದಾಗ ಈಶ್ವರ ದೇವರನ ಅಪ್ಪನದ ಮೆಟ್ಟಿ ಯಾನ್ ಮೊಕಲೊಂಜಿ ಜನನ ಆತಂದು ನನ್ನ ಮೊಕಲು ಈ ಕುಲಾಟು ಮಾನ್ಯರ ಕುಲಾಟು ಕುಲದೈವ ಅದು ಮೆರೆಯುನ ಪೊರ್ತು ಬತ್ತಂದು ಎಂಕು ಕೊಡ್ತಿನ ಜವಾಬ್ದಾರಿ ನಾನು ನಡಪ ಒಂದು ಬತ್ತೆ ಮೊಕ್ಲೆ ನನ್ನ ಕಾಯ ಬಿಡ್ದು ಮಾಯ ಮಲ್ತವನ್ನ ಪಂಡದು ಅಲ್ತಿರ್ದು ಮಾಯ ಮಲ್ತವನ್ನ ಅಕ್ಲೆ ಸಮಾಧಿ ಅವಳು ಮಾಯ ಮಲ್ಪೊಂದು ಅಕ್ಲೆ ಇನಿಕ್ಲ ಅಕ್ಲೆ ಸಮಾಧಿಂದಿಜ್ಜಿ ಅಕ್ಲೆ ಮನೆ ಮಂಚವು ಮಾತ್ರ ದುಂಬು ಮೂಲತವಾದ ನೆಕ್ ವಾರೀತಿದ ಆರಾಧನೆ ಇತ್ತೆ ಮನೆ ಮಂಚವು ಸಾನ ಪೂರೈಪು ಎಂಚ ಆರಾಧನೆ ಕಲನ ಕಲ ಪಂಡ ಒವೇ ರೀತಿದ ಅಸ್ತಿತ್ವ ಇಜ್ಜಿ ಈರು ದಿನನಿತ್ಯ ಬಳಸುನ ಒಂಜಿ ಜಾಲ ಮುಂದೆ ಇಲ್ಲ ಐನು ಆ ದಿನಕ್ಕೂ ಆರಾಧನೆದ ದಿನಕ್ಕೂ ಐನು ವಿಶೇಷತೆ ಐಕ್ ಮಲ್ತದು ಅವಲೇ ಬಳಸದು ಈಗ ತಡಪೆದ ಬುಲ್ಲಿ ಅಂದ ಬುದರ ತಡಪೆದ ಬೂಲ್ಯ ಅಂದ್ ಬಳಸ ತಮ್ಮನ ಬಳಸುನ ಮೂಲತವಾದ ಬರ್ಪಣ ತಡಪೆದ ಬೂಲ್ಯ ಅಂದ್ ಬಳಸುನ ಅಂಚಿತನ ಪೂರ ಉಂಡು ಬಹುಶಃ ಇತ್ತೆ ಯಾಕಡೆ ಒಂಜಿ ಪ್ರಶ್ನೆಲ ಬರ್ತದೆ ಇತ್ತೆ ಐಕ್ ಕೋಲ ನೇಮ ಆಪುಂಡು ಇಜಿನ ಮೂಲತಃ ಐಕ್ ಮಾನ್ಯಚ್ಚೆ ಆಪುಂಡು ಮಾನ್ಯಚ್ಚೆ ಆಪುಂಡು ಐಕ್ ಬೇತೆ ಬೇತೆ ಕಾರಣಲ್ಲ ಒಂಜಿ ಇರ್ಲ ಸಮುದಾಯದ ಬತ್ತನೆ ಇರ್ದವ್ರೆ ನಮ್ಮ ದೈವಗೆ ಎಂಚಿನೇನು ಕೊರ್ಪ ಬಂಡ ನಮ್ಮ ತಿನ್ಪುನೇನು ಕೊರ್ಪ ಅತ್ತನ್ನ ದುಮ್ಮದ ಕಾಲಡ ಆ ಜಾತಿ ವ್ಯವಸ್ಥೆ ಆತು ಬಾರಿ ತೀವ್ರತರವಾದ ಇತ್ತಿನ ಕಾಲಡು ಮಲ್ಪರೆ ಆವಂದು ಅವಲ ಒಂಜಿ ಕಾರಣ ಅಂದು ಕಟ್ಟರೆ ಬಲ್ಲಿ ಇಂದು ಪನ್ಪುನ ಇತ್ತ ಕಟ್ಟೊಂದುಲ್ಲೇರು ಅವು ತಪ್ಪು ಒಂದು ಪಂಡ್ರೆಲ್ಲ ಆಪಜಿ ನಮ್ಮ ಅವು ತಪ್ಪು ಒಂದುಲ್ಲ ಪಂಡ್ರೆ ಅಂತ ಅಂಚಾಂದು ಮೂಲ ಮಾನ್ಯಚ್ಚಿನ ಇತ್ತೆಲ್ಲ ಹೊರ್ತೊಂದುಂಡು ಕೋಲ ನೇಮ ಮಲ್ತಂಡಲ್ಲ ಮೂಲ ಮಾನ್ಯಚ್ಚಿನು ನೇಮ ಮಲ್ತನಲ್ಲ ಅಲೆ ಪರಮಾತ್ಮ ಅಲಾರ ಪಂಜುರ್ಲಟ್ಟಿಗೆ ಭೇಟಿ ಕೊರ್ಪನ ಬೋಡೆ ಒಂದಿತ್ತೆ ನೇಮ ಎಂಚ ಮಲ್ಪಿನ ಬನ್ನ ಅಲೆರ ಪಂಜುರ್ಲಿಗೆ ನೇಮ ಉಂಡು ನಿಗಲೆ ಮೂಲತವಾದ ಕಾನದ ಕಟ್ಟದೆರೆಗೆ ನೇಮ ಹೆಚ್ಚಾಂಡ ಪ್ರಸ್ತುತ ನೇಮ ತಯಾರಾತಂಡು ಬಾರಿ ಸರಿ ಈರ್ನ ಸಮರ್ಥನೆಲ್ಲ ಸರಿಯಾದುಂಡು ಮೂಲತವಾದ ಇಜ್ಜಿಂಡ ಬಕ್ಕ ಮಲ್ಪೆರೆ ಬಲ್ಲಿಂದ ಪಣಪನವು ದಾಲಜ್ಜಿ ನೇಮ ಪಣಪನವು ಆನೆದ ನುರ್ಕು ಕುದುರೆದ ಸುರ್ಕು ನವಿಲದ ನಲಿಕೆ ಇಟ್ಟೀರಿ ಬಕ್ಕಿದ ಸೊರಟು ಅವ್ಯಕ್ತವಾಯನಂಚಿತ್ತನ ಶಕ್ತಿನ ವ್ಯಕ್ತಿದ ಮುಖೇನ ತೂಪುನಂಚಿತ್ತನ ವ್ಯವಸ್ಥೆ ಪೂರ್ವಡ ಮಲ್ತಿನೆಡ್ದಾವರ ದುಂಬು ರಾಜನ್ ದೈವಳಿಗಿತ್ತಂಡು ಐದು ಒಕ್ಕದ ದೈವಳಿಗೆ ಬತ್ತಂಡು ಐದು ಒಕ್ಕ ವ್ಯಕ್ತಿಬೋಧ ಶಕ್ತಿ ಆನೆಕ ನೇಮಕೋಲ್ ನಡತಂಡು ಇನ್ನು ಕೂಡ ಒಯ್ಕಿಜ್ಜಿ ಅಕುಲು ಪ್ರಬಲೆರಾನಗ ಐಕ ಬಡಾಪನ ವ್ಯವಸ್ಥೆ ಮಲ್ತಂದು ಬತ್ತೇರು ಕರಿಣ ಸರ್ತಿ ನಮ್ಮ ತುಯಂದಂಡ ದೇಯಿ ಬೈದಿಕ್ ಇತ್ತಿನೇಟ ದರ್ಶನ ಪನ್ಪನ ವಿಚಾರ ಮಲ್ತೇರು ಅಪ್ಪೆ ಬಾಲ್ಯಲೊಂಜಿ ಒಂಜಾಪಿನೊಂಜಿ ಭಾವುಕ ದರ್ಶನ ನಂಗೆ ತೂಪನಂಚಿತ್ತಿನ ಸ್ಥಿತಿಯನ್ನು ಒಮ್ಮೆಲ್ಲ ನಗಣ್ಯ ಮನ್ಪನಲ್ಲ ಕಜ್ಜಿ ದಯಗೆಂಡ ಅವೇನು ವಾ ಕಾರಣಗಳ ಮೂಲ ಅಸ್ತಿತ್ವಗೂ ಧಕ್ಕೆ ಅವನೆಲ್ಲಕ ಐರ್ದು ಒಂಜಿ ಸಮಾಜಗೂ ತೊಡಕ ಅವನೆಲ್ಲಕ ಇಪ್ಪುಡು ಪನ್ಪನ ರೀತಿಡ್ ಪೋಪನ ಹೊರತಾದ ಇನ್ನು ಕಾನದ ಕಟ್ಟದೆರೆಗಳ ನೇಮ ಆತಂಡು ಐದು ದುಂಬು ಪೋನ ಕೆಲವುದಕ್ಕೆ ನೇಮ ಇಜ್ಜಾಣ ಇನ್ನು ಬಣಂದು ಬಂಡ ಮಲ್ಲ ವಿಶೇಷವೇನು ಸಂಘರ್ಷಗೂ ಕಾರಣ ಆಪುಂಡು ಒಟ್ಟು ಸಮಯ ಮುಗಿಯೊಂದು ಬತ್ತಂಡು ಭಾರಿ ಸಂತೋಷದ ವಿಷಯದಾದ ಕೆಂಡ ಏನೇ ತುಳುನಾಡದ ಪ್ರತಿ ದಿನದ ದೈವದ ಕಲತ ಒಂದು ವಿಚಾರ ತುಯರಬೋನಾಗ ತುಳುನಾಡದ ಮಾತ ಆರಾಧನೆದ ಮೂಲ ಆರಾಧನೆದ ಮೂಲವೋ ಕೆಂಡ ಕೃಷಿ ಬೊಕ್ಕ ಪಶು ಸಂಗೋಪನೆ ಐತೊಟ್ಟಿಗೆ ತುಳುವೇರಿನ ಮಾತೆರ್ನಲ ಕುಲದೈವ ಏರಿ ಕೆಂಡ ಪಂಜುರ್ಲಿ ಒಂದು ನಂಗೆ ಮಾತ ಕಡೆಲ್ಲ ನೆಗತ್ತೋಜುಂಡು ಅಂಜಾನಗ ನಮ್ಮ ಮಾತೆರ್ಲ ಒಂಜೆ ನಮ್ಮ ಮಾತೆರ್ಲ ಅಪ್ಪೆ ಒರಿಯೇ ತಾಂಗಂಡ ತಮ್ಮಲೆ ಆದ ಪೆದ್ದಂಡ ಅಪ್ಪೆ ಆದ ಕಾಪುನಂಚಿತ್ತನ ಧರ್ಮದೈವ ಅಪಗ ನಮ್ಮ ಕರ್ತಂಡ ನಮ್ಮ ಶರಣುಡುಪುನಂಚಿತ್ತ ನೆತ್ತೆರೊಂಜೆ ಅತೆ ನಮ್ಮ ತಿನುಪುನಂಚಿತ್ತನ ತೆನಸೊಂಜೆ ಶ್ವಾಸಗುತೆತ್ತೊನ್ನಂಚಿತ್ತನ ಗಾಳಿ ಒಂಜೆ ಸಮಾಜೋಡು ನಮ್ಮಡ ಈ ಭೇದ ಪಣಪನವು ಮೂಲೊಡಿಜ್ಜಾನಂದು ಗೊತ್ತಾಪುಂಡು ನಡುಟ ಒಂಜಿ ಕೆಡಗಂಡು ಇದೇನು ಸಮಾಜ ಸರಿಯಾದ ಗಮನಿಸವಡು ದಾದಗೆಂಡ ಮೂಲತವಾದ ಔದ್ಯೋಗಿಕವಾದಿತ್ತುಂಡು ಆ ಚಾಕಿರಿ ಹೊರತಾದ ಅಂಚಿತ್ತನ ಭೇದ ನಡುಟು ಓಡೆ ಮುಟ್ಟಬೆಂಡ ಕಡಾಕಠಿಣವಾದ ಹಿಂಸಾತ್ಮಕವಾಯಿನಂಚಿತ್ತನ ಪರಿಸ್ಥಿತಿ ಇತ್ತುಂಡು ಇತ್ತವು ತಿದ್ದುಪಡಿ ಯಾವೊಂದುಂಡು ಚಕ್ರದೋಪಾದಿರ ಬದುಕು ನಮ್ಮ ತಿರ್ಗೊಂದುಂಡು ಪರಿವರ್ತನೆ ಜಗದ ನಿಯಮ ಆಯ್ತ ಒಟ್ಟಿಗೆ ಇನ್ನು ಹೊಸ ಪೀಳಿಗೆಡು ಹೊಸ ಒಂಜಿ ಸುದೃಢವಾಯಿನಂಚಿತ್ತಿನ ವಿದ್ಯಾವಂತ ಜನಕ್ಕುಲ್ಲ ಉಂಡಾದ ಬತ್ತಂಡ್ಲ ನಿಖಲ ಮೂಲ ಸತ್ಯುಳ್ನ ಮೂಲ ಶಕ್ತಿಲ್ನ ಬಗ್ಗೆ
ತೆರೆಯೋನ್ನಂಚಿತ್ತನಿ ಎಡ್ಡೆ ಕೆಲಸ ನಿಖಲು ಮಲ್ತೊಂದುಳ್ಳಾರೆ ಡಾಕ್ಟರ್ ಯಶ್ ಕುಮಾರ್ ಮುಗಿದಿಜಿ ನಿಖಲ್ನ ಕೆಲಸ ಮುಗಿದಿಜಿ ಇನಿ ಮನ್ಸ ಸಮುದಾಯದ ಮಾನ್ಯ ಸಮುದಾಯದ ಆದಿದ್ರಾವಿಡ ಸಮುದಾಯದ ಇನಿ ಎಂಚಿನ ಕರದಿ ಸಮುದಾಯದ ಈ ಮಾತ ಸಮುದಾಯದ ಏಕರೂಪದ ಒಂಜಿ ಪುರಾಪು ನಿಖಲೆಗೆ ಬೋಡು ಐ ತೊಟ್ಟಿಗೆ ನಿಖಲು ಮಾತ ಒಟ್ಟಾದ ಆಳವಾದ ನಲ್ಲಾತನೆತ್ತ ಅಧ್ಯಯನ ಮಲ್ತದು ನಿಖಲ ಮಾತ ಓಲುಪುರ ಆರಾಧನೆ ಆವೊಂದುಂಡ ಮಾತ ಕ್ಷೇತ್ರದಲ ಒಂಜಿ ದಾಖಲೀಕರಣ ಆವಡು ಈ ದಾಖಲೀಕರಣಗೂ ನಮ್ಮ ಟಿ ವಿ ನಿಖಲನೊಟ್ಟಿಗೆ ಏಪಲ ಉಂಡು ನಿಖಲು ಏಪಲ ಬೋಡು ಪಣಪನಂಚೊತ್ತನ ಭಿನ್ನಪ ಮಲ್ತೊಂದು ಏಪಲ ನಮ್ಮ ಕುಲಜನ್ಮದ ಪುದರವು ಕನಿಷ್ಠತ್ ಒಂಜಿ ಪಂಬದ ವ್ಯಕ್ತಿ ತಪ್ಪು ಮಲ್ತೆಂಡ ಎಡ್ಡೆ ಮಲ್ತೆಂಡ ಅಲ್ಲಿ ದಯಾನಂದ ಪಂಬದೇರು ಅಲ್ಲಿ ಉಮೇಶ ಪಂಬದೇರು ಪಣ್ಪೇರು ಅಲ್ಲಿ ನಮ್ಮ ಇಂಚ ಪುದರೆ ಬಣ್ಣದು ಆರು ಎಡ್ಡೆಂತಿನಾರು ಹಾಳು ಮಲ್ತಂಡ ದಯಾನಂದ ಪಂಬದೇ ಸೈತ್ಯ ಮಾರೆ ಪಣ್ಪೇರು ಎಡ್ಡೆ ಮಲ್ತಂಡ ಆಯ್ನ ಎಡ್ಡೆ ಬನ್ಪೇರು ಜಾತಿಡತ್ತ ಆಯ್ನ ಗುಣೊಟ್ಟು ಅವೇ ಒಂಜಿ ಶೆಟ್ರು ಆರು ಶೆಟ್ರು ಬಾರಿ ಎಡ್ಡೆ ಅಂತೇನ ಸಾಹಿತ್ಯ ಶೆಟ್ಟಿ ಸಾಹಿತ್ಯ ಮಾರೆ ಬಟ್ರಿ ಎಡ್ಡೆ ಮಲ್ತನ ದೇವೇರ್ ಲೆಕ್ಕಂತೇನೆ ಬಟ್ಟೆ ಸಾಹಿತ್ಯ ಮಾರೆ ಪ್ರತಿ ಒಂಜಿ ಪುದರಿಗೆ ಮಾನ್ಯತೆ ಕಂಡು ನಮ್ಮ ನಡತೆ ಹೊರತಾದ ನಮ್ಮ ಗುಣ ಹೊರತಾದ ಬೆತೆ ಓಲತ್ತು ಜಾತಿಯತ್ತು ನಂಗೆ ನೀತಿ ಪ್ರಾಮುಖ್ಯ ಅಂಚೆ ನೀತಿ ಕಾರ್ಯಕ್ರಮ ಬರ್ತದೆ ಭಾರಿ ಪೊರ್ಲು ಈ ಕಾರ್ಯಕ್ರಮ ಯಶಸ್ಸು ಮಲ್ತ ಕರಿಯಾರೆ ಈರು ಒಂಜಿ ಭಾರಿ ಬೇನೆ ಉಂಡು ಯಶವನ್ನ ನರಮಾನಿ ನಮ್ಮ ಹಿಂದವಿ ಸಮಾಜಡು ಪಂಡ ತವಳವ ಸಮಾಜಡು ಹಿಂದವಿ ಸಮಾಜಡು ಒರಿ ವಿದ್ಯಾವಂತೆ ಆ ಒಂದು ಪೋಯಿನಕ್ಕೆ ತಕ್ಕ ಆಯೆ ಒಂಜಾತ್ ಇತ್ತ ವಿಚಾರವಾದಿ ಬಂಡ ಅಂದಂದತ್ತು ಐಡ್ದೊಂಜಿ ಚೂರು ದೂರ ಬೋಪಿನ ತುಪ್ಪ ನಮ್ಮ ಮೂಲ ಆಚರಣೆ ದೂರ ಬೋಪಿನ ತುಪ್ಪ ಅವನ ಶ್ರದ್ಧೆ ದೂರ ಬೋಪಿನ ತುಪ್ಪ ಅಂಚೆ ಆಯರ ಬಲ್ಲಿ ಅವ ಆ ಒಂದೇ ನಿಕುಲು ಈ ನಮ್ಮ ಮೂಲ ಆರಾಧನೆ ಪರಂಪರೆ ನಮ್ಮ ಸನಾತನ ಸಂಸ್ಕೃತಿ ಎಂಚಿನುಂಡ ಒಂದೇನು ಪುರ ಪತೊಂದು ಪೋಡು ಪಣಪನಂಚುತ್ತಾನೆ ಭಿನ್ನ ಪದೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೆ ಒಯ್ದಾರೆ ಈ ಕಾರ್ಯಕ್ರಮದ ಪೊರ್ಲು ಕೂಟಾಯರು ನನ್ನ ದುಂಬದ ದಿನಕ್ಲೆಲ್ಲ ಇರನ್ನು ಲೆಪ್ಪೆರೆ ಉಂಡು ಐಕ್ಯಪಡದಿಂದ ಕಾರ್ಯಕ್ರಮ ಪೊರ್ಲು ಮಲ್ತಿನಕ್ಕೆ ಇದಕ್ಕೆ ಇಡೀ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದುಳ್ಳ ಮತ್ತಿರದ ಮಲ್ಲ ಸೊಲ್ಮೆಂಡು ಸಂದೇಶ ತಂದುಳ್ಳ ಸೂರಜರೆ ಭಾರಿ ನಿಷ್ಠೂರವಾದ ಪಾತಿರ್ನಾರು ಸಮಾಜಡೀರು ನಾನು ತೂತೆ ಮಸ್ತ್ ಕಡೆ ಕಡಕ್ಕಡು ಪಾತಿರ್ನಾರು ನಿಷ್ಠೂರವಾದ ಪಾತಿರ್ನಾರು ಮಸ್ತ್ ಆಘಾತ ಏನಪ್ಪಾಗ ಪೆಟ್ಟು ಗಲಟೆಲ್ಲ ಮಲ್ತ ನನ್ನ ಚಿತ್ತಿನ ಪಂಡ ಆಯ್ತು ನಿದರ್ಶನ ಅಂತ ಯಾನು ಕೇಂದಿನ ಎತ್ತುತ್ತನ ಅಂಚಂಡ ಇನಿತ ದಿನ ಈರ್ನ ಸಮಾಜದ ಬಗ್ಗೆ ಅತೀವವಾಯನ ಚಿತ್ತನ ಕಾಳಜುಂಡು ಐತೊಟ್ಟಿಗೆ ಸತ್ಯ ಮುಪ್ಪನ್ನೆರ್ನ ಬಗ್ಗೆ ಅತಿವಾಯನ ಶ್ರದ್ಧೆಂಡು ಚಾಕಿರದ ಕೆಲಸ ಎಲ್ಲ ಮಲ್ತೊಂದುಳ್ಳಾರೆ ಈ ಕಾರ್ಯಕ್ರಮತ್ತು ಈರ್ನ ಒಂಜಿ ಜನಪದೀಯವಾಯಿನಂಚಿತ್ತಿನ ಒಂಜಿ ಸಂಗ್ರಾಹೀಯವಾಯಿನಂಚಿತ್ತಿನ ವಿಚಾರಗಳನ್ನ ಬೊಳ್ಪುಗು ಕಂತು ಕೊರಿಯರು ಇರೆಗೆ ಮಾಧ್ಯಮದ ವತಿರ್ದೆ ವೀಕ್ಷಕ ಬಂಧುಳ ವತಿರ್ದು ಸೊಲ್ಮೆ ಸಂದೇಶ ಮಾಡ್ತೊಂದಿಲ್ಲ ವೀಕ್ಷಕ ಬಂಧುಳೆ ಮಸ್ತು ಜನ ಈ ಕಾರ್ಯಕ್ರಮ ಸಾಮಾಜಿಕ ಜಾಲತಾಣ ಪಂಡ ಫೇಸ್ಬುಕ್ದ ಮುಖೇನ ನಮ್ಮ ಟಿವಿದ ನೇರ ಪ್ರಸಾರದ ಮುಖೇನ ನಿಖಲು ತೂವೊಂದುಳ್ಳಾರು ನಿಖಲು ಎಡ್ಡೆ ವಿಚಾರದ ಪ್ರಶ್ನೆಗಳನ್ನು ಕೇನೊಂದುಳ್ಳಾರು ಎಂಗ್ಲು ಪ್ರತಿದಿನ ಒಂಜಿ ವಿಷಯ ಪಾಡುವ ಒಂಜಿ ಅತಿಥಿ ನಕಲನ್ನು ಕುಲ್ಲವ ಅತಿಥಿ ನಕಲ್ನ ಪುದರ್ಡು ಐತೊಟ್ಟಿಗೆ ನಮ್ಮ ಪಾಡ್ನಂಚಿತ್ತನ ವಿಷಯದ ಬಗ್ಗೆ ಅತಿ ಹೆಚ್ಚಿನ ಪ್ರಶ್ನೆಗಳನ್ನು ಕೇಂದ್ರದಂಡ ಒಂಜಾತು ತುಳಿಪು ಕೊರೆ ಅವಕಾಶ ಆಪುಂಡು ಇನಿತ ದಿನ ಅತಿ ಹೆಚ್ಚಾದ ಈ ವಿಚಾರ ನಿಖಲು ಪ್ರಶ್ನೆ ಕೇಂದ್ರ ಇನಿತ ದಿನ ಏರು ಪೂರ ನಿಖಲು ಫೇಸ್ಬುಕ್ದ ಮುಖೇನ ದಿಪ್ಪು ಕರೆತ ಮುಖೇನ ದಿಪ್ಪು ನಿಖಲು ಪ್ರಶ್ನೆ ಕೇಂದ್ರ ಈ ಕಾರ್ಯಕ್ರಮ ಪೊರ್ಲು ಕೂಟಾಯರ ಏರು ಪೂರ ಒಂದೇನು ತೂವೊಂದುಳ್ಳಾರ ನಿಖಲಿಗೆ ಮಾತಿರಗಿಲ ಈ ದೈವದ ಕಲ ಕಾರ್ಯಕ್ರಮದ ವತಿರ್ದು ನಮ್ಮ ಟಿವಿದ ವತಿರ್ದು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ನಿರಂತರವಾದ ಈ ದೈವದಗಳ ಕಾರ್ಯಕ್ರಮಡು ಒಜಾತ ಗಣ್ಯಾತಿ ಗಣ್ಯರಿನ ಕಂತು ಕುಲ್ಲವ ನಿಖಲು ಮಾತಿರ್ಲ ಈ ಕಾರ್ಯಕ್ರಮಕ್ಕೆ ಪರಿಪೂರ್ಣವಾದ ಸಹಕಾರ ಕೊರಡು ಇನಿ ರಘು ಧರ್ಮಸೇನ ಆದಿದ್ರಾವಿಡ ಸಮುದಾಯದವರು ಇವ್ರನ್ನ ಒಂಜಿ ಸೀನಿಯರ್ ಆದಿತ್ಯರು ಆರು ಬಾರಿ ಕರೆ ಮಲ್ಪೆರೆ ಬಾರಿ ಪ್ರಯತ್ನ ಬತ್ತಿರ್ತುಗಳು ಅಂಡಲರಿಗೆ ಕರೆ ತಿಕ್ಕೊಂದಿಜ್ಜಿ ದುಂಬದ ದಿನಗಳ ಪಾತಿರಿಗ ಇನ್ನು ಸಮಯ ಮುಗಿದಂಡು ಅರಿಗಲ ನಮ್ಮ ಈ ಸಂದರ್ಭ ಎಡ್ಡೆಪ್ಪನು ಬೈಕೊಂದುಳ್ಳ ನಿಖಲ್ನ ಈ ಅಧ್ಯಯನಡು ಆರ್ಲ ಕೈ ಜೋಡಿಸವಡು ಪಣ್ಪನಂಚಿತ್ತನ ಭಿನ್ನ ಇದೊಟ್ಟಿಗೆ ಬಂದುಳೆ ಇನ್ನಿತ ಕಾರ್ಯಕ್ರಮಗೂ ನನ್ನೂರ ಬೊಕ್ಕರ ಸೊಲ್ಮೆ ಸಂದೇಶ ಮಲ್ತ ದುಂಬದ ದಿನಕಲ ನಮ್ಮೊಟ್ಟಿಗೆ ಇಪ್ಪುಲೆ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಐತೊಟ್ಟಿಗೆ ಸರಕಾರದ ನೀತಿ ನಿಬಂಧನೆ ಪಾಲನೆ ಮಲ್ತೊನ್ಲೆ ಪ್ರಸ್ತುತ ಕೊರೋನಾ ಬಾರಿ ಜೋರುಂಡು ನೆನಪುಪಡು ಪೋಡಿನ ಬೊಡ್ಚಿ ಜಾಗೃತೆ ಮಲ್ಪನ ಅವಶ್ಯಕತೆ ಉಂಡು ಬಾರಿ ಜೋರುಂಡು ಅವೇನು ನಗಣ್ಯ ಮಲ್ಪೊಡ್ಚಿ ಪ್ರತಿ ದಿನ ಅಂಗಡಿಗೆ ಬೋದ್ದೆ ತೊಂದರೆ ದಾದ ಉಂಡು ಒಂಜಿ ದಿನ ದೆತ್ತೊಂಡ ರಡು ಮೂಜಿ ದಿನಕ್ಕೆ ಯಾರುಜ ನಿಗಳು ದಯಮಲ್ತದು ಅಂಗಡಿ ಸಾಮಾನು ಸರಂಜಾಮು ದೆತ್ತೊನ್ನಲ್ಪ ರಾಶಿ ಬೂರಡೆ ಮುಗಿಬರಡು ಬರ್ಪುನಂಚಿತ್ತನ ದೂರು
ಪ್ರತಿದಿನ ದೆತ್ತೊನ್ನತ್ತ ಆಯಿನತ್ ಜಾಗ್ರತೆ ಮಲ್ಪುರೆ ಸಮಾಜದ ಹಿತಾಸಕ್ತಿದ ಬಗೆಟ್ ಸರಕಾರ ಕೊರ್ಪುನಂಚಿತ್ತ ನಿಯಮನು ಉಲ್ಲಂಘನೆ ಮಲ್ಪಡೆ ಈ ಒಂಜಿ ಕೊರೋನಾದ ಒಂಜಿ ಅಸ್ತಿತ್ವನ ಪೊಲಿಪುನಂಚಿತ್ತನ ಅವೇ ನಿರ್ವೀರ್ಯ ಮಲ್ಪುನಕ್ಕೆ ಬೋಡಾದು ಇನ್ನು ಲಾಕ್ಡೌನ್ ಅವು ಬ್ರೇಕ್ ಡೌನ್ ಮಲ್ತೊಂದುಲ್ಲೇರಿ ನಿಗಲ ಮಾತೆರ ಸಹಕಾರ ಕೊರಲೆ ಪಂಪನ ಪಾತೆರ ಪಂಡೊಂದು ಇನಿತ ದೈವದಗಳ ಕಾರ್ಯಕ್ರಮ ಮುಗಿತಲ್ಲ ಚುಕ್ಕಿದೀವಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ